ವಸಂತ ಭಜನೆಗೆ ಪ್ರಾರಂಭ ಮಾಡೋಣ. ರಾಮ ಪರಿಹಾರಕ್ಕೆ ಮಾರ್ಗದರ್ಶಕ. ಕಾಪಾಡು ಕರುಣಾಳು ವಿಘ್ನನಾಶಕ. ಕಾಪಾಡು ಕರುಣಾಳು ವಿಘ್ನನಾಶಕ. ಮಹಾಗಣಪತಿ ನಮಗೆ ನಿನ್ನ ಸೇವತೆ. ಮಹಾಗಣಪತಿ ನಮಗೆ ನಿನ್ನ ದೇಶತೆ. ನಾವು ಭಕ್ತರೋ ನಿನ್ನ ನಂಬಿರುವರು. ಅನುದಿನವೋ ಭಕ್ತರೋ ನಿನ್ನ ನಂಬಿರುವರು. ದೇವಾಲಯದ ತೆಂಕು ಮನವೋ ದೇವಾಲಯದ ತೆಂಕು ದಿಕ್ಕಿನಲ್ಲೇ. ಮಹಾಗಣೇಶ ಅವತರಿಸಿದಲ್ಲೇ. ದಿವ್ಯ ಮಹಾಗಣೇಶ. ದೇವಾಲಯದ ತೆಂಕು ದಿಕ್ಕಿನಲ್ಲೇ. ದೇವಾಲಯದ ತೆಂಕು ದಿಕ್ಕಿನಲ್ಲೇ. ಮಹಾಗಣೇಶ ಅವತರಿಸಿದಲ್ಲೇ. ದಿವ್ಯ ಮಹಾಗಣೇಶ ಅವತರಿಸಿದನಲ್ಲೇ. ನಿತ್ಯವೋ ಎಡಬಿಡದೆ ನಾವು ವಂದಿಸೆ. ನಿತ್ಯವೋ ಎಡೆಬಿಡದೆ ನಾವು ವಂದಿಪೆ. ಸಕಲ ಇಷ್ಟಾರ್ಥವ ಪರಿಪಾಲಿಸೋ. ಸಕಲ ಪರಿಪಾಲಿಸು. ಮಹಾಗಣಪತಿ ನಮಗೆ ನಿನ್ನ ಸೇವತೆ. ಶರಣು ಮಹಾಗಣಪತಿ ನಮಗೆ ನಿನ್ನ ಸ್ತುತಿ. ನಾವು ಭಕ್ತರೋ ನಿನ್ನ ನಂಬಿರುವರು. ಅನುದಿನವೋ ಭಕ್ತರೋ ನಿನ್ನ ನಂಬಿರುವರು. ಪುಣ್ಯ ಪ್ರಸಾದವೇ ಪಂಚಕಷಾಯ. ಪುಣ್ಯ ಪ್ರಸಾದವೇ ಪಂಚ ಕಜ್ಜಾಯ. ಭಕ್ತಿಯನ್ನು ನೀಡುವ ಭಕ್ತ ಜನಪ್ರಿಯ. ಮುಕ್ತಿಯನ್ನು ನೀಡುವ ಭಕ್ತ ಜನಪ್ರಿಯ. ಪುಣ್ಯ ಪ್ರಸಾದವೇ ಪಂಚಕಷಾಯ. ಪುಣ್ಯ ಪ್ರಸಾದವೇ ಪಂಚ ಕಜ್ಜಾಯ. ಭಕ್ತಿಯನ್ನು ನೀಡುವ ಭಕ್ತ ಜನಪ್ರಿಯ. ಮುಕ್ತಿಯನ್ನು ನೀಡುವ ಭಕ್ತ ಜನಪ್ರಿಯ. ಧರ್ಮಾದಿ ತೋರು ನಿನ್ನ ಮಾಯೆಯ. ಸತ್ಯ ಧರ್ಮಾದಿ ತೋರು ನಿನ್ನ ಮಾಯೆಯ. ಸಂಪೂಜಿತ ಸಿದ್ಧಿವಿನಾಯಕ. ಶಾಸ್ತ್ರಿ ಸಂಪೂಜಿತ ಸಿದ್ಧಿವಿನಾಯಕ. ಮಹಾಗಣಪತಿ ನಮಗೆ ನಿನ್ನ ಸೇವತೆ. ಶರಣು ಮಹಾಗಣಪತಿ ನಮಗೆ ನಿನ್ನ ಸ್ತುತಿ. ಅನುದಿನವೂ ಭಕ್ತರೋ ನಿನ್ನ ನಂಬಿರುವರು. ಅನುದಿನವೋ ಭಕ್ತರೋ ನಿನ್ನ ನಂಬಿರುವರು. ನಿನ್ನ ನಂಬಿರುವರು. ಅನುದಿನವೋ ಭಕ್ತರೋ ನಿನ್ನ ನಂಬಿರುವರು. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ನೆನೆವರು ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ನೆನೆವರು ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಪೂಜೆ ನಡೆಯುವ ಮನೆಗಳೇ ಎಂದು ಪರಮ ಪಾವನ. ಪೂಜೆ ನಡೆವ ಮನೆಗಳೇ ಎಂದು ಪರಮ ಪಾವನ. ಜ್ಞಾನಗೈವ ಮನೆಗಳೇ ನಿನ್ನ ಬೃಂದಾವನ. ಜ್ಞಾನದೈವ ಮನೆಗಳೇ ನಿನ್ನ ಬೃಂದಾವನ. ಪೂಜೆ ನಡೆಯುವ ಮನೆಗಳೇ ಎಂದು ಪರಮ ಪಾವನ. ಪೂಜೆ ನಡೆವ ಮನೆಗಳೇ ಎಂದು ಪರಮ ಪಾವನ. ಜ್ಞಾನಗೈವ ಮನೆಗಳೇ ನಿನ್ನ ಬೃಂದಾವನ. ಜ್ಞಾನಗೈವ ಮನೆಗಳೇ ನಿನ್ನ ಬೃಂದಾವನ. ನಿನ್ನ ಅರಿತ ಹೃದಯವೇ ದೇವನಿರುವ ಮಂದಿರ. ನಿನ್ನ ಹರಿತ ಹೃದಯವೇ ದೇವನಿರುವ ಮಂದಿರ. ನಿನ್ನ ಬೆರೆವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ. ನಿನ್ನ ಬೆರೆವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ನೆನೆವರು ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ನೆನೆವರು ಅಲ್ಲೇ ದೇವಾಲಯ. ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವೋ. ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವೋ. ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವೋ. ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವೋ. ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವೋ. ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವೋ. ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವೋ. ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವೋ. ನಿತ್ಯ ನಿನ್ನ ಸೇವೆಯೇ ಮುಕ್ತಿ ಪಡೆದ ಮಂತ್ರವೋ. ನಿತ್ಯ ನಿನ್ನ ಸೇವೆಯೇ ಮುಕ್ತಿ ಪಡೆದ ಮಂತ್ರವೋ. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ. ಎಲ್ಲಿ ನಿನ್ನ ನೆನೆವರು ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಅಚ್ಚನೂರು ಮಲೆಯುಂಡು ಕೈಲಾಸಂ. ಅಚ್ಚನೂರು ಮಲೆಯುಂಡು ಕೈಲಾಸಂ. ಅಮ್ಮೆಕ್ಕೋರು ಮಳೆಯುಂಡು ಏಳುಮಳ. ಅಮ್ಮೆಕೋರು ಮಳೆಯುಂಡು ಏಳುಮಲ. ಚೇತನೂರು ಮಳೆಯುಂಡು ಪಳನಿಮಳ. ಚೇತನೂರು ಮಲೆಯುಂಡು ಪಳನಿಮಲ. ಎಂಡೆ ಅಯ್ಯಪ್ಪನುಂಡೋರು ಮಲ ಶಬರಿಮಳ. ಎಂಡೆ ಅಯ್ಯಪ್ಪನುಂಡೋರು ಮಲ ಶಬರಿಮಲ. ಅಚ್ಚನೂರು ಮಲೆಯುಂಡು ಕೈಲಾಸಂ. ಅಚ್ಚನೂರು ಮಲೆಯುಂಡು ಕೈಲಾಸಂ. ಅಮ್ಮೆಕ್ಕೋರು ಮಲೆಯುಂಡು ಏಳುಮಳ. ಅಮ್ಮೆಕೋರು ಮಲೆಯುಂಡು ಏಳುಮಲ. ಚೇತನೂರು ಮಲೆಯುಂಡು ಪಳನಿಮಳ. ಚೇತನೂರು ಮಲೆಯುಂಡು ಪಳನಿಮಳ. ಎಂಡೆ ಅಯ್ಯಪ್ಪನುಂಡೋರು ಮಲ ಶಬರಿಮಳ. ಎಂಡೆ ಅಯ್ಯಪ್ಪನುಂಡೋರು ಮಲ ಶಬರಿಮಲ. ಶರಣಂ ಶರಣಂ ಶರಣಮ್ಮಪ್ಪ. ಶರಣಂ ಶರಣಂ ಶರಣಮಪ್ಪ. ಸ್ವಾಮಿಯೇ ಶರಣಂ ಶರಣಮ್ಮಪ್ಪ. ಸ್ವಾಮಿಯೇ ಶರಣಂ ಶರಣಮಪ್ಪ. எனக்கெண்டே களத்தில் மணிமாலா. எனக்கெண்டே களத்தில் மணிமாலா. எனக்கெண்டே அறையில் கற்பு வஸ்திரம். எனக்கெண்டே அறையில் கற்பு வஸ்திரம். எனக்கெண்டே நாவில் சரணம் விழி. எனக்கெண்டே நாவில் சரணம் விழி. அச்சனூரு மலையுண்டு கைலாசம். அச்சனூரு மலையுண்டு கைலாசம். அம்மைக்கொரு மலையுண்டு ஏழுமலா. அம்மைக்கொரு மலையுண்டு ஏழுமலா. சேட்டனூரு மலையுண்டு பழனிமலா. சேட்டனூரு மலையுண்டு பழனிமலா. எண்டே ஐயப்பனுண்டொரு மல சபரிமலா. எண்டே ஐயப்பனுண்டொரு மல சபரிமலா. சரணம் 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 அப்பா. சரணம் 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 அப்பா. சுவாமியே சரணம் சரணம் அப்பா. சுவாமியே சரணம் சரணம் அப்பா. எனக்கொரு லட்சம் சபரிமலா. எனக்கொரு லட்சம் சபரிமலா. எனக்கொரு மோகம் திவ்ய தர்சனம். எனக்கொரு மோகம் திவ்ய தர்சனம். எனக்கொரு வழி 18ஆம் படி. எனக்கொரு வழி 18ஆம் படி. எனக்கொரு தர்சனம் மகர விளக்கும். எனக்கொரு தர்சனம் மகர விளக்கும். அச்சனூரு மலையுண்டு கைலாசம். அச்சனூரு மலையுண்டு கைலாசம். அம்மைக்கொரு மலையுண்டு ஏழுமலா. அம்மைக்கொரு மலையுண்டு ஏழுமலா. ಚೇಟನೂರು ಮಲೆಯುಂಡು ಪಳನಿಮಳ. ಚೇಟನೂರು ಮಲೆಯುಂಡು ಪಳನಿಮಳ. ಎಂಡೆ ಅಯ್ಯಪ್ಪನುಂಡೋರು ಮಲ ಶಬರಿಮಳ. ಎಂಡೆ ಅಯ್ಯಪ್ಪನುಂಡೋರು ಮಲ ಶಬರಿಮಳ. ಅಚ್ಚಂಡೆ ನಾಮಂ ನಮಂ ಶಿವಾಯ. ಅಚ್ಚಂಡೆ ನಾಮಂ ನಮಂ ಶಿವಾಯ. ಅಮ್ಮೆಯೊಡೆ ನಾಮಂ ನಾರಾಯಣ. ಅಮ್ಮೆಯೊಡೆ ನಾಮಂ ನಾರಾಯಣ. ಚೇಟಂಡೆ ನಾಮಂ ಹರೋ ಹರ. ಚೇಟಂಡೆ ನಾಮಂ ಹರೋ ಹರ. ಎಂಡೆ ಅಯ್ಯಪ್ಪಂಡೆ ನಾಮಂ ಶರಣಮಯ್ಯಪ್ಪ. ಎಂಡೆ ಅಯ್ಯಪ್ಪಂಡೆ ನಾಮಂ ಶರಣಮಯ್ಯಪ್ಪ. ಅಚ್ಚನೂರು ಮಲೆಯುಂಡು ಕೈಲಾಸಂ. ಅಚ್ಚನೂರು ಮಲೆಯುಂಡು ಕೈಲಾಸಂ. ಅಮ್ಮೆಕೋರು ಮಲೆಯುಂಡು ಏಳುಮಲ. ಅಮ್ಮೆಕೋರು ಮಲೆಯುಂಡು ಏಳುಮಲ. ಚೇಟನೂರು ಮಲೆಯುಂಡು ಪಳನಿಮಳ. ಚೇಟನೂರು ಮಲೆಯುಂಡು ಪಳನಿಮಳ. ಎಂಡೆ ಅಯ್ಯಪ್ಪನುಂಡೋರು ಮಲ ಶಬರಿಮಳ. ಎಂಡೆ ಅಯ್ಯಪ್ಪನುಂಡೋರು ಮಲ ಶಬರಿಮಳ. ಶರಣಂ ಶರಣಂ ಶರಣಮಪ್ಪ. ಶರಣಂ ಶರಣಂ ಶರಣಮಪ್ಪ. ಸ್ವಾಮಿಯೇ ಶರಣಂ ಶರಣಮಪ್ಪ. ಸ್ವಾಮಿಯೇ ಶರಣಂ ಶರಣಮಪ್ಪ. ಸ್ವಾಮಿಯೇ ಶರಣಂ ಶರಣಮಪ್ಪ. ಸ್ವಾಮಿಯೇ ಶರಣಂ ಶರಣಮಪ್ಪ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ನೇತ್ರಾವತಿ ತೀರ ತ್ರಿನೇತ್ರ ರೂಪ. ನೇತ್ರಾವತಿ ತೀರ ತ್ರಿನೇತ್ರ ರೂಪ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ಧರ್ಮ ರಕ್ಷಕ ಧರ್ಮ ಸ್ವರೂಪೇ. ಧರ್ಮ ರಕ್ಷಕ ಧರ್ಮ ಸ್ವರೂಪೇ. ಧರ್ಮಸ್ಥಲ ದೇವ ತವ ಶರಣಂ. ಧರ್ಮಸ್ಥಲ ದೇವ ತವ ಶರಣಂ. ಧರ್ಮಸ್ಥಲ ದೇವ ತವ ಶರಣಂ. ಧರ್ಮಸ್ಥಲ ದೇವ ತವ ಶರಣಂ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ನಿತ್ಯ ಮಂಗಳ ಭಕ್ತ ರಕ್ಷಕ. ನಿತ್ಯ ಮಂಗಳ ಭಕ್ತ ರಕ್ಷಕ. ನೀಲಂಬರಧಾರಿ ತವ ಶರಣಂ. ನೀಲಾಂಬರಧಾರಿ ತವ ಶರಣಂ. ನಿಗಮ ಗೋಚರ ವೇದಂತ ವೈದ್ಯ. ನಿಗಮ ಗೋಚರ ವೇದಾಂತ ವೈದ್ಯ. ಧರ್ಮಸ್ಥಲ ದೇವ ತವ ಶರಣಂ. ಧರ್ಮಸ್ಥಳ ದೇವ ತವ ಶರಣಂ. ಧರ್ಮಸ್ಥಲ ದೇವ ತವ ಶರಣಂ. ಧರ್ಮಸ್ಥಳ ದೇವ ತವ ಶರಣಂ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಕೈಲಾಸವಾಸ ಶ್ರೀ ಕ್ಷೇತ್ರ ರೂಪ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ಶರಣಂ. ಶ್ರೀ ಮಂಜುನಾಥ ತವ ರಾವಣನ ಮೂಲ ಬಲ ಕಂಡು ಕಪಿಸೇನೆ. ಆವಾಗಲೇ ಬೆದರಿ ಓಡಿದವು. ಆವಾಗಲೇ ಬೆದರಿ ಓಡಿದವು. ಈ ವೇಳೆ ನರನಾಗಿ ಇರಬಾರದೆಂದೆನಿಸಿ. ಈ ವೇಳೆ ನರನಾಗಿ ಇರಬಾರದೆಂದೆನಿಸಿ. ದೇವ ರಾಮಚಂದ್ರ ಜಗವೆಲ್ಲ ತಾನಾದ. ದೇವ ರಾಮಚಂದ್ರ ಜಗವೆಲ್ಲ ತಾನಾದ. ಅವನಿಗೆ ಇವ ರಾಮ, ಇವನಿಗೆ ಅವ ರಾಮ. ಅವನಿಗೆ ಇವ ರಾಮ, ಇವನಿಗೆ ಅವ ರಾಮ. ಅವನಿಯೊಳಿ ಪರಿರೂಪ ಉಂಟೆ. ಅವನಿಯೊಳಿ ಪರಿರೂಪ ಉಂಟೆ. ಅಲ್ಲಿ ನೋಡಲು ರಾಮ ಶ್ರೀರಾಮ, ಇಲ್ಲಿ ನೋಡಲು ರಾಮ. ಅಲ್ಲೇ ನೋಡಲು ರಾಮ ಶ್ರೀರಾಮ, ಇಲ್ಲಿ ನೋಡಲು ರಾಮ. ನವಮಾತ್ರಾದಿ ಅಸುರ ದುರುಳರೆಲ್ಲರೂ. ನವಮಾತ್ರಾದಿ ಅಸುರ ದುರುಳರೆಲ್ಲರೂ. ಅವರವರೇ ಹೊಡೆದಾಡಿ ಹತರಾಗಿ ಹೋದರು. ಅವರವರೇ ಹೊಡೆದಾಡಿ ಹತರಾಗಿ ಹೋದರು. ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು. ಹನುಮಾದಿ ಸಾಧು ಜನರು ಅಪ್ಪಿಕೊಂಡು. ಕೊನೆ ಕೊನೆದಾಡಿದರು ಹರುಷದಿಂದ. ಕುಣಿ ಕುಣಿದಾಡಿದರು ಹರುಷದಿಂದ. ಕ್ಷಣದಲ್ಲಿ ಪುರಂದರ ವಿಠಲ ರಾಯನು. ಕ್ಷಣದಲ್ಲಿ ಪುರಂದರ ವಿಠಲ ರಾಯನು. ಕೊನೆಗೊಡೆಯನಾಗಿ ತಾನೊಬ್ಬನಾಗಿ ನಿಂತ. ಕೊನೆ ಕೊನೆಯನಾಗಿ ತಾನೊಬ್ಬನಾಗಿ ನಿಂತ. ಅಲ್ಲಿ ನೋಡಲು ರಾಮ ಶ್ರೀರಾಮ, ಇಲ್ಲಿ ನೋಡಲು ರಾಮ. ಅಲ್ಲಿ ನೋಡಲು ರಾಮ ಶ್ರೀರಾಮ, ಇಲ್ಲಿ ನೋಡಲು ರಾಮ. ಅಲ್ಲಿ ನೋಡಲು ರಾಮ, ಇಲ್ಲಿ ನೋಡಲು ರಾಮ. ಅಲ್ಲಿ ನೋಡಲು ರಾಮ, ಇಲ್ಲಿ ನೋಡಲು ರಾಮ. ಎಲ್ಲೆಲ್ಲಿ ನೋಡಿದರಲ್ಲಿ ಶ್ರೀರಾಮ. ಎಲ್ಲೆಲ್ಲಿ ನೋಡಿದರಲ್ಲೇ ಶ್ರೀರಾಮ. ಎಲ್ಲೆಲ್ಲಿ ನೋಡಿದರಲ್ಲಿ ಶ್ರೀರಾಮ. ಎಲ್ಲೆಲ್ಲಿ ನೋಡಿದರಲ್ಲೇ ಶ್ರೀರಾಮ. ಆರೊಂದು ಬೈದೆ ಮಹಲಿಂಗೇಶ್ವರ, ಆರೊಂದು ಬೈದೆ ಮಹಲಿಂಗೇಶ್ವರ. ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ. ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಲಿಂಗೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಲಿಂಗೇಶ್ವರ. ಪಾರೊಂದು ಬೈದೆ ಮಹಲಿಂಗೇಶ್ವರ. ಪಾರೊಂದು ಬೈದೆ ಮಹಲಿಂಗೇಶ್ವರ. ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ. ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಲಿಂಗೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಲಿಂಗೇಶ್ವರ. ಏಳೇಳು ಜನ್ಮ ಮಲ್ತೇನ ಪುಣ್ಯ. ಏಳೇಳು ಜನ್ಮ ಮಲ್ತೇನ ಪುಣ್ಯ. ಏಳೇಳು ಜನ್ಮ ಮಲ್ತೇನ ಪುಣ್ಯ. ಏಳೇಳು ಜನ್ಮ ಮಲ್ತೇನ ಪುಣ್ಯ. ಬ್ರಹ್ಮರ ತೊಡು ಕೊಲ್ದೀರಿ ಸರ್ವೇಶ್ವರ. ಬ್ರಹ್ಮರ ತೊಡು ಕೊಲ್ದೀರಿ ಸರ್ವೇಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಲಿಂಗೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಲಿಂಗೇಶ್ವರ. ಕಲ್ಲದ ಶಿಲೆಯಿರೆ ಲಿಂಗದರು ಪೊಡೀರೆ. ಕಲ್ಲದ ಶಿಲೆಯಿರೆ ಲಿಂಗದರು ಪೊಡೀರೆ. ಕಳೆದಿಂಜೆ ಈಶ್ವರಗ ಶರಣು ಶರಣು. ಕಳೆದಿಂಜೆ ಈಶ್ವರಗ ಶರಣು ಶರಣು. ಕಳೆದಿಂಜೆ ಈಶ್ವರಗ ಶರಣು ಶರಣು. ಕಳೆದಿಂಜೆ ಈಶ್ವರಗ ಶರಣು ಶರಣು. ಬ್ರಹ್ಮರ ತೋಟೋ ಶೃಂಗಾರ ಪೀಠೋಡು. ಬ್ರಹ್ಮರ ತೋಟೋ ಶೃಂಗಾರ ಪೀಠೋಡು. ಕುಲ್ದಿ ಮಾಳಿಂಗೇಶ್ವರಗ ಶರಣು ಶರಣು. ಕುಲ್ದಿ ಪಳದಿಂಜಿ ಮಹಾಲಿಂಗೇಶ್ವರಗೆ ಶರಣು ಶರಣು. ಪಾರೊಂದು ಬೈದೆ ಮಹಾಲಿಂಗೇಶ್ವರ, ಪಾರೊಂದು ಬೈದೆ ಮಹಾಲಿಂಗೇಶ್ವರ. ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ, ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ, ಜಗದೀಶ್ವರ ಹರ ಸರ್ವೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಾಲಿಂಗೇಶ್ವರ, ಪುತ್ತೂರ್ದ ಮುತ್ತು ಈರೆ ಮಹಾಲಿಂಗೇಶ್ವರ. ಮಹಾಲಿಂಗೇಶನ ದಂಡನಾಯಕ, ಮಹಾಲಿಂಗೇಶನ ದಂಡನಾಯಕ. ಉಳ್ಳಾಲ್ತಿ ಅಮ್ಮದೇವಿ ಶರಣು ಶರಣು, ಉಳ್ಳಾಲ್ತಿ ಅಮ್ಮದೇವಿ ಶರಣು ಶರಣು. ಉಳ್ಳಾಲ್ತಿ ಅಮ್ಮದೇವಿ ಶರಣು ಶರಣು, ಉಳ್ಳಾಲ್ತಿ ಅಮ್ಮದೇವಿ ಶರಣು ಶರಣು. ಪಲ್ಲಕ್ಕಿ ಮೆತ್ತು ಮಲ್ಲಿಗೆ ರಾಶಿಡು, ಪಲ್ಲಕ್ಕಿ ಮೆತ್ತು ಮಲ್ಲಿಗೆ ರಾಶಿಡು. ಉದಿಪುಣ ಉಳ್ಳಾಲ್ತಿ ದೇವಿ ಶರಣು ಶರಣು, ಉದಿಪುಣ ಉಳ್ಳಾಲ್ತಿ ದೇವಿ ಶರಣು ಶರಣು. ಉದಿಪುಣ ಉಳ್ಳಾಲ್ತಿ ದೇವಿ ಶರಣು ಶರಣು, ಉದಿಪುಣ ಉಳ್ಳಾಲ್ತಿ ದೇವಿ ಶರಣು ಶರಣು. ಪಾರೊಂದು ಬೈದೆ ಮಹಾಲಿಂಗೇಶ್ವರ, ಪಾರೊಂದು ಬೈದೆ ಮಹಾಲಿಂಗೇಶ್ವರ. ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ, ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ, ಜಗದೀಶ್ವರ ಹರ ಸರ್ವೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಾಲಿಂಗೇಶ್ವರ, ಪುತ್ತೂರ್ದ ಮುತ್ತು ಈರೆ ಮಹಾಲಿಂಗೇಶ್ವರ. ಆ ಕಡಲ ರಾಜೇ ಪರಶುರಾಮಗ, ಕಡಲ ರಾಜೇ ಪರಶುರಾಮಗ. ದಾನ ಕೊರಿನ ಈ ನಮ್ಮ ತುಳುನಾಡು, ದಾನ ಕೊರಿನ ಈ ನಮ್ಮ ತುಳುನಾಡು. ಸಚ್ಚನು ಒರಿಪಾದು ಅನ್ಯಯೋಗು ಎದುರಾದು, ಸಚ್ಚನು ಒರಿಪಾದು ಅನ್ಯಯೋಗು ಎದುರಾದು. ಪುತ್ತೂರುಡೆ ನೆಲೆಯಾಯರೆ ಮಹಾಲಿಂಗೇಶ್ವರ, ಪುತ್ತೂರುಡೆ ನೆಲೆಯಾಯರೆ ಮಹಾಲಿಂಗೇಶ್ವರ. ಶ್ರೀಗಂಧ ಪುರ್ತದೊಡೆ ಮಹತೋಬಾರ, ಶ್ರೀಗಂಧ ಪುಸ್ತದೊಡೆ ಮಹತೋಬಾರ. ಪಾರೊಂದು ಬೈದೆ ಮಹಾಲಿಂಗೇಶ್ವರ, ಪಾರೊಂದು ಬೈದೆ ಮಹಾಲಿಂಗೇಶ್ವರ. ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ, ಅಭಯ ಕೊರ್ದು ಕಾಪೊಡೀರಿ ಜಗದೀಶ್ವರ. ಜಗದೀಶ್ವರ ಹರ ಸರ್ವೇಶ್ವರ, ಜಗದೀಶ್ವರ ಹರ ಸರ್ವೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಾಲಿಂಗೇಶ್ವರ, ಪುತ್ತೂರ್ದ ಮುತ್ತು ಈರೆ ಮಹಾಲಿಂಗೇಶ್ವರ. ಪುತ್ತೂರ್ದ ಮುತ್ತು ಈರೆ ಮಹಾಲಿಂಗೇಶ್ವರ, ಪುತ್ತೂರ್ದ ಮುತ್ತು ಈರೆ ಮಹಾಲಿಂಗೇಶ್ವರ. ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ. ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ. ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ. ಅರಸಿನ ಕುಂಕುಮದಿಂದ, ಅರಸಿನ ಕುಂಕುಮದಿಂದ. ಪರಿಮಾಲ ಗಂಧದಿ ನಿನ್ನ, ಪರಿಮಾಲ ಗಂಧದಿ ನಿನ್ನ. ಶಾರದೆ ಭಾರತಿಯೇ, ಶಾರದೆ ಭಾರತಿಯೇ. ಶಾರದಿಪೆ ಅರುಷಾದಿಂದ, ಆರಾಧಿಪೆ ಹರ್ಷದಿಂದ. ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ. ಮಲ್ಲಿ ಮಲ್ಲಿಗೆ ಕುಸುಮದಿಂದ, ಮಲ್ಲೆ ಮಲ್ಲಿಗೆ ಕುಸುಮದಿಂದ. ಕಲ್ಯಾಣ ಕಲ್ಯಾಣಿ ಪೂಜಿಪೆ ನಿನ್ನ. ಸುರಸೇವಿತ ಜಲಜಾತನ, ಸುರಸೇವಿತ ಜಲಜಾತನ, ವಲ್ಲಭೆ ಪಾಲಿಸೆನ್ನ, ವಲ್ಲಭೆ ಪಾಲಿಸೆನ್ನ. ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ. ಅಂಬುಜ ಜಾತನ ರಾಣಿ, ಅಂಬುಜದಾತನ ರಾಣಿ, ಬುದ್ಧಿಯೇ ನೀಡಮ್ಮವಾಣಿ, ಸೋ ಬುದ್ಧಿಯೇ ನೀಡಮ್ಮವಾಣಿ, ಗಂಭೀರಿಯೇ ನಿನ್ನ ನಂಬಿರುವೆ, ಗಂಭೀರಿಯೇ ನಿನ್ನ ನಂಬಿರುವೆ, ಜಗದಾಂಬರ ನಿನ್ನ ನಂಬಿರುವೆ, ಜಗದಾಂಬರ ನಿನ್ನ ನಂಬಿರುವೆ. ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಶ್ರೀ ಶಾರದಾಂಬೆ ಪೂಜಿಪೆ ನಿನ್ನ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ, ಪೂಜಿಪೆ ನಿನ್ನ ಹೂಗಳಿಂದಲೇ. ರಾಮ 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 ಜಯ ರಾಮ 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 ರಾಮ, ರಾಮ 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 ಜಯ ರಾಮ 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 ರಾಮ, ರಾಮ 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 ಜಯ ರಾಮ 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 ರಾಮ, ರಾಮ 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 ಜಯ ರಾಮ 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 ರಾಮ. ದಶರಥ ನಂದನ ರಾಮ ರಾಮ ರಾಮ, ದಶರಥ ನಂದನ ರಾಮ ರಾಮ ರಾಮ, ದಶಮುಖ ಮರ್ದನ ರಾಮ ರಾಮ ರಾಮ, ದಶಮುಖ ಮರ್ದನ ರಾಮ ರಾಮ ರಾಮ, ದಶರಥ ನಂದನ ರಾಮ ರಾಮ ರಾಮ, ದಶರಥ ನಂದನ ರಾಮ ರಾಮ ರಾಮ, ದಶಮುಖ ಮರ್ದನ ರಾಮ ರಾಮ ರಾಮ, ದಶಮುಖ ಮರ್ದನ ರಾಮ ರಾಮ ರಾಮ. ರಾಮ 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 ಜಯ ರಾಮ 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 ರಾಮ, ರಾಮ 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 ಜಯ ರಾಮ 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 ರಾಮ. ಪಶುಪತಿ ರಂಜನ ರಾಮ ರಾಮ ರಾಮ, ಪಶುಪತಿ ನಂದನ ರಾಮ ರಾಮ ರಾಮ, ಪಾಪ ವಿಮೋಚನ ರಾಮ ರಾಮ ರಾಮ, ಪಾಪ ವಿಮೋಚನ ರಾಮ ರಾಮ ರಾಮ, ಪಶುಪತಿ ರಂಜನ ರಾಮ ರಾಮ ರಾಮ, ಪಶುಪತಿ ನಂದನ ರಾಮ ರಾಮ ರಾಮ, ಪಾಪ ವಿಮೋಚನ ರಾಮ ರಾಮ ರಾಮ, ಪಾಪ ವಿಮೋಚನ ರಾಮ ರಾಮ ರಾಮ. ರಾಮ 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 ಜಯ ರಾಮ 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 ರಾಮ, ರಾಮ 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 ಜಯ ರಾಮ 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 ರಾಮ. ಅನಾಥ ರಕ್ಷಕ ರಾಮ ರಾಮ ರಾಮ, ಅನಾಥ ರಕ್ಷಕ ರಾಮ ರಾಮ ರಾಮ, ಆಪದ್ ಬಾಂಧವ ರಾಮ ರಾಮ ರಾಮ, ಆಪತ್ ಬಾಂಧವ ರಾಮ ರಾಮ ರಾಮ, ಅನಾಥ ರಕ್ಷಕ ರಕ್ಷಕ ರಾಮ ರಾಮ ರಾಮ. ಅನಾಥ ರಕ್ಷಕ ರಾಮ ರಾಮ ರಾಮ. ಆಪದ್ ಬಾಂಧವ ರಾಮ ರಾಮ ರಾಮ. ಆಪತ್ ಬಾಂಧವ ರಾಮ ರಾಮ ರಾಮ. ರಾಮ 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 ಜಯ ರಾಮ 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 ರಾಮ. ರಾಮ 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 ಜಯ ರಾಮ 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 ರಾಮ. ಮೈಥಿಲಿ ನಂದನ ರಾಮ ರಾಮ ರಾಮ. ಮೈಪಿಲಿ ನಂಜನ ರಾಮ ರಾಮ ರಾಮ. ಮಾರುತಿ ವಂದಿತ ರಾಮ ರಾಮ ರಾಮ. ಮಾರುತಿ ವಂದಿತ ರಾಮ ರಾಮ ರಾಮ. ಮೈಥಿಲಿ ನಂದನ ರಾಮ ರಾಮ ರಾಮ. ಮೈಪಿಲಿ ನಂಜನ ರಾಮ ರಾಮ ರಾಮ. ಮಾರುತಿ ವಂದಿತ ರಾಮ ರಾಮ ರಾಮ. ಮಾರುತಿ ವಂದಿತ ರಾಮ ರಾಮ ರಾಮ. ರಾಮ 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 ಜಯ ರಾಮ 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 ರಾಮ. ರಾಮ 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 ಜಯ ರಾಮ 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 ರಾಮ. ಜಯ ರಾಮ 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 ರಾಮ. ಜಯ ರಾಮ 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 ರಾಮ. ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ, ಈ ಹೂವು ಹಣ್ಣುಗಳು. ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ, ಈ ಹೂವು ಹಣ್ಣುಗಳು. ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ, ಈ ಹೂವು ಹಣ್ಣುಗಳು. ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ, ಈ ಹೂವು ಹಣ್ಣುಗಳು. ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ಗಿಲಿಕೋಗಿಲೆಗಳ ಸ್ವರವೆಲ್ಲ ನಿನದು. ಕೋಗಿಲೆಗಳ ಸ್ವರವೆಲ್ಲ ನಿನದು. ಪಂಚವಾದ್ಯದ ಮೇಳ ಲಯವೆಲ್ಲ ನಿನದು. ಪಂಚಾವಜನ ಮೇಳ ಲಯವೆಲ್ಲ ನಿನದು. ಗಿಲಿಕೋಗಿಲೆಗಳ ಸ್ವರವೆಲ್ಲ ನಿನದು. ಕೋಗಿಲೆಗಳ ಸ್ವರವೆಲ್ಲ ನಿನದು. ಪಂಚವಾದ್ಯದ ಮೇಳ ಲಯವೆಲ್ಲ ನಿನದು. ಪಂಚಾವಜನ ಮೇಳ ಲಯವೆಲ್ಲ ನಿನದು. ಈ ರಾಗ ಈ ತಾಳ ಈ ಹಾಡು ಆ ಇಂಪು ಎಲ್ಲವೂ ನಿನದಲ್ಲವೇ. ಓ ಸ್ವಾಮಿ ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ, ಈ ಹೂವು ಹಣ್ಣುಗಳು. ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ಪಂಪಾ ನದಿಯ ನೀರ ಅಲೆಯೆಲ್ಲ ನಿನದು. ಪಂಪಾ ನದಿಯ ನೀರ ಅಲೆಯೆಲ್ಲ ನಿನದು. ತಂಪಾಗಿ ಸುರಿಯುವ ಮಳೆಯೆಲ್ಲ ನಿನದು. ತಂಪಾಗಿ ಸುರಿಯುವ ಮಳೆಯೆಲ್ಲ ನಿನದು. ಈ ಗಾಳಿ ಈ ನೀರು ಈ ಮೋಡ ಆ ಮುಗಿಲು ಎಲ್ಲವೂ ನಿನದಲ್ಲವೇ. ಓ ಸ್ವಾಮಿ ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ, ಈ ಹೂವು ಹಣ್ಣುಗಳು. ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ಮಿನಗುವ ಚೌಕೆಯ ಹೊಳಪೆಲ್ಲ ನಿನದು. ನಿನಗುವ ಚೌಕೆಯ ಹೊಳಪೆಲ್ಲ ನಿನದು. ಕಾಮನ ಬೆಲ್ಲಿನ ಬಣ್ಣವು ನಿನದು. ಕಾಮನ ಬೆಲ್ಲಿನ ಬಣ್ಣವು ನಿನದು. ಮಿನಗುವ ಚೌಕೆಯ ಹೊಳಪೆಲ್ಲ ನಿನದು. ನಿನಗುವ ಚೌಕೆಯ ಹೊಳಪೆಲ್ಲ ನಿನದು. ಕಾಮನ ಬೆಲ್ಲಿನ ಬಣ್ಣವು ನಿನದು. ಕಾಮನ ಬೆಲ್ಲಿನ ಬಣ್ಣವು ನಿನದು. ಈ ಸೂರ್ಯ ಈ ಚಂದ್ರ ಈ ರಾತ್ರಿ ಈ ಹಗಲು ಎಲ್ಲವೂ ನಿನದಲ್ಲವೇ. ಓ ಸ್ವಾಮಿ ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ, ಈ ಹೂವು ಹಣ್ಣುಗಳು. ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ, ಈ ನಮ್ಮ ಕಣ್ಣುಗಳು. ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ ಈ ನಮ್ಮ ಕಣ್ಣುಗಳು ಈ ನಮ್ಮ ನರ ಜನ್ಮ ನೀನಿಟ್ಟ ವರವು ಈ ನಮ್ಮ ನರ ಜನ್ಮ ನೀನಿಟ್ಟ ವರವು ಸರ್ವಾಂಗ ಚೇತನ ನೀನಿತ್ತ ಬಲವು ಸರ್ವಾಂಗ ಚೇತನ ನೀನಿಟ್ಟ ಬಲವು ಈ ತಣುವು ಈ ಮಣವು ಈ ಮುಕ್ತಿ ಆ ಭಕ್ತಿ ಎಲ್ಲವೂ ನಿನದಲ್ಲವೇ ಓ ಸ್ವಾಮಿ ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ ಇವು ಹಣ್ಣುಗಳು ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ ಈ ನಮ್ಮ ಕಣ್ಣುಗಳು ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ ಈ ನಮ್ಮ ಕಣ್ಣುಗಳು ನೀನಿತ್ತ ವರವಲ್ಲವೇ ಓ ಸ್ವಾಮಿ ಈ ಹೂವು ಹಣ್ಣುಗಳು ನೀನಿಟ್ಟ ವರವಲ್ಲವೇ ಓ ಸ್ವಾಮಿ ಈ ಹೂವು ಹಣ್ಣುಗಳು ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜೋಜೆ ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜೋಜೆ ಎಂಕ್ಲ ಕಷ್ಟ ಮಾಂತಲ ಇರೆಗ್ ಅರ್ಥ ಪೂಜೆ ಎಂಕ್ಲ ಕಷ್ಟ ಮಾಂತಲ ಇರೆಗ್ ಅರ್ಥ ಪೂಜೆ ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜೋಜೆ ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜೋಜೆ ಎಂಕ್ಲ ಕಷ್ಟ ಮಾಂತಲ ಇರೆಗ್ ಅರ್ಥ ಪೂಜೆ ಎಂಕ್ಲ ಕಷ್ಟ ಮಾತಲ ಇರೆಗ್ ಅರ್ಥ ಪೂಜೆ ಇರನ ಪುಣ್ಯ ಪಾದನೆ ಎಂಕ್ಲ ಬದುಕು ದಾಸರೇ ಇರನ ಪುಣ್ಯ ಪಾದನೆ ಎಂಕ್ಲ ಬದುಕು ದಾಸರೇ ಇರನ ನಿತ್ಯ ಧ್ಯಾನನೆ ಆನಂದದ ಭಾವನೆ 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 ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜೋಜೆ ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜುಜೆ ಎಂಕ್ಲ ಕಷ್ಟ ಮಾಂತಲ ಇರೆಗ್ ಅರ್ಥ ಪೂಜೆ ಎಂಕ್ಲ ಕಷ್ಟ ಮಾತಲ ಇರೆಗ್ ಅರ್ಥ ಪೂಜೆ ಇರನ ಪಾದ ಪೂಜೆನೆ ಜನ್ಮದ ಸ್ವಾರ್ಥಕತೆ ಇರನ ಪಾದ ಪೂಜೆನೆ ಧರ್ಮದ ಸಾರ್ಥಕತೆ ಇರನ ನೆನಪು ಮನ್ಪುವಮ್ಮ ಈರೆಂಕ್ಲೆನ ಮರಪಡೆ ಇರನ ನೆನಪು ಮಲ್ಪುವಮ್ಮ ಈರೆಂಕ್ಲೆನ ಮರಪಡೆ ಇರನ ನೆನಪು ಮನ್ಪುವಮ್ಮ ಈರೆಂಕ್ಲೆನ ಮರಪಡೆ ಇರನ ನೆನಪು ಮಲ್ಪುವಮ್ಮ ಈರೆಂಕ್ಲೆನ ಮರಪಡೆ ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜೋಜೆ ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜೋಜೆ ಎಂಕ್ಲ ಕಷ್ಟ ಮಾಂತಲ ಇರೆಗ್ ಅರ್ಥ ಪೂಜೆ ಎಂಕ್ಲ ಕಷ್ಟ ಮಾಂತಲ ಇರೆಗ್ ಅರ್ಥ ಪೂಜೆ ಎತ ವರ್ಷ ಆಂಡಮ್ಮ ಇರಪಾದ ನಮ್ಮುನ ಎತ ವರ್ಷ ಆಂಡಮ್ಮ ಇರಪಾದ ನಮ್ಮುನ ಪೂಜ ಜಾನ ಭಜನೆ ನೀ ಆನಂದೊಡೆ ಮಲ್ಪುಣ ಪೂಜ ಜಾನ ಭಜನೆ ಆನಂದೊಡೆ ಮಲ್ಪುಣ ಎಂಚಿ ಎಂಚಿ ಕಾರ್ಣಿಕ ತೋಜಾಯಿನ ದೇವಿಯೇ ಎಂಚಿ ಎಂಚಿ ಕಾರ್ಣಿಕ ತೋಜಾಯಿನ ದೇವಿಯೇ ಎಂಕ್ಲೆಗ ಭಯ ಕೊರ್ಲೆ ಮಾವು ಕಟಿಲದ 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 ದೇವಿಯೇ ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜುಜೆ ದೇವಿ ಎಂಕ್ಲ ಮೇಲಿಡು ದಾಯೇ ದಯ ತೋಜುಜೆ ಎಂಕ್ಲ ಕಷ್ಟ ಮಾತಲ ಇರೆಗ್ ಅರ್ಥ ಪೂಜೆ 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 ನಾಗರೂಪನೇ ಶ್ರೀ ಸುಬ್ರಹ್ಮಣ್ಯನೇ ಗಣಪನ ತಮ್ಮ ಶ್ರೀ ಸುಬ್ರಹ್ಮಣ್ಯನೇ. ಹೃದಯಾಡಿತೋ ಕಾರ್ತಿಕೇಯನೇ. ನಾಗರೂಪನೇ ಶ್ರೀ ಸುಬ್ರಹ್ಮಣ್ಯನೇ. ಶ್ರೀ ಸುಬ್ರಹ್ಮಣ್ಯನೇ. ಗಣಪನ ತಮ್ಮ ಶ್ರೀ ಸುಬ್ರಹ್ಮಣ್ಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಕುಕ್ಕೆಯ ಗುಡಿಯಲ್ಲಿ ನಿನ್ನ ವೈಭವ. ಕುಕ್ಕೆಯ ಗುಡಿಯಲ್ಲಿ ನಿನ್ನ ವೈಭವ. ಲಕ್ಷ ದೀಪ ಬೆಳಗುತ್ತಲೇ ನಿನಗೆ ಉತ್ಸವ. ಲಕ್ಷ ದೀಪ ಬೆಳಗುತ್ತಲೇ ನಿನಗೆ ಉತ್ಸವ. ಕುಕ್ಕೆಯ ಗುಡಿಯಲ್ಲಿ ನಿನ್ನ ವೈಭವ. ಕುಕ್ಕೆಯ ಗುಡಿಯಲ್ಲಿ ನಿನ್ನ ವೈಭವ. ಲಕ್ಷ ದೀಪ ಬೆಳಗುತ್ತಲೇ ನಿನಗೆ ಉತ್ಸವ. ಲಕ್ಷ ದೀಪ ಬೆಳಗುತ್ತಲೇ ನಿನಗೆ ಉತ್ಸವ. ನವಿಲೇರುತ್ತಾ ಬಂದು ನೆಲೆಸು ಮನದಲ್ಲಿ. ನವಿಲೇರುತ್ತಾ ಬಂದು ನೆಲೆಸು ಮನದಲ್ಲಿ. ನಾಗರೂಪನೇ ಶ್ರೀ ಸುಬ್ರಹ್ಮಣ್ಯನೇ. ನಾಗರೂಪನೇ ಶ್ರೀ ಸುಬ್ರಹ್ಮಣ್ಯನೇ. ಗಣಪನ ತಮ್ಮ ಶ್ರೀ ಸುಬ್ರಹ್ಮಣ್ಯನೇ. ಗಣಪನ ತಮ್ಮ ಶ್ರೀ ಸುಬ್ರಹ್ಮಣ್ಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಪುಣ್ಯ ತೀರ್ಥದಿ ಮಿಂದು ಸ್ವಾಮಿ ದರ್ಶನ. ಪುಣ್ಯ ತೀರ್ಥದಿ ಮಿಂದು ಸ್ವಾಮಿ ದರ್ಶನ. ನಾಗದೋಷವ ಕಳೆದು ಜನ್ಮ ಪಾವನ. ನಾಗದೋಷವ ಕಳೆದು ಜನ್ಮ ಪಾವನ. ಪುಣ್ಯ ತೀರ್ಥದಿ ಮಿಂದು ಸ್ವಾಮಿ ದರ್ಶನ. ಪುಣ್ಯ ತೀರ್ಥದಿ ಮಿಂದು ಸ್ವಾಮಿ ದರ್ಶನ. ನಾಗದೋಷವ ಕಳೆದು ಜನ್ಮ ಪಾವನ. ನಾಗದೋಷವ ಕಳೆದು ಜನ್ಮ ಪಾವನ. ಆದಿಗುಡಿಯಲಿ ಸ್ವಾಮಿ ಮೊದಲ ಪೂಜೆಯು. ಆದಿಗುಡಿಯಲಿ ಸ್ವಾಮಿ ಮೊದಲ ಪೂಜೆಯು. ನಾಗರೂಪನೇ ಶ್ರೀ ಸುಬ್ರಹ್ಮಣ್ಯನೇ. ನಾಗರೂಪನೇ ಶ್ರೀ ಸುಬ್ರಹ್ಮಣ್ಯನೇ. ಗಣಪನ ತಮ್ಮ ಶ್ರೀ ಸುಬ್ರಹ್ಮಣ್ಯನೇ. ಗಣಪನ ತಮ್ಮ ಶ್ರೀ ಸುಬ್ರಹ್ಮಣ್ಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಮಾರ್ಗಶಿರ ಮಾಸದಲ್ಲಿ ಷಷ್ಠಿ ಉತ್ಸವ. ಮಾರ್ಗಶಿರ ಮಾಸದಲ್ಲಿ ಷಷ್ಠಿ ಉತ್ಸವ. ಬ್ರಹ್ಮರಥವ ಏರಿ ಬರುವ ಶಿವಕುಮಾರ ಸ್ವಾಮಿ ಉತ್ಸವ. ಮಾರ್ಗಶಿರ ಮಾಸದಲ್ಲಿ ಷಷ್ಠಿ ಉತ್ಸವ. ಬ್ರಹ್ಮರಥವ ಏರಿ ಬರುವ ಶಿವಕುಮಾರ ಸ್ವಾಮಿಯೇ. ಬ್ರಹ್ಮರಥವ ಏರಿ ಬರುವ ಶಿವಕುಮಾರ ಸ್ವಾಮಿಯೇ. ನಿನ್ನ ಚರಣ ಸೇವೆ ಭಾಗ್ಯ ಸತತ ಬೇಡುವೆ. ನಿನ್ನ ಚರಣ ಸೇವೆ ಭಾಗ್ಯ ಸತತ ಬೇಡುವೆ. ನಾಗರೂಪನೇ ಶ್ರೀ ಸುಬ್ರಹ್ಮಣ್ಯನೇ. ನಾಗರೂಪನೇ ಶ್ರೀ ಸುಬ್ರಹ್ಮಣ್ಯನೇ. ಗಣಪನ ತಮ್ಮ ಶ್ರೀ ಸುಬ್ರಹ್ಮಣ್ಯನೇ. ಗಣಪನ ತಮ್ಮ ಶ್ರೀ ಸುಬ್ರಹ್ಮಣ್ಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಹೃದಯ ಹಾಡಿತು ಕಾರ್ತಿಕೇಯನೇ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ನಿನ್ನ ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಇನ್ನು ಇನ್ನು ನೋಡುವಾಸೆ ತುಂಬಿತಮ್ಮ. ಇನ್ನು ಇನ್ನು ನೋಡುವಾಸೆ ತುಂಬಿತಮ್ಮ. ಇನ್ನು ಕೋಟಿ ಜನ್ಮ ಬರಲಿ ನನಗೆ ಸಾಲದಮ್ಮ. ಇನ್ನು ಕೋಟಿ ಜನ್ಮ ಬರಲಿ ನನಗೆ ಸಾಲದಮ್ಮ. ಅಭಯ ಹಸ್ತ ನೋಡಿ ಜೀವ ಕುಣಿತಮ್ಮ. ಅಭಯ ಹಸ್ತ ನೋಡಿ ಜೀವ ಕುಣಿಯಿತಮ್ಮ. ನಿನ್ನ ಪಾದ ಕಮಲದಲ್ಲಿ ಶಿರವು ಬಾಗಿತಮ್ಮ. ನಿನ್ನ ಪಾದ ಕಮಲದಲ್ಲಿ ಶಿರವು ಬಾಗಿತಮ್ಮ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಎಂತ ಶಕ್ತಿ ನಿನ್ನಲಿದೆಯೋ ಶಾರದಮ್ಮ. ಎಂತ ಶಕ್ತಿ ನಿನ್ನಲಿದೆಯೋ ಶಾರದಮ್ಮ. ನಿನ್ನ ನೋಡಿ ಹಾಡುವ ಆಸೆ ನನಗೆ ಬಂದಿತಮ್ಮ. ನಿನ್ನ ನೋಡಿ ಆಡೋ ಆಸೆ ನನಗೆ ಬಂದಿತಮ್ಮ. ರತ್ನದಂತ ಮಾತುಗಳನ್ನಾಡಿಸಮ್ಮ. ರತ್ನದಂತ ಮಾತುಗಳನ್ನೇ ಆಡಿಸಮ್ಮ. ಒಳ್ಳೆ ರಾಗ ಭಾವ ಭಕ್ತಿ ತುಂಬಿ ಹಾಡಿಸಮ್ಮ. ಒಳ್ಳೆ ರಾಗ ಭಾವ ಭಕ್ತಿ ತುಂಬಿ ಆಡಿಸಮ್ಮ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ಅಂದ ಎಂತ ಚಂದ ಶಾರದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಅಲ್ಲಿ ಇಲ್ಲಿ ಓಡು ಮನಸ್ಸು ನನ್ನದಮ್ಮ. ಅಲ್ಲಿ ಇಲ್ಲಿ ಓಡು ಮನಸ್ಸು ನನ್ನದಮ್ಮ. ಬೇಗ ಬಂದು ನೆಲೆಸು ಇಲ್ಲಿ ಶಾರದಮ್ಮ. ಇಲ್ಲಿ ಬೇಗ ಬಂದು ನೆಲೆಸು ಇಲ್ಲಿ ಶಾರದಮ್ಮ. ಬೇರೆ ಏನು ಬೇಕು ಎಂದು ಕೇಳೆನಮ್ಮ. ಬೇರೆ ಏನು ಬೇಕು ಎಂದು ಕೇಳೆನಮ್ಮ. ನಿನ್ನ ವೀಣೆ ತಂತಿ ಮಾಡಿ ನುಡಿಸು ಶಾರದಮ್ಮ. ನಿನ್ನ ವೀಣೆ ತಂತಿ ಮಾಡಿ ನುಡಿಸು ಶಾರದಮ್ಮ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ಎಂತ ಅಂದ ಎಂತ ಚಂದ ಶಾರದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ನಿನ್ನ ನೋಡಲೆರಡು ಕಣ್ಣು ನನಗೆ ಸಾಲದಮ್ಮ. ಉಂಡು ಮಲ್ತಿನಾರು ದೇವಿ ಸರ್ವಶಕ್ತಿಯೇ. ಉಂಡು ಮಲ್ತಿನಾರು ದೇವಿ ಸರ್ವಶಕ್ತಿಯೇ. ಮುಕ್ತಿ ಸಾಧಿತೋ ಜಳೆಮ್ಮ ಕಟಿಲೇಶ್ವರಿಯೇ ಅಮ್ಮ ಪರಮೇಶ್ವರಿಯೇ. ಮುಕ್ತಿ ಸಾಧಿತೋ ಜಳೆಮ್ಮ ಕಟಿಲೇಶ್ವರಿಯೇ ಅಮ್ಮ ಪರಮೇಶ್ವರಿಯೇ. ಉಂಡು ಮಲ್ತಿನಾರು ದೇವಿ ಸರ್ವಶಕ್ತಿಯೇ. ಉಂಡು ಮಲ್ತಿನಾರು ದೇವಿ ಸರ್ವಶಕ್ತಿಯೇ. ಮುಕ್ತಿ ಸಾಧಿತೋ ಜಳೆಮ್ಮ ಕಟಿಲೇಶ್ವರಿಯೇ ಅಮ್ಮ ಪರಮೇಶ್ವರಿಯೇ. ಮುಕ್ತಿ ಸಾಧಿತೋ ಜಳೆಮ್ಮ ಕಟಿಲೇಶ್ವರಿಯೇ ಅಮ್ಮ ಪರಮೇಶ್ವರಿಯೇ. ನಂದಿನಿ ಸೊಂಟೊಡು ಗದ್ದಿಗೆ ಏರಿನ ಮುಕ್ತಿದಾಹಿನಿ. ನಂದಿನಿ ಸೊಂಟೊಡು ಗದ್ದಿಗೆ ಏರಿನ ಮುಕ್ತಿದಾಹಿನಿ. ನಂಬಿನ ಭಕ್ತಗ ಇಂಬುನು ಕೊರ್ಪಿನ ಭಾಗ್ಯದಾಹಿನಿ. ನಂಬಿನ ಭಕ್ತಗ ಇಂಬುನು ಕೊರ್ಪಿನ ಭಾಗ್ಯದಾಹಿನಿ. ಉಂಡು ಮಲ್ತಿನಾದ ದೇವಿ ಸರ್ವಶಕ್ತಿಯೇ. ಉಂಡು ಮಲ್ತಿನಾದ ದೇವಿ ಸರ್ವಶಕ್ತಿಯೇ. ಮುಕ್ತಿ ಸಾಧಿತೋ ಜಲೆಮ್ಮ ಕಟಿಲೇಶ್ವರಿಯೇ ಅಮ್ಮ ಪರಮೇಶ್ವರಿಯೇ. ಮುಕ್ತಿ ಸಾಧಿತೋ ಜಲೆಮ್ಮ ಕಟಿಲೇಶ್ವರಿಯೇ ಅಮ್ಮ ಪರಮೇಶ್ವರಿಯೇ. ಕರುಣದೀದ ಕಾಪುಳೆಮ್ಮ ಶಕ್ತಿ ರೂಪಿಣಿ. ಕರುಣದೀದ ಕಾಪುಳೆಮ್ಮ ಶಕ್ತಿ ರೂಪಿಣಿ. ಕರುಣದೀದ ಕಾಪುಳೆಮ್ಮ ಶಕ್ತಿ ರೂಪಿಣಿ. ಕರುಣದೀದ ಕಾಪುಳೆಮ್ಮ ಶಕ್ತಿ ರೂಪಿಣಿ. ಈರ್ನ ಪುಣ್ಯ ಪಾದದಡಿಟೆ ಬೂರ್ದಲಿಂಗ ರೂಪಿಣಿ. ಈರ್ನ ಪುಣ್ಯ ಪಾದದಡಿಟೆ ಬೂರ್ದಲಿಂಗ ರೂಪಿಣಿ. ಕರ್ತು ಕೊರುವರ ಕಷ್ಟ ಬಗಲಿನೆ. ಕರ್ತು ಕೊರುವರ ಕಷ್ಟ ಬಗಲಿನೆ. ಕರ್ತು ಕೊರುವರ ಕಷ್ಟ ಬಗಲಿನೆ. ಕರ್ತು ಕೊರುವರ ಕಷ್ಟ ಬಗಲಿನೆ. ಕರ್ತೆದಿಯೇ ತಾಂಗುಲೆಮ್ಮ ಇರ್ನ ಕೈತೆನೆ. ಕರ್ತೆದಿಯೇ ತಾಂಗುಲೆಮ್ಮ ಇರ್ನ ಕೈತೆನೆ. ನಂದಿನಿ ಸೊಂಟೊಡು ಗದ್ದಿಗೆ ಏರಿನ ಮುಕ್ತಿದಾಹಿನಿ. ಇಂಬುನು ಕೊರ್ಪಿನ ಭಾಗ್ಯದಾಹಿನಿ. ನಂಬಿನ ಭಕ್ತಗ ಇಂಬುನು ಕೊರ್ಪಿನ ಭಾಗ್ಯದಾಹಿನಿ. ಉಂಡು ಮಲ್ತಿನಾರಿ ದೇವಿ ಸರ್ವಶಕ್ತಿಯೇ. ಉಂಡು ಮಲ್ತಿನಾರಿ ದೇವಿ ಸರ್ವಶಕ್ತಿಯೇ. ಮುಕ್ತಿ ಸಾಧಿತೋ ಜಲೆಮ್ಮ ಕಟಿಲೇಶ್ವರಿಯೇ ಅಮ್ಮ ಪರಮೇಶ್ವರಿಯೇ. ಮುಕ್ತಿ ಸಾಧಿತೋ ಜಲೆಮ್ಮ ಕಟಿಲೇಶ್ವರಿಯೇ ಅಮ್ಮ ಪರಮೇಶ್ವರಿಯೇ. ಕಾಮಧೇನು ಮಗಳು ಇರಡ ಬುಲ್ತು ಪನ್ನಗ. ಕಾಮಧೇನು ಮಗಳು ಎರಡ ಬುಲ್ತು ಪನ್ನಗ. ಕಾಮ ಕಾಮಧೇನು ಮಗಳು ಇರಡ ಬೊಲ್ತು ಪನ್ನಗ ಕಾಮಧೇನು ಮಗಳು ಇರಡ ಬೊಲ್ತು ಪನ್ನಗ ಆ ನಂದಿನಿಗೆ ಒಳಿದು ಈರು ಮಗಳು ಐಜರ ನಂದಿನಿಗೆ ಒಳಿದು ಈರು ಮಗಳು ಐಜರ ಈರ್ನ ಮಗಿನಿ ಭಕ್ತಿ ಕೆನ್ನಗ ಈರ್ನ ಮಗಿನಿ ಭಕ್ತಿ ಕೆನ್ನಗ ಅಪ್ಪಯಾದ ಬರಯರಮ್ಮ ದೇವಿ ಬ್ರಾಹ್ಮರಿ ಅಪ್ಪಯಾದ ಬರಯರಮ್ಮ ದೇವಿ ಬ್ರಾಹ್ಮರಿ ಅಪ್ಪಯಾದ ಬರಯರಮ್ಮ ದೇವಿ ಬ್ರಾಹ್ಮರಿ ಅಪ್ಪಯಾದ ಬರಯರಮ್ಮ ದೇವಿ ಬ್ರಾಹ್ಮರಿ ನಂದಿನಿ ಸೊಂಟೊಡು ಗದ್ದಿಗೆ ಏರಿನ ಮುಕ್ತಿದಾಹಿನಿ ನಂದಿನಿ ಸೊಂಟೊಡು ಗದ್ದಿಗೆ ಏರಿನ ಮುಕ್ತಿದಾಹಿನಿ ನಮ್ಮಿನ ಭಕ್ತಗೆ ಇಂಬುನು ಕೊಪ್ಪಿನ ಭಾಗ್ಯದಾಹಿನಿ ನಮ್ಮಿನ ಭಕ್ತಗೆ ಇಂಬುನು ಕೊಪ್ಪಿನ ಭಾಗ್ಯದಾಹಿನಿ ಉಂಡು ಮಲ್ತಿ ನಾರದೇವಿ ಸರ್ವಶಕ್ತಿಯೇ ಉಂಡು ಮಲ್ತಿ ನಾರದೇವಿ ಸರ್ವಶಕ್ತಿಯೇ ಮುಕ್ತಿ ಸಾಧಿತೋ ಜಲಿಮ್ಮ ಕಟಿಲೇಶ್ವರಿ ಅಮ್ಮ ಪರಮೇಶ್ವರಿ ಮುಕ್ತಿ ಸಾಧಿತೋ ಜಲಮ್ಮ ಕಟಿಲೇಶ್ವರಿ ಅಮ್ಮ ಪರಮೇಶ್ವರಿ ನಂದಿನಿ ಸೊಂಟೊಡು ಗದ್ದಿಗೆ ಏರಿನ ಮುಕ್ತಿದಾಹಿನಿ ನಂದಿನಿ ಸೊಂಟೊಡು ಗದ್ದಿಗೆ ಏರಿನ ಮುಕ್ತಿದಾಹಿನಿ ನಮ್ಮಿನ ಭಕ್ತಗೆ ಇಂಬುನು ಕೊಪ್ಪಿನ ಭಾಗ್ಯದಾಹಿನಿ ನಮ್ಮಿನ ಭಕ್ತಗೆ ಇಂಬುನು ಕೊಪ್ಪಿನ ಭಾಗ್ಯದಾಹಿನಿ ನಮ್ಮಿನ ಭಕ್ತಗೆ ಇಂಬುನು ಕೊಪ್ಪಿನ ಭಾಗ್ಯದಾಹಿನಿ ನಮ್ಮಿನ ಭಕ್ತಗೆ ಇಂಬುನು ಕೊಪ್ಪಿನ ಭಾಗ್ಯದಾಹಿನಿ. ನಮೋ ನಮೋ ಶ್ರೀ ಸುಬ್ರಹ್ಮಣ್ಯ ಪಾಲಿಸು ನಮ್ಮನು ಅಮಿತವರಣ್ಯ. ನಾಗನ ರೂಪದಿ ನೆಲೆಸಿದ ದೇವ ಸುಬ್ರಹ್ಮಣ್ಯ ನಮೋ ನಮೋ. ನಾಗನ ರೂಪದಿ ನೆಲೆಸಿದ ದೇವ ಸುಬ್ರಹ್ಮಣ್ಯ ನಮೋ ನಮೋ. ನಮೋ ನಮೋ ಶ್ರೀ ಸುಬ್ರಹ್ಮಣ್ಯ ನಮೋ ನಮೋ ಶ್ರೀ ಸುಬ್ರಹ್ಮಣ್ಯ ಪಾಲಿಸು ನಮ್ಮನು ಅಮಿತವರಣ್ಯ ಪಾಲಿಸು ನಮ್ಮನು ಅಮಿತವರಣ್ಯ. ನಾಗನ ರೂಪದಿ ನೆಲೆಸಿದ ದೇವ ಸುಬ್ರಹ್ಮಣ್ಯ ನಮೋ ನಮೋ. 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 ಕುಮಾರದಾರಲಿ ಇಂದು ಬಂದೆವು ಕುಮಾರದಾರಲಿ ಮಿಂದು ಬಂದೆವು ಕಾಶಿ ಕಟ್ಟೆಯ ದರ್ಶನಗೈದೆವು ಕಾಶಿ ಕಟ್ಟೆಯ ದರ್ಶನಗೈದೆವು ನಿನ್ನಯ ಸನ್ನಿಧಿ ನೋಡುತ್ತ ಬಂದೆವು ಸುಬ್ರಹ್ಮಣ್ಯ ನಮೋ ನಮೋ. ನಿನ್ನಯ ಸನ್ನಿಧಿ ನೋಡುತ್ತ ಬಂದೆವು ಸುಬ್ರಹ್ಮಣ್ಯ ನಮೋ ನಮೋ. ನಮೋ ನಮೋ ಶ್ರೀ ಸುಬ್ರಹ್ಮಣ್ಯ ನಮೋ ನಮೋ ಶ್ರೀ ಸುಬ್ರಹ್ಮಣ್ಯ ಪಾಲಿಸು ನಮ್ಮನು ಅಮಿತವರಣ್ಯ ಪಾಲಿಸು ನಮ್ಮನು ಅಮಿತವರಣ್ಯ. ನಾಗನ ರೂಪದಿ ನೆಲೆಸಿದ ದೇವ ಸುಬ್ರಹ್ಮಣ್ಯ ನಮೋ ನಮೋ. ನಾಗನ ರೂಪದಿ ನೆಲೆಸಿದ ದೇವ ಸುಬ್ರಹ್ಮಣ್ಯ ನಮೋ ನಮೋ. ಅಶ್ಲೇಷ ಪೂಜೆಯು ನಿನಗೆ ಅರ್ಪಣೆ ಅಶೇಷ ಪೂಜೆಯು ನಿನಗೆ ಅರ್ಪಣೆ ಕ್ಷೀರಾಭಿಷೇಕವು ನಿನಗೆ ಸಮರ್ಪಣೆ ಕ್ಷೀರಾಭಿಷೇಕವು ನಿನಗೆ ಸಮರ್ಪಣೆ. ಗುರುಳು ಸೇವೆಯ ಮಾಡುತ್ತ ಬಂದೆವು ಸುಬ್ರಹ್ಮಣ್ಯ ನಮೋ ನಮೋ. ಗುರುಳು ಸೇವೆಯ ಮಾಡುತ್ತ ಬಂದೆವು ಸುಬ್ರಹ್ಮಣ್ಯ ನಮೋ ನಮೋ. ನಮೋ ನಮೋ ಶ್ರೀ ಸುಬ್ರಹ್ಮಣ್ಯ ನಮೋ ನಮೋ ಶ್ರೀ ಸುಬ್ರಹ್ಮಣ್ಯ ಪಾಲಿಸು ನಮ್ಮನು ಅಮಿತವರಣ್ಯ ಪಾಲಿಸು ನಮ್ಮನು ಅಮಿತವರಣ್ಯ. ನಾಗನ ರೂಪದಿ ನೆಲೆಸಿದ ದೇವ ಸುಬ್ರಹ್ಮಣ್ಯ ನಮೋ ನಮೋ. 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 ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಜಯ ದುರ್ಗಾ ಶಿವಶಂಕರಿ. ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಜಯ ದುರ್ಗಾ ಶಿವಶಂಕರಿ. ಶ್ರೀ ದುರ್ಗಾ ದುರ್ಗಾ ಶಿವಶಂಕರಿ. ಮಧುರೆಯ ಮೀನಾಕ್ಷಿಯೇ ಇಲ್ಲಿ ಮಹಾಶಕ್ತಿ ರೂಪದಾತೆಯೇ. ಮಧುರೆಯ ಮೀನಾಕ್ಷಿಯೇ ಇಲ್ಲಿ ಮಹಾಶಕ್ತಿ ರೂಪದಾತೆಯೇ. ಕೊಳ್ಳೂರಿನ ಮಹಿಮೆಯಲ್ಲಿದೆ ನಿನ್ನ ಭಕ್ತಿ ಭಾವ ಇಲ್ಲಿ ತುಂಬಿದೆ. ಕೊಳ್ಳೂರಿನ ಮಹಿಮೆಯಲ್ಲಿದೆ ನಿನ್ನ ಭಕ್ತಿ ಭಾವ ಎಲ್ಲಿ ತುಂಬಿದೆ. ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಜಯ ದುರ್ಗಾ ಶಿವಶಂಕರಿ. ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಜಯ ದುರ್ಗಾ ಶಿವಶಂಕರಿ. ರೂಪ ಕಾಳಿಕಾಂಬೆಯೇ ನೀನು ದುಷ್ಟರನ್ನು ದೂರ ಮಾಡುವೆ. ರೌದ್ರ ರೂಪ ಕಾಳಿಕಾಂಬೆಯೇ ನೀನು ದುಷ್ಟರನ್ನು ದೂರ ಮಾಡುವೆ. ಜ್ಞಾನ ಬುದ್ಧಿ ಜ್ಞಾನ ಕರುಣಿಸು ನಮಗೆ ಎಲ್ಲೆಲ್ಲೋ ನೀನೆ ಕಾಣಿಸು. ಜ್ಞಾನ ಬುದ್ಧಿ ಜ್ಞಾನ ಕರುಣಿಸೋ ನಮಗೆ ಎಲ್ಲೆಲ್ಲೋ ನೀನೆ ಕಾಣಿಸೋ. ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಜಯ ದುರ್ಗಾ ಶಿವಶಂಕರಿ. ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸನ್ನ ಜಯ ದುರ್ಗಾ ಶಿವಶಂಕರಿ. ಬಕುತ ಜನ ಮುಂದೆ ನೀನವರ ಹಿಂದೆ. ಕುತಿ ಕೈಗೊಳ್ಳದೋ ಗಯಾಗದಾದರನೆ. ಏಕೊತೆ ಕೈಗೊಳ್ಳದೋ ಗಯ ಗದಾಧರನೆ. ಬಕುತ ಜನ ಮುಂದೆ ನೀನವರ ಹಿಂದೆ. ಬಕುತ ಜನ ಮುಂದೆ ನೀನವರ ಹಿಂದೆ. ಕುತಿ ಕೈಗೊಳ್ಳದೋ ಗಯಾಗದಾದರನೆ. ಏಕೊತೆ ಕೈಗೊಳ್ಳದೋ ಗಯ ಗದಾಧರನೆ. ಕಟ್ಟೆರಡು ಬಿಗಿದು ನದಿ ಸೂಸಿ ಹರಿಯುತ್ತಿದೆ. ಕಟ್ಟರಡು ಬಿಗಿದು ನದಿ ಸೊದೆ ಹರಿಯುತ್ತಿರೆ. ಕಟ್ಟಲೆಯಲ್ಲಿ ಹರಿಗೋಲು ಹಾಕಿ. ಕಟ್ಟಲೆಯಲ್ಲಿ ಅರಿಗೋಲು ಹಾಕಿ. ಬೆಟ್ಟನಾಚ ಗೀಚೆಗೆ ಹೋಗಿ ಬರುವಾಗ. ನೆಟ್ಟನಾದ ನೀಚೆಗೆ ಹೋಗಿ ಬರುವಾಗ. ಹುಟ್ಟು ಮುಂದಲ್ಲದೆ ಹರಿಗೋಲು ಮುಂದೆಯೇ. ಒಟ್ಟು ಮುಂದಲ್ಲದೆ ಅರಿಗೋಲು ಮುಂದೆಯೇ. ಹುಟ್ಟು ಮುಂದಲ್ಲದೆ ಹರಿಗೋಲು ಮುಂದೆಯೇ. ನೀನವರ ಹಿಂದೆ ನೀನವರ ಹಿಂದೆ. ಬಕುತ ಜನ ಮುಂದೆ ನೀನವರ ಹಿಂದೆ. ಬಕುತ ಜನ ಮುಂದೆ ನೀನವರ ಹಿಂದೆ. ಕುತಿ ಕೈಗೊಳ್ಳದು ಗಯಾಗದಾದರನೆ. ಯುಕತೆ ಕೈಗೊಳ್ಳದೋ ಗಯ ಗದಾಧರನೆ. ಕಾಲೆ ಹೆಗ್ಗಾಲೆ ಮುಂದುಂಬಿ ಬೇರಿ ತಮ್ಮಟೆ. ಕಾಲೇ ಕಾಲೇ ದೊಂದೊಂಬಿ ಬೇರಿ ತಮ್ಮಟೆ. ತಾಳ ನಾನವಾದ್ಯ ಘೋಷಣಗಳು. ನಾನವಾದ್ಯ ಘೋಷಣಗಳು. ಸಾಲಾಗಿ ಬಳಿವಿಡಿದು ಸಂಭ್ರಮದಿ ಬರುವಾಗ. ಸಾಲಾಗಿ ಬಳಿವಿಡಿದು ಸಂಭ್ರಮದಿ ಬರುವಾಗ. ಆಳು ಮುಂದಲ್ಲದೆ ಅರಸುತ್ತಾ ಮುಂದೆಯೇ. ಆಲೋ ಮುಂದಲ್ಲದೆ ಅರಸುತ್ತಾ ಮುಂದೆಯೇ. ಆಳು ಮುಂದಲ್ಲದೆ ಅರಸುತ್ತಾ ಮುಂದೆಯೇ. ನೀನವರ ಹಿಂದೆ ನೀನವರ ಹಿಂದೆ. ಬಕುತ ಜನ ಮುಂದೆ ನೀನವರ ಹಿಂದೆ. ಬಕುತ ಜನ ಮುಂದೆ ನೀನವರ ಹಿಂದೆ. ಕುತಿ ಕೈಗೊಳ್ಳದೋ ಗಯಾಗದಾದರನೆ. ಜೊತೆ ಕೈಗೊಳ್ಳದೋ ಗಯ ಗದಾಧರನೆ. ಉತ್ಸವದಿ ವಾಹನವು ಬೀದಿಯಲ್ಲಿ ಉತ್ಸವದಿ ವಾಹನವು ಬೀದಿಯಲ್ಲಿ ಮೆರೆಯುತ್ತಿದೆ. ಸತ್ಯಂಗತಿಗೆ ಹರಿಯ ದಾಸರೆಲ್ಲ. ಸತ್ಯಂಗತಿಗೆ ಹರಿಯ ದಾಸರೆಲ್ಲ. ವತ್ಸಲ ಸಿರಿ ವಿಜಯ ವಿಠಲ ವೆಂಕಟಾದಾದೀಶ. ವತ್ಸಲ ಸಿರಿ ವಿಜಯ ವಿಠಲ ವೆಂಕಟಾದಾದೀಶ. ವತ್ಸ ಮುಂದಲ್ಲದೆ ತೇಲುತ್ತಾ ಮುಂದೆಯೇ. ವತ್ಸ ಮುಂದಲ್ಲದೆ ದೇನುತಾ ಮುಂದೆಯೇ. ವತ್ಸ ಮುಂದಲ್ಲದೆ ತೇಲುತ್ತಾ ಮುಂದೆಯೇ. ನೀನವರ ಹಿಂದೆ ನೀನವರ ಹಿಂದೆ. ಜನ ಮುಂದೆ ನೀನವರ ಹಿಂದೆ. ಜನ ಮುಂದೆ ನೀನವರ ಹಿಂದೆ. ನಿಕುತಿ ಕೈಗೊಳ್ಳದೋಗಯಾಗದಾದರನೆ. ನಿಕುತಿ ಕೈಗೊಳ್ಳದೋ ಗಯ ಗದಾಧರನೆ. ನಿಕುತಿ ಕೈಗೊಳ್ಳದೋಗಯಾಗದಾದರನೆ. ನಿಕುತಿ ಕೈಗೊಳ್ಳದೋ ಗಯ ಗದಾಧರನೆ. ಜ್ಯೋತಿ ಬೆಳಗಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡು. ಜ್ಯೋತಿ ಬೆಳಗಂಡ ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡ. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡು. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡ. ಜ್ಯೋತಿ ಬೆಳಗಂಡು ಮಕರ ಜ್ಯೋತಿ ಬೆಳಗಂಡು. ಜ್ಯೋತಿ ಬೆಳಗಂಡ ಮಕರ ಜ್ಯೋತಿ ಬೆಳಗಂಡ. ಭೂತನಾಥೆ ಭೂಮಿ ಜತ್ತಿ ಜ್ಯೋತಿ ಬೆಳಗಂಡು. ಆ ಭೂತನಾಥೆ ಭೂಮಿ ಜತ್ತಿ ಜ್ಯೋತಿ ಬೆಳಗಂಡ. ಜ್ಯೋತಿ ಬೆಳಗಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡು. ಜ್ಯೋತಿ ಬೆಳಗಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡು. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡು. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡ. ಜ್ಯೋತಿ ಬೆಳಗಂಡು ಮಕರ ಜ್ಯೋತಿ ಬೆಳಗಂಡು. ಜ್ಯೋತಿ ಬೆಳಗಂಡ ಮಕರ ಜ್ಯೋತಿ ಬೆಳಗಂಡ. ಆ ಭೂತನಾಥೆ ಭೂಮಿ ಜತ್ತಿ ಜ್ಯೋತಿ ಬೆಳಗಂಡು. ಆ ಭೂತನಾಥೆ ಭೂಮಿ ಜತ್ತಿ ಜ್ಯೋತಿ ಬೆಳಗಂಡ. ಜ್ಯೋತಿ ಬೆಳಗಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡು. ಜ್ಯೋತಿ ಬೆಳಗಂಡ ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡ. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡು. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡ. ಆ ಬ್ರಹ್ಮೆ ಕೊರ್ತಿ ವರ ಬಲಟು ಮೆರ ಒಂದೆತ್ತಿನ. ಬ್ರಹ್ಮೆ ಕೊರ್ತಿ ವರ ಬಲಟು ಮೆರ ಒಂದೆತ್ತಿನ. ಆ ಮೈಸಿನಾನಿ ಕೆರ್ತಿನೊಂಜಿ ಜ್ಯೋತಿ ಬೆಳಗಂಡು. ಆ ಮೈಸಿನಾನಿ ಕೆರ್ತಿನೊಂಜಿ ಜ್ಯೋತಿ ಬೆಳಗಂಡ. ಭಗವಂತೆ ಜತ್ತು ನಿನ ಜ್ಯೋತಿ ಬೆಳಗಂಡು. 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 ಆ ಜ್ಯೋತಿ ಇನಿ ನಮ್ಮ ಪಾಪ ಕಳೆತಂಡು. ಆ ಜ್ಯೋತಿ ಇನಿ ನಮ್ಮ ಪಾಪ ಕಳೆತಂಡು. ಜ್ಯೋತಿ ಬೆಳಗಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡು. ಜ್ಯೋತಿ ಬೆಳಗಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡು. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡು. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡು. ಪಂದಳದ ಭಾಗ್ಯಗೊಂಜಿ ಜ್ಯೋತಿ ಬೆಳಗಿನ. ಪಂದಳದ ಭಾಗ್ಯಗೊಂಜಿ ಜ್ಯೋತಿ ಬೆಳಗಿನ. ಮಣಿಕಂಠೆ ಸ್ವಾಮಿ ಪಣ್ಣ ಕೀರ್ತಿ ಮೆರೆತಿನ. ಆ ಮಣಿಕಂಠೆ ಸ್ವಾಮಿ ಪಣ್ಣ ಕೀರ್ತಿ ಮೆರೆತಿನ. ಅವತಾರ ಕಣತಿಂಚಿ ಭೂತನಾಥನೇ. ಅವತಾರ ಕಣತಿಂಚಿ ಭೂತನಾಥನೇ. ಅಯ್ಯಪ್ಪ ಸ್ವಾಮಿಯಾದು ಜ್ಯೋತಿಯಾತಿನ. ಆ ಅಯ್ಯಪ್ಪ ಸ್ವಾಮಿಯಾದು ಜ್ಯೋತಿಯಾತಿನ. ಜ್ಯೋತಿ ಬೆಳಗಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡು. ಜ್ಯೋತಿ ಬೆಳಗಂಡು ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡು. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡು. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡು. ಸ್ವಾಮಿ ದಿನಗ ತೋಂ ತೋಂ. ಅಯ್ಯಪ್ಪ ದಿನಗ ತೋಂ ತೋಂ. ಅಯ್ಯಪ್ಪ ದಿನಗ ತೋಂ ತೋಂ. ಸ್ವಾಮಿ ದಿನಗ ತೋಂ ತೋಂ. ಪಂಡು ಪಂಡುದು ನಳಿಪುನಗ ಭಕ್ತಿ ಮೂಡುಂಡು. ಪಂಡು ಪಂಡುದು ನಳಿಪುನಗ ಭಕ್ತಿ ಮೂಡುಂಡು. ಆ ದಿವ್ಯ ರೂಪ ತೋಯರೆಗೆ ಆಸೆ ಪುಟ್ಟುಂಡು. ಆ ದಿವ್ಯ ರೂಪ ತೋಯರೆಗೆ ಆಸೆ ಪುಟ್ಟುಂಡು. ಜ್ಯೋತಿ ಬೆಳಗಂಡೆ ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡೆ. ಜ್ಯೋತಿ ಬೆಳಗಂಡೆ ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡೆ. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡೆ. ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ ಜ್ಯೋತಿ ಬೆಳಗಂಡೆ. ಭಕ್ತರಣ ಮನಸ್ಸುದಿಷ್ಟ ಆಸೆ ತೀರ್ಪೆರೆ. ಭಕ್ತರಣ ಮನಸ್ಸುದಿಷ್ಟ ಆಸೆ ತೀರ್ಪೆರೆ. ವರ್ಷಗೊರ ತೋಜುನೊಂಜಿ ಜ್ಯೋತಿ ಬೆಳಗಂಡೆ. ಆ ವರ್ಷಗೊರ ತೋಜುನೊಂಜಿ ಜ್ಯೋತಿ ಬೆಳಗಂಡೆ. ಮಕರ ಸಂಕ್ರಾಂತಿ ದಾನಿ ಜ್ಯೋತಿ ಬೆಳಗಂಡೆ. ಮಕರ ಸಂಕ್ರಾಂತಿ ದಾನಿ ಜ್ಯೋತಿ ಬೆಳಗಂಡೆ. ಪಾಪ ಕಳೆದು ಪುಣ್ಯ ಕೊರ್ಪಿ ಜ್ಯೋತಿ ಬೆಳಗಂಡೆ. ಪಾಪ ಕಳೆದು ಪುಣ್ಯ ಕೊರ್ಪಿ ಜ್ಯೋತಿ ಬೆಳಗಂಡೆ ಜ್ಯೋತಿ ಬೆಳಗಂಡೆ ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡೆ ಜ್ಯೋತಿ ಬೆಳಗಂಡೆ ಅಯ್ಯಪ್ಪ ಜ್ಯೋತಿ ಬೆಳಗಂಡೆ ಅಯ್ಯಪ್ಪ ಸ್ವಾಮಿ ಕಾಂತ ಮಲೆಟ್ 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 ಜ್ಯೋತಿ ಬೆಳಗಂಡೆ. ಕಾಶಿಯಿಂದ ಬಂದನಲ್ಲಿ ವಿಶ್ವನಾಥ. ಕಾಶಿಯಿಂದ ಬಂದವನೇ ವಿಶ್ವನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಕಾಶಿಯಿಂದ ಬಂದವಲ್ಲೇ ವಿಶ್ವನಾಥ. ನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಧರ್ಮದ ಮರ್ಮಯು ಆಯಿಲೆಲ. ಕನ್ನಡದ ಹಿರಿಮೆಯೇ ಧರ್ಮಸ್ಥಳ. ನೇತ್ರಾವತಿ ಬಂದಳು ಮಾಯೆಯಾಗಿ. ನೇತ್ರಾವತಿ ಬಂದಳು ಮಾಯೆಯಾಗಿ. ದೇವಗಂಗೆಯಂತೆಯೇ ಪಾವನೆಯಾಗಿ. ದೇವಗಂಗೆಯಂತೆಯೇ ಪಾವನೆಯಾಗಿ. ಅಣ್ಣಪ್ಪ ಬಂದನಿಲ್ಲಿ ಸೇವೆಗಾಗಿ. ಅಣ್ಣಪ್ಪ ಬಂದನಲ್ಲಿ ಸೇವೆಗಾಗಿ. ಭೂತ ಪ್ರೇತ ಸೇವೆಗೆ ನಾಟ್ಯನಾಗಿ. ಭೂತ ಪ್ರೇತ ಸೇವೆಗೆ ನಾಟ್ಯನಾಗಿ. ಕಾಶಿಯಿಂದ ಬಂದನಲ್ಲಿ ವಿಶ್ವನಾಥ. ಕಾಶಿಯಿಂದ ಬಂದವನೇ ವಿಶ್ವನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಹಿಂದೂ ಜೈನ ಧರ್ಮದ ಸಂಗಮವಿಲ್ಲಿ. ಹಿಂದೂ ಜೈನ ಧರ್ಮದ ಸಂಗಮವಿಲ್ಲಿ. ಎಂದು ಸಾರುತಿಹಾನು ಬಾಹುಬಲಿ. ಎಂದು ಸಾರುತಿಹಾನು ಬಾಹುಬಲಿ. ಇಂಥ ಪುಣ್ಯ ಕ್ಷೇತ್ರಕ್ಕೆ ಸಾಟಿಯು ಎಲ್ಲಿ? ಇಂಥ ಪುಣ್ಯ ಕ್ಷೇತ್ರಕ್ಕೆ ಸಾಟಿಯು ಎಲ್ಲಿ? ಯಾತ್ರಿಕನೇ ಧನ್ಯನಾಗಿ ನಲಿಯುವನಲ್ಲಿ. ಯಾತ್ರಿಕನೇ ಧನ್ಯನಾಗಿ ನಲಿಯುವನಲ್ಲಿ. ಕಾಶಿಯಿಂದ ಬಂದನಲ್ಲಿ ವಿಶ್ವನಾಥ. ಕಾಶಿಯಿಂದ ಬಂದನಲ್ಲಿ ವಿಶ್ವನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಕರೆಯುವರು ಅವನನ್ನೇ ಮಂಜುನಾಥ. ಆಂಡತೆ ಆಂಡ ಹಾವಡಿ ನಮ್ಮ ಪ್ರಾರ್ಥನೆ ಮಲ್ತೊನ್ನಂ ನಮಕ್ ಕತ್ತಲೆದ ಸಾದಿರ್ದು ಗುಲ್ಪುದ ಜ್ಯೋತಿ ರೂಪಾದ ಕೊರ್ಪುನಾರು ಗುರುಗೆ ಗುಟ್ಟುಗು ರೂಪ ಕೊರ್ಪುನಾರು ಗುರುಗೆ ಅಂಚಾತ್ಮಗ ಇಂತಾದ ಶುಭ ದಿನಟ್ಟು ಅವಂಜಿ ಹಿರೇಬಂಡಾಡಿ ಸ್ಥಳ ಬಾಗಡು ಅವಂಜಿ ಗುರುದೇವಿಯರ್ನ ಜನ್ಮದಿನಾಚರಣೆ ಆಚರಣೆ ಮಲ್ತೊಂದು ಅರ್ನ ಅನುಗ್ರಹ ಮಾತ ಪಾತ್ರ ಅನ್ನುಲ್ಲ ಕನಕ ಒಂಜಿ ಕಾಲಡು ನಮಕ್ ದೇವಸ್ಥಾನ ದೇವಸ್ಥಾನ ಅಂಗನಡು ಮೇಲ್ಜಾತಿ ಕೀಳ್ಜಾತಿ ಪಂಚಿನ ಬಾರಿ ಒಂಜಿ ಬಂಗದ ಕಾಲಡು ಪುನಗ ಆ ಗುರುವರಿಯರು ಕೇರಳದ ಪುಣ್ಯಭೂಮಿಡಿ ಜನ್ಮಿಸ ಒಂದು ನಮ್ಮ ತುಳುನಾಡುಗೆ ಬತ್ತದು ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ಕ್ಷೇತ್ರನ ಪ್ರತಿಷ್ಠಾಪನೆ ಮಲ್ತಿರ ಕನಕ ಅವಳು ಪ್ರತಿಷ್ಠಾಪನೆ ಶಿವಲಿಂಗ ಪ್ರತಿಷ್ಠಾಪನೆ ಮಲ್ತದು ಮಾತೆರ್ಗ್ಲ ಸಮಾನ ಅವಕಾಶ ಕೊಟ್ಟು ನಮ್ಮಲ್ಲ ಸಮಾಜಡೊಂಜಿ ಉನ್ನತ ಸ್ಥಾನ ಬಾಲಗ ಬದುಕುದ ಬಾಲ ಕೊರ್ಪಣೆ ಸಾಧಿತೋದಾಯಿನಾರು ಗುರು ನಮ್ಮ ಗುರುಕುಲಿಗೆ ಅಪಗಾನಗ ಇಂತಾದ ಶುಭ ದಿನಟ್ಟು ನಮ್ಮ ಅಲ್ಪ ಅಲ್ಪ ಮತ ಗುರುದೇವಿಯರ್ನ ಮೂರ್ತಿ ಸ್ಥಾಪನೆ ಮಲ್ತೊಂದು ಅವಲವಲು ಸಮಾಜ ಸೇವೆಯನ್ನು ಮಾತ ಮಲ್ತೊಂದು ಎಡ್ಡೆಡ್ಡೆ ರೀತಿಯ ಮತ ಕೆಲಸ ಕಾರ್ಯ ಮಾತ ಮಲ್ತೊಂದು ಅಪಗಾನಗ ಇನಿ ಇರಿವಂಡಾಯ್ಡು ಬಿಲ್ಲವ ಸಮಾಜ ಸಂಘದ ಕಡೆ ಆ ಗುರುದೇವಿಯರ್ನ ಜನ್ಮ ದಿನಾಚರಣೆ ಮಲ್ತೊಂದು ಅರ್ನ ಸೇವೆ ಮಾತ ಮಲ್ತೊಂದುಲ್ಲ ಅಪಗಾನಗ ಗುರುದೇವಿಯರು ಸಂಪೂರ್ಣವಾದ ಅನುಗ್ರಹದಿಯೊಂದು ಈ ನಮ್ಮ ಹಿರೇಬಂಡಾಡಿದ ಬಿಲ್ಲವ ಸಮಾಜ ಸೇವೆ ಸಂಘ ಅಧ್ಯಕ್ಷರು ಸಹಿತ ಸರ್ವ ಕಾರ್ಯಕರ್ತರಲ ಒರಿಯಕೊರಿ ಏಕ ಮನಸ್ಸು ಮಾತ ಕೆಲಸ ಕಾರ್ಯ ಮಲ್ತೊಂದು ಮಿತ್ತಗ ಮೂಲು ದಿನೋಡ್ ದಿನವಾದ ಉತ್ತರೋತ್ತರವಾದ ಅಭಿವೃದ್ಧಿ ದಾದ ಮತ್ತೊಂದು ಕೆಲಸ ಕಾರ್ಯ ಯಾರುಂಡ ದಾದ ಮತ್ತೊಂದು ಕೆಲಸ ಯಾರುಂಡ ಅವನು ಒವೇ ತರದ ವಿಘ್ನ ಹೆಜ್ಜಂದೆ ಎಡ್ಡೆ ರೀತಿ ನಡಪಾದ ಕೊಡ್ದು ಆ ಗುರುದೇವಿಯರ್ನ ಅನುಗ್ರಹ ಆಶೀರ್ವಾದ ಸದಾ ರೀತಿ ನಿಕ್ಲ ಬೆರಿಸಾಗಿಂತೊಂದು ರಕ್ಷಣೆ ಮಾತ ಮಲ್ತೊಂದು ಬರಡು ಅಪಗಾನಗ ಆ ಗುರುದೇವಿಯರ್ನ ದಾದಮ ತತ್ವ ಆದರ್ಶ ಉಂಡ ಅವನ ಮಾತ ಜೀವನ ಮಾತ ಪಾಲಿಸ ಒಂದು ಸಮಾಜದೊಂಜಿ ಉನ್ನತ ಸ್ಥಾನ ಬಾಲಂಚಿನ ಪ್ರಯತ್ನ ಬರಡು ಅಪಗಾನಕ ಮಾತ ಗುರುವರಿಯರ್ನ ಅನುಗ್ರಹ ಬೋಡು ಅಪಗಾನಕ ಗುರುವರಿಯರ್ ಮಾತೆರ್ಗಳ ಅನುಗ್ರಹದಿಯೊಂದು ನಿಕ್ಲಿಗೆ ಮಾತೆರ್ಗಳ ಆಯುಷ್ಯ ಆರೋಗ್ಯ ಸುಖ ಶಾಂತಿ ನೆಮ್ಮದಿ ಬದುಕುದ ಬಾಲನಂಚಿನ ಯೋಗಲ್ನ ಬಾಗಿಲ್ನ ಪರಮ ಪೂಜ್ಯ ಗುರುದೇವರು ಸದಾ ರೀತಿ ಅನುಗ್ರಹ ಕೊರಡು ಅಂಚನೆ ಕಲ್ಪನಾ ಜೋಕ್ಲಿಗೆ ಜ್ಞಾನಶಕ್ತಿ ಮಾತ ವೃದ್ಧಿ ಮಲ್ತು ಕೊರದು ಅಕಲು ಉನ್ನತ ಉನ್ನತ ವಿದ್ಯಾದರ್ಜನೆ ಮಲ್ತೊಂದು ಮಿತ್ತಗ್ ಆಕಲ ಕೈಟು ನಿಕ್ಲ ಪುದರ್ನ ಕೀರ್ತನ ಸಮಾಜದೊಂಜಿ ಉನ್ನತ ಸ್ಥಾನ ಬೆಳಗಾದ ಕೊರ್ಪುನಂಚಿನ ಯೋಗಲ್ನ ಬಾಗಿಲ್ನ ಪರಮ ಪೂಜ್ಯ ಗುರುದೇವರು ಸದಾ ರೀತಿ ಅನುಗ್ರಹ ಮಂತು ಕೊರಡು ಆ ಪ್ರಕಾರವಾದ ಮನಸ್ಸು ಪ್ರಪಂಚ ಭಿನ್ನಾಭಿಪ್ರಾಯ ಮತ್ತು ಇತ್ತನಲ್ಲ ಅವಿನ ಮಾತ ಗುರುದೇವರು ಪರಿಹಾರ ಮಲ್ತು ಕೊರದು ಅಧ್ಯಕ್ಷರಿಗೆ ಕೂಡ ಅಧ್ಯಕ್ಷರ ಕಾರ್ಯಕರ್ತರು ಒರಿಯಕೊರಿ ಪ್ರೀತಿ ವಿಶ್ವಾಸ ಹುಮ್ಮತ ಏಕ ಮತದ ಮತ್ತು ಕೆಲಸ ಕಾರ್ಯ ಒಂದು ಈ ನಮ್ಮ ಇರಬಂಡಾಡಿ ವಿಲ್ಲವ ಸಮಾಜನ ಸಮಾಜದ ಮಾದರಿ ಸಂಘ ಆದವರು ಪ್ರಪಂಚಿನ ಯೋಗಲ್ನ ಬಾಗಿಲ್ನ ಗುರುದೇವರ ಸದಾರಿ ಅನುಗ್ರಹ ಕೊರದು ಮೂಲ ಸಮಾಜ ಮುಖ್ಯವಾದ ಉನ್ನತ ಮಟ್ಟದ ಕೆಲಸ ಕಾರ್ಯ ಪುಣಂಚಿನ ಯೋಗಲ್ನ ಬಾಗಿಲ್ನ ಗುರುದೇವರ ಸದಾ ರೀತಿ ಅನುಗ್ರಹ ಕೊರದು ಮಿತ್ತಗ ಸಮಾಜಲ ನಮ್ಮ ಗುರುದೇವರನಲ ನಿಖಲ ಕೈಟು ನಲಾತ್ಲ ಉನ್ನತ ಮಟ್ಟದ ಸೇವೆ ಆಪನಂಚಿನ ಯೋಗಲ್ನ ಬಾಗಿಲ್ನ ಭಗವಂತ ಶ್ರೀ ಗುರುದೇವರ ಅನುಗ್ರಹ ಕೊರಡು ಅಪಗಾನಗ ನಿಖಲ ಮನಸ್ಸದ ಮತ ಸಂಕಲ್ಪಲು ಬೇಡಿಕಲು ಇಷ್ಟಾರ್ಥಲು ಮಾತೊಂಡ ಅವಿನ ಮಾತ ಈ ಪೊರ್ತುಡು ಗುರುದೇವರು ದುಂಬುದಿ ಉಂಡಾಂಡ ಅವಿನ ಮಾತ ಗುರುದೇವರು ನೆರವೇರಿಸಾದ ಕೊಡ್ದು ಮಿತ್ತಗ ಗುರುದೇವರನ ಅನುಗ್ರಹ ಆಶೀರ್ವಾದ ಸದಾ ರೀತಿ ರಕ್ಷಣೆ ಮಲ್ತೊಂದು ಬರಡು ಅಂಚನೆ ಒಂಜಿ ಸಭಾ ಕಾರ್ಯಕ್ರಮ ತಾಯರುಂಡು ಅವಿನ ಮಾತ ವೇತರ ವಿಘ್ನ ಹೆಜ್ಜೆಂದ ಎಡ್ಡೆ ರೀತಿಯ ಪಾದ ಕೊಡ್ದು ಸರ್ವೀರ್ಲ ಗುರುದೇವಿಯರ್ನ ತತ್ವ ಆದರ್ಶನ ಮಾತ ಜೀವನ ಮಾತ ಪಾಲಿಸ ಒಂದು ಆರ್ ಪನ್ನಕಣವನ ಇತ್ತೊಂದು ಜೀವ ಸಮಾಜದೊಂಜಿ ಉನ್ನತ ಸ್ಥಾನ ಬಾಲು ನಂಚಿನ ಯೋಗಲ್ನ ಬಾಗಿಲ್ನ ಪರಮ ಪೂಜ್ಯ ಗುರುದೇವರು ಸದಾ ರೀತಿ ಅನುಗ್ರಹ ಮಂತ್ ಕೊರಡು ಆ ಪ್ರಕಾರವಾದ ಇಂಥ ಶುಭ ದಿನಿಟ್ಟು ನಮ್ಮ ಕೊರನಂಚಿನ ಫಲ ಪುಷ್ಪ ಇಂದು ಪೂಜೆ ಡಾವ್ ನಿಲ್ಮಂಚಿನ ಭಕ್ತಿ ರಾವಡು ನಾನೇವಾದ ಹೆಚ್ಚು ಕಮ್ಮಿ ಲೋಪದೋಷೋತ್ತರ ಸಾಧ್ಯ ಉಂಡು ಅವಿನ ಮಾತ ಗುರುದೇವರು ಪರಿಹಾರ ಮಲ್ತು ಕೊರ್ದು ನಮ್ಮ ಕೊರ್ನ ಸೇವೆಯನ್ನು ಗುರುದೇವರನ್ನ ಬಾಲಭಂಡಾರ ಸ್ವೀಕಾರ ಮಲ್ತು ಕೊರ್ದು ಅರ್ನ ಅನುಗ್ರಹ ಆಶೀರ್ವಾದ ಮಿತ್ತಗ ಮೂಲು ನಲ್ಲ ಆತ್ಲ ಮಲ್ಲ ಮಲ್ಲ ಕಾರ್ಯಕ್ರಮ ಅದು ಸಮಾಜದ ಆದರ್ಶ ಸಂಘಾದ ಅಂಚಿನ ಯೋಗಲ್ನ ಬಾಗಿಲ್ನ ಗುರುದೇವರು ಸದಾ ರೀತಿ ಅನುಗ್ರಹ ಮಂತು ಕೊರಡು ಅಂಚಿನ ಏರ್ ಮಾತ ಬತ್ತದ ಗುರುದೇವರ ಸೇಡು ಪಾಲ್ಗೊಳ್ಳದೇರ ಅರ್ನ ಏರೊಂದು ಪ್ರಸಾದ ಭಕ್ಷಣ ಮಂತರ ಅಕ್ಲಿ ಮಾತೆರ್ಗಳ ಗುರುದೇವಿರ ಅನುಗ್ರಹ ಆಶೀರ್ವಾದ ಇತ್ತೊಂದು ಬತ್ತಿನಲ್ಪ ಪೊಯ್ನಲ್ಪ ಮಾನ ಪ್ರಾಣನ ಮಾತ ರಕ್ಷಣೆ ಮಲ್ತೊಂದು ಮಿತ್ತಗ ಈ ಸಂಗನ ಆ ದೀಪಡು ಬತ್ತೆಂಚ ಬೆಳಗೊಂದುಂಡ ಅಂಚನೆ ಪುಣ್ಣಮದ ಚಂದ್ರಕ್ಕೆ ಈ ಸಂಗನ ಲಾತ್ಲ ಉನ್ನತ ಮಟ್ಟದ ಬುಲೆಪುನಂಚಿನ ಯೋಗಲ್ನ ಬಾಗಿಲ್ನ ಗುರುದೇವರ ಅನುಗ್ರಹ ಮಂತ್ಕೊರಡು ಪಣದ ಗುರುದೇವರನ ಪೂಜೆಯನ್ನು ಕೊಡ್ತರು ಭಕ್ತಿಡು ಪ್ರಾರ್ಥನೆ. ಓಂ ಶಿವಗಿರಿ ಶಿಖರಾಗ್ರೇ ದಿವ್ಯ ಪದ್ಮಾಸನಸ್ತಾಂ ವರದಾಮಭಯ ಅಸ್తం ಭಾವ ವಿದ್ವಂಸಪಾದಂ ಸುಜನಾನಿಕರಸೇವ್ಯಂ ಚಾರುಕಾರುಣ್ಯನೇತ್ರಂ ಕಲೇ ಕಲೋಷ ವಿನಾಶಂ ನೌಮಿ ನಾರಾಯಣಾಖ್ಯಂ ಬ್ರಹ್ಮಣೇ ಮೂರ್ತಿಮತೆ ಸುತಾನಾಂ ಶುದ್ಧಿಹೇತವೇ ನಾರಾಯಣ ಯತೀಂದ್ರಾಯ ತಸ್ಮೈ ಶ್ರೀ ಗುರವೇ ನಮಃ. ಶ್ರೀ ನಾರಾಯಣ ಗುರುಪಾದವರಿಂದ ಗೋವಿಂದಾರಿ ಗೋವಿಂದ ಶ್ರೀ ನಾರಾಯಣ ಗುರುಪಾದವರಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ನಾರಾಯಣ ಗುರುಪಾದವರಿಂದ ಗೋವಿಂದಾರಿ ಗೋವಿಂದ ಏರ್ಲ ದಕ್ಕು ಚಲ್ಪ ಇಡಿಗೆ ಬತ್ತು ಪಾಡದು ಬೋಲೆ ಪ್ರಾರ್ಥನಂ ಪ್ರಾರ್ಥನಂ ಸಮರ್ಪಯಾಮಿ. Hello hello. Brahmashri Narayana ಗುರುಕುಲ್ನ ನೂತ ಅಜಿಪತ್ತೆಲ್ಮನೆ ಜನ್ಮ ದಿನಾಚರಣೆದ ಪ್ರಯುಕ್ತವಾದ ಈ ಕಾರ್ಯಕ್ರಮಡು ಪಾಲ್ಪಡೆಯಿನಂಚಿನ ಮಾತಾ ಬಂಧುಲೇನು ಪ್ರೀತಿಪೂರ್ವಕವಾದ ಮೋಕೆಡ್ ಎದ್ಕೊಂದುಲ್ಲ. ಅವೇ ರೀತಿ ಇತ್ತೆ ತಾನೇ ಭಜನಾ ಕಾರ್ಯಕ್ರಮನು ನಡಪದ ಕೊರನಂಚಿನ ಮಂಜುಶ್ರೀ ಭಜನಾ ಮಂದಿರ ಶಿವನಗರ ಮುರದಮೇಲು ಮುಕ್ಲ ಮಂಡಳಿದ ಸರ್ವ ಸದಸ್ಯರೆಲ್ಲ ಮೋಕೆಡು ಎದ್ಕೊಂದುಲ್ಲ. ಅವೇ ರೀತಿ ನನ್ನ ಕೆಲವೇ ಪೂರ್ತುಡು ಧಾರ್ಮಿಕ ಲೇಸು ನಡಪೆರುಂಡು. ಈ ಕಾರ್ಯಕ್ರಮಡ್ಲ ಮಾತ ಭಕ್ತರು ಸಮಾಜ ಬಂಧುಲು ಈ ಕಾರ್ಯಕ್ರಮಡು ಪಾಲ್ಪಡೆಯೊಡು ನಿಕ್ಲ ವಿನಂತಿ ಮಂತೊಂದುಲ್ಲ. Mm-hmm. Yogamaya లోగనాది సృజన వరదే శ్రీదేవి. యోగమాయి లోగనాది సృజన వరదే శ్రీదేవి. నీరజాక్షి క్షేమదాది మల్లమాది లోగనాది. యోగమాయి లోగనాది సృజన వరదే శ్రీదేవి. నీరజాక్షి క్షేమదాది మల్లమాది లోగనాది. యోగమాయి లోగనాది సృజన వరదే శ్రీదేవి. అరుణుగ కరుణయ యోగమాయి లోగనాది సృజన వరదే శ్రీదేవి. నడియను యోగమాయి లోగనాది సృజన వరదే శ్రీదేవి. ఓం శ్రీ ಬ್ರಹ್ಮಶ್ರೀ ನಾರಾಯಣ ಗುರುಭ್ಯೋ ನಮಃ. ಗ್ರಾಮದ ಆರಾಧ್ಯ ದೇವರಾಯನ ಶ್ರೀ ಸುಬ್ರಹ್ಮಣ್ಯ ದೇವರಿನ ದುಂಬಾದ ನೆನೆತೊಂದು, ಅವೇ ರೀತಿ ಈ ಮನ್ನಡು ನೆಲೆಯೂರಿನ ಮಾತ ದೈವ ದೇವರಿನ ಸುಗಿತೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು, ಬಿಲ್ಲವ ಗ್ರಾಮ ಸಮಿತಿ, ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ, ಬೊಕ್ಕ ಯುವೈನ್ ರಿಜಿಸ್ಟರ್ ಉಪ್ಪಿನಂಗಡಿ ಘಟಕ ನೆತ್ತ ಆಶ್ರಯಡು ನಡಪಿನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ನೂತ ಅಜಿಪತ್ತೇಳನೇ ಜನ್ಮದಿನಾಚರಣೆ ಬುಕ್ಕ ಭಜನಾ ಕಾರ್ಯಕ್ರಮ ಗುರುಪೂಜೆ ಕಾರ್ಯಕ್ರಮದ ದುಂಬತ್ತಾದ ನನ್ನ ದುಂಬುಗು ಧಾರ್ಮಿಕ ಲೇಸ್ ನಡಪೆರುಂಡು. ಈ ಧಾರ್ಮಿಕ ಲೇಸದ ಉದೀಪನ ಮನ್ಪೆರಿಪ್ಪನಾರು ಶ್ರೀಯುತ ಕರುಣಾಕರ ಸುವರ್ಣ ಗುರಿಕಾರ್ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಉಪ್ಪಿನಂಗಡಿ. ಈ ಲೇಸದ ಗುರಿಕಾರ್ಮೆನ ವಹಿಸ್ಯಾರುಳ್ಳೇರು ಶ್ರೀಯುತ ನಾಗೇಶ್ ಬಲ್ನಾಡು, ಕಾರ್ಯದರ್ಶಿಲು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು. ನಮಕ್ ಮಾತ ಗುರು ಸಂದೇಶನ ಕೊರಿಯರುಳ್ಳೇರು ಡಾಕ್ಟರ್ ಮಂಜುನಾಥ್ ಕೋಟ್ಯಾನ್, ಪ್ರಾಂಶುಪಾಲರು ಶ್ರೀ ಭುವನೇಂದ್ರ ಕಾಲೇಜು ಕಾರ್ಕಳ. ಈ ಲೇಸದ ಮಲ್ಲ ಬಿನ್ನೆರಾದುಳ್ಳೇರು ಶ್ರೀ ಸಂಜೀವ ಮೊಟಂದರು ಮಾನ್ಯ ಶಾಸಕರು ಪುತ್ತೂರು, ಶ್ರೀ ಉದಯ ಅಮೀನ್ ಮಟ್ಟು ಅಧ್ಯಕ್ಷರು ಯುವನ್ ರಿಜಿಸ್ಟರ್ ಕೇಂದ್ರ ಸಮಿತಿ ಮಂಗಳೂರು, ಶ್ರೀಯುತ ಜಯಂತ್ ನಡುಬೈಲು ಗೌರವ ಅಧ್ಯಕ್ಷರು ಕ್ಷೇತ್ರಾಡಳಿತ ಸಮಿತಿ ಶ್ರೀ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಿಲು, ಅವೇ ರೀತಿ ಗೌರವ ಉಪಸ್ಥಿತುಲ್ಲೇರು ಶ್ರೀ ಅಶೋಕ್ ಕುಮಾರ್ ಪಡ್ಪು ಸಂಚಾಲಕರು ಬಿಲ್ಲವ ಗ್ರಾಮ ಸಮಿತಿ ಉಪ್ಪಿನಂಗಡಿ ವಲಯ, ಶ್ರೀ ಕುಶಾಲಪ್ಪ ಅತ್ತುಕಲಶ ಗುರಿಕಾರ್ ಯುಎನ್ ರಿಜಿಸ್ಟರ್ ಉಪ್ಪಿನಂಗಡಿ ಘಟಕ, ಶ್ರೀ ವಸಂತ ಕಜೆ ಗುರಿಕಾರ್ಲು ಬಿಲ್ಲವ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ, ಶ್ರೀಮತಿ ಪವಿತ್ರ ಇಲಿಯ ಗುರಿಕಾರ್ ಮಹಿಳಾ ಬಿಲ್ಲವ ಗ್ರಾಮ ಸಮಿತಿ ಮುಕ್ಲೇನ್ ಮಾತಾ ಗ್ರಾಮ ಸಮಿತಿದ ಗುರಿಕಾರ್ ರಾಯನ ವಸಂತ ಕಜೆ ಬುಕ್ಕ ಪದಾಧಿಕಾರಿ ನಕ್ಲು ಈ ಲೇಸದ ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರಡು ನಿಗಳ ಭಿನ್ನಾಯಿತ ಮಂತಂದಲ್ಲ. ಲೇಸದ ದುಂಬತ್ತಾದ ದೇವರನ ಸುಗಿಪ್ಪು ಮುಖಾಂತರ ಚಾಲನೆ ಕೊರೆಯರಲಿರು ಕುಮಾರಿ ರಕ್ಷಾ, ಕುಮಾರಿ ನಿಶ್ಮಿತಾ, ಕುಮಾರಿ ಹರ್ಷಿತಾ, ಕುಮಾರಿ ಶ್ರುತಿ ಮುಕ್ಲೇರು. गजाननयुतं गणेश्वरं गजाननयुतं गणेश्वरं श्रीभजामि सततं सुरेश्वरं श्रीगजाननयुतं गणेश्वरम् गजेन्द्रपूजितविघ्नेश्वरं गजेन्द्रपूजितविघ्नेश्वरं गणादिसन्नुतपादपद्मकरं कुञ्जरभञ्जनचतुरतरकरम् कुञ्जरभञ्जनचतुरतरकरं गुरुगुहादिनुतप्रणवाकारं कुञ्जरभञ्जनचतुरतरकरं गुरुगुहादिनुतप्रणवाकारं गजाननयुतं गणेश्वरं श्रीभजामि सततं सुरेश्वरं श्रीगजाननयुतं गणेश्वरम् शिवगिरिशिखराग्रे दिव्यपद्मासनस्थं शिवगिरिशिखराग्रे दिव्यपद्मासनस्थं वरदमभयहस्तं पापविध्वंसपादं सुजननिकरसेव्यं चारुकारुण्यनेत्रं कलिकलुषविनाशं नौमि नारायणाख्यम् कलिकलुषविनाशं नौमि नारायणाख्यम्. ದೇವರನ ಸುಗಿಪ್ಪು ಮುಖಾಂತರ ಕೊರನಂಚಿನ ಕುಮಾರಿ ರಕ್ಷಾ, ಕುಮಾರಿ ನಿಶ್ಮಿತಾ, ಕುಮಾರಿ ಹರ್ಷಿತಾ, ಕುಮಾರಿ ಶ್ರುತಿ ಮುಕ್ಲೆಗು ಒಂದನೆಲು. ಇತ್ತೆ ತಾನೇ ನಮ್ಮ ಲೇಸುಗೆ ಆಗಮಿಸೈನಂಚಿನ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಿಲ್ದ ಗೌರವ ಗುರಿಕಾರ್ ರಾಯನ ಶ್ರೀಯುತ ಜಯಂತ್ ನಡುಮೈಲು ಈ ನಮ್ಮ ಲೇಸದ ಲೇಸ್ಗೆ ಆಗಮಿಸಿದ್ದಾರೆ. ಅದೇ ರೀತಿ ಯುವವಾಹಿನಿ ರಿಜಿಸ್ಟರ್ ಮಂಗಳೂರು ಘಟಕದ ಮಂಗಳೂರು ಕೇಂದ್ರ ಸಮಿತಿದ ಗುರಿಕಾರರಾಯಿನ ಶ್ರೀಯುತ ಉದಯ ಅಮೀನ್ ಮಟ್ಟು ಮೇರ್ಲ ಆಗಮಿಸಿದ್ದಾರೆ. ಮೇರೆಲ್ನ ಪ್ರೀತಿಪೂರ್ವಕವಾದ ವೇದಿಕೆ ಬರಮಂತೊಂದಿಲ್ಲ. ನನ್ನ ದುಂಬುಗು ಬತ್ತಿನಂಚಿನ ಬಿನ್ನೇರೇನ ಮಾತೆರೆಲ್ನ ಮೋಕೆಡ್ ಎದ್ಕೊನಿಯರುಳ್ಳೇರು ಶ್ರೀಯುತ ಅಶೋಕ್ ಕುಮಾರ್ ಪಡ್ಪುಂಬೇರು. ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ಡ್ ಪುತ್ತೂರು, ಬಿಲ್ಲವ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ, ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ, ಬುಕ್ಕ ಯುವವಾಹಿನಿ ರಿಜಿಸ್ಟರ್ಡ್ ಉಪ್ಪಿನಂಗಡಿ ಘಟಕ ಮುಕುಲ್ನ ಸಂಯುಕ್ತ ಆಶ್ರಯಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಜನ್ಮದಿನಾಚರಣೆ ಭಜನಾ ಕಾರ್ಯಕ್ರಮ ಬುಕ್ಕ ಗುರುಪೂಜೆ ಅವೇ ರೀತಿ ಧಾರ್ಮಿಕ ಲೇಸಿಡು ಉಪಸ್ಥಿರಪುನಂಚಿನ ಮಾತ ಮೀತ ಚಾವರಿಡಿಪುನಂಚಿನ ಬಿನ್ನೆರೆ ತೀರ್ಥ ಚಾವರಿಡಿಪುನಂಚಿನ ಮಾತ ಬಂಧುಲೆ. ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಜನ್ಮದಿನಾಚರಣದ ಒಂಜಿ ನೆಂಪುಗು ಬೋಡಾದು ಈ ಗ್ರಾಮಡು ನಾರಾಯಣ ಗುರುಕುಲ್ನ ಒಂಜಿ ಗುರುಪೂಜೆ ಭಜನಾ ಕಾರ್ಯಕ್ರಮ ಬುಕ್ಕ ಅವೇ ತೊಟ್ಟುಗು ನಾರಾಯಣ ಗುರುಕುಲ್ನ ಒಂಜಿ ಸಂದೇಶನು ಕೊರಡು ಪಂಪುನಂಚಿನ ವಿಚಾರನು ದುಂಬುದಿ ಒಂದು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮನು ಆಯೋಜನೆ ಮಲ್ತದ. ಸುಮಾರು 25 ವರ್ಷಕ್ಕೆ ದುಂಬು ನಮ್ಮ ಹಿರೇಬಂಡಾಡಿ ಗ್ರಾಮದ ಸೆಟ್ಲಪಾಲ್ ಚಂದ್ರಶೇಖರ ಪೂಜಾರಿ ಬುಕ್ಕ ದಾಸರ ಮೊಲೆ ಸದಾನಂದ ಮೇರ್ನ ಮುಕ್ಲೊಂಜಿ ಮುತಾಲಿಕೆ ಅವೇ ತೊಟ್ಟುಗು ಹಿರಿಯರ್ ನಕ್ಲ ನೇತೃತ್ವಡು ಈ ಗ್ರಾಮಡು ಗ್ರಾಮ ಸಮಿತಿ ಉದ್ದೀಪನಾದ್ ಐದು ಬುಕ್ಕ ಆ ಸಂದರ್ಭಡು ಈ ನಮ್ಮ ಈ ಒಂಜಿ ಹಿರೇಬಂಡಾಡಿ ಗ್ರಾಮ ಸಮಿತಿ ಗುರುಪೂಜೆ ಕಾರ್ಯಕ್ರಮ ಇತ್ತು. ಆಪಗ ಆ ಗುರುಪೂಜೆ ಕಾರ್ಯಕ್ರಮಡು ಈ ಗ್ರಾಮದ ಮಾತ ಬಂಧುಲ್ ನಕ್ಲು ಸೇರಿದು ನಾರಾಯಣ ಗುರುಕುಲ್ನ ಒಂಜಿ ಸಂದೇಶದ ಪಾಲನೆ ಮಲ್ತೊಂದು ಆರ್ನ ಜನ್ಮದಿನಾಚರಣೆ ಒಂಜಿ ಎಡ್ಡೆ ರೀತಿದು ಮಲ್ತೊಂತ. ಪ್ರಾರಂಭಿಕ ಹಂತೊಡೇನೆ ಎಕಡೆ ಪಂಡ್ಲೆకొని ಕೀರ್ತಿ ಶೇಷರಾಯನಂಚಿನ ಚಂದ್ರಶೇಖರ ಸೆಟ್ಲಪಾಲು ಐರ್ದುಕ್ಕ ಕೀರ್ತಿ ಶೇಷರಾಯನಂಚಿನ ಸದಾನಂದ ದಾಸರ ಮೂಲೆ ಅಕಲ್ನ ಒಂಜಿ ಮುತಾಲಿಕೇಡು ಐದು ಬುಕ್ಕದ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಓಬಯ ಪೂಜಾರಿ ನಾಗನಕೋಡಿ, ದೇವಪ್ಪ ಪೂಜಾರಿ ಪಡ್ಪು, ಸುಂದರ ಪೂಜಾರಿ ಎಲಿಯ, ಗಂಗಾಧರ ಎಲಿಯ, ವಿಠ್ಠಲ ಪರಕೊಡಂಗೆ, ಶಿವಚಂದ್ರ, ಅಶೋಕ್ ಕುಮಾರ್ ಪಡ್ಪು, ಶಿವಚಂದ್ರ ನಿಡ್ಡೆಂಕಿ ಇತ್ತೆ ವಸಂತ ಕಜೆ ಮೇರ್ನ ನೇತೃತ್ವಡು ಬಿಲ್ಲವ ಗ್ರಾಮ ಸಮಿತಿ ಮುಂದುವರಿಯೊಂದುಂಡು. ಆಯ್ತು ಒಟ್ಟುಗು ಮಹಿಳಾ ಗ್ರಾಮ ಸಮಿತಿಲ ಈ ಗ್ರಾಮಡು ಕಾರ್ಯನಿರ್ವಹಣೆ ಆವೊಂದುಂಡು. ಐಟ್ ಪ್ರಾರಂಭಿಕವಾದ ಸವಿತಾ ಹರೀಶ್ ಗ್ರಾಮ ಸಮಿತಿದ ಮಹಿಳಾ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದ ಕೆಲಸ ಮಾಡ್ತಾರೆ. ಐದೊಟ್ಟುಗು ಗೀತಾ ದಾಸರ ಮೂಲೆ, ಭಾರತಿ ಚಿದಾನಂದ, ದೀಪ್ತಿ ದಾಸರ ಮೂಲೆ, ಐದು ಬುಕ್ಕ ಇತ್ತೆ ಪವಿತ್ರ ಏಲಿಯಾ ಮುಕಲ ಒಂಜಿ ತಂಡ ಕರಿನ 25 ವರ್ಷದಕ್ಕ ನಮ್ಮ ಹಿರೇಬಂಡಾಡಿ ಗ್ರಾಮಡು ಈ ಬಿಲ್ಲವ ಗ್ರಾಮ ಸಮಿತಿ ಪುತ್ತೂರು ಬಿಲ್ಲವ ಸಂಘದ ಒಂಜಿ ನೇತೃತ್ವದೊಟ್ಟು ನಾರಾಯಣ ಗುರುಕುಲ್ನ ಜನ್ಮದಿನಾಚರಣೆ ಆದಿಪ್ಪು ಬೇತೆ ಬೇತೆ ಕಾರ್ಯಕ್ರಮವನ್ನು ಪಾಡೊಂದು ಈ ವರ್ಷ ವಿಶೇಷವಾದ ನಾರಾಯಣ ಗುರುಕುಲ ಜನ್ಮದಿನಾಚರಣೆ ದಾನಿ ಆ ಗುರುಪೂಜೆ ಕಾರ್ಯಕ್ರಮ ಮಲ್ಪೊಡು, ಭಜನಾ ಕಾರ್ಯಕ್ರಮ ಮಲ್ಪೊಡು, ಬುಕ್ಕ ಆ ಗುರುಕುಲ ಸಂದೇಶ ಕೊರಡು ಒಂಜಿ ಕೊರ್ಪುನಂಚಿನ ಕಾರ್ಯಕ್ರಮ ಮಲ್ಪೊಡು ಪನ್ಪಿನ ಉದ್ದೇಶದ ಒಂದು ಇನಿ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತದ. ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಗೂ ನಂಗೆ ಉದ್ಘಾಟನೆ ಮಲ್ಪರ ಆಗಮಿಸೇನಂಚಿನ ನಂಗೆ ಮಾತೇರ್ಲ ತೇರಿನಾರು ಉಬಾರದ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿದ ಅಧ್ಯಕ್ಷರು ಕರಿನಾವದಿಡ್ ಬ್ರಹ್ಮ ಕಲಶೋತ್ಸವ ಕಾರ್ಯಕ್ರಮನು ಇಡೀ ಜಿಲ್ಲೆಡೆ ಒಂಜಿ ಗಮನ ಸೆಳೆಪುನಂಚಿನ ರೀತಿಡ್ ಯಶಸ್ವಿಯಾದ ನಿರ್ವಹಣೆ ಮಲ್ತನಾರು ಕರುಣಾಕರ್ ಸ್ವರ್ಣೇರು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮನು ಉದ್ಘಾಟನೆ ಮಲ್ಪರೊಳ್ಳಿರು. ಆರೆಗ್ ಮೂಲು ಸೇರಿನಂಚಿನ ಮಾತೇರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲೆ. ಆರೇನು ಶ್ರೀಯುತ ಗಂಗಾಧರಿಲಿ ಅಂಬೇರು ಶಾಲ್ ಪಾರ್ದು ಪೂಗೊರ್ದು ಮೋಕೆಡೆದ್ಕೊಂಡು ಕೇಳೊಂದುಲ್ಲೆ. ಅವೇ ರೀತಿ ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮದ ಸಭಾಧ್ಯಕ್ಷತೆಯನ್ನು ವಹಿಸೋನಾರು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಸೇವಾ ಸಂಘ ಪುತ್ತೂರು ಉಂದೆತ ಪ್ರಧಾನ ಕಾರ್ಯದರ್ಶಿ ನಾಗೇಶ್ ಬಲ್ನಾಡು ಇನ್ನಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸುವಂದಿರು. ಆರೆಗ್ಲ ಮೂಲು ಸೇರಿನಂಚಿನ ಮಾತೆರನ ಪರವಾದ ಈ ಕಾರ್ಯಕ್ರಮಗೂ ಆತ್ಮೀಯವಾದ ಸ್ವಾಗತ ಮಂತವಲ್ಲ. ಆರೆಗ್ ಶ್ರೀಯುತ ಪದ್ಮನಾಭ ಪಾಲಿತಾಡಿ ಎಂಬೇರು ಶಾಲ್ ಪಾರ್ದು ಪೂಕೋರ್ದು ಮೋಕೆಳೆದ್ಕೊಂಡು ಕೇಳೊಂದುಲ್ಲೆ. ಅವೇ ರೀತಿ ಇನ್ನಿತ ಕಾರ್ಯಕ್ರಮಡು ಉಪಸ್ಥಿರಿಪುನಾರು ನಂಗೆ ನಾರಾಯಣ ಗುರುಕುಲ್ನ ಸಂದೇಶನು ಕೊರ್ಪುನಾರು. ಕಾರ್ಕಳ ತಾಲೂಕುದ ಪ್ರತಿಷ್ಠಿತ ಭುವನೇಂದ್ರ ಕಾಲೇಜಿದ ಪ್ರಾಂಶುಪಾಲರು ಡಾಕ್ಟರ್ ಮಂಜುನಾಥ್ ಕೋಟೆಯನ್ರು ಇನ್ನಿತ ಈ ಒಂಜಿ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಪಾಲು ಪಡೆಯೊಂದಿರು ಗುರುಕುಲ್ನ ಬಗ್ಗೆ ಸಂದೇಶ ಕೊರೊಳ್ಳಿರು. ಆರೆಂಡ್ಲ ಇನಿತ ಈ ಒಂಜಿ ಕಾರ್ಯಕ್ರಮಗೂ ನಮ್ಮ ಮಾತೇರನ ಪರವಾದ ಗೌರವಪೂರ್ವಕವಾದ ಸ್ವಾಗತ ಮಂತೊಂದುಲ್ಲ. ಆರೇನು ಶ್ರೀಯುತ ಹರೀಶ್ ಪಾಳಿದಾಡಿ ಇಂಬೇರು ಶಾಲು ಪಾಡ್ದು ಪೂ ಕೊರ್ದು ಮೋಕೆ ಎದ್ಕೊಂಡು ಹೊಡೆದು ಕೇನೊಂದುಲ್ಲ. ಅದೇ ರೀತಿ ಇನ್ನಿತ ಕಾರ್ಯಕ್ರಮದ ಉಪಸ್ಥಿತರಿಪ್ಪುನಾರು ನನೋರಿ ಮಲ್ಲ ಬಿನ್ನೆ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ ಹೊಂದಿತ ಅಧ್ಯಕ್ಷರು ಉದಯ ಅಮೀನ್ ಮತ್ತು ಮುಲ್ಕಿ ಮೇರೆನ್ಲ ಇನ್ನಿತ ಕಾರ್ಯಕ್ರಮಕ್ಕೂ ನಮ್ಮ ಮಾತೇರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಆರೇನು ಶ್ರೀಯುತ ಸದಾಶಿವ ಬಂಗೇರಲ್ಲಿ ಅಂಬೇರು ಶಾಲು ಪಾಡ್ದು ಪೂ ಕೊರ್ದು ಮೋಕೆ ಎದ್ಕೊಂಡು ಹೊಡೆದು ಕೇನೊಂದುಲ್ಲ. ಇನ್ನಿತ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ ಜನ್ಮದಿನಾಚರಣೆದ ಈ ಒಂಜಿ ಸಂದರ್ಭಡು ಧಾರ್ಮಿಕ ಸಭೆತ ಮುಖ್ಯ ಬಿನ್ನೆರಾದಿಪ್ಪುನಂಚಿನ ನಮ್ಮ ಪುತ್ತೂರದ ಶಾಸಕ ನಮ್ಮ ಗ್ರಾಮದ ರೈನಂಚಿನ ಶ್ರೀಯುತ ಸಂಜೀವ ಮಠಂದೂರು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಆಗಮಿಸುವಂತಲೇರು ಅರೆಲ್ಲ ಮಾತಿನ ಪರವಾದ ಆತ್ಮೀಯವಾದ ಈ ಸಭಾ ವೇದಿಕೆಗೆ ಸ್ವಾಗತ ಮಂತೊಂದುಲ್ಲ. ಇನ್ನಿತ ಕಾರ್ಯಕ್ರಮಗಳು ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೂ ಪಾಲು ಪಡೆಯುವన్నారు ನಮ್ಮ ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಗೌರವಾನ್ವಿತ ಶಾಸಕರ ಸನ್ಮಾನ್ಯ ಸಂಜೀವ ಮಠಂದೂರು ನಮ್ಮ ಈ ಕಾರ್ಯಕ್ರಮಗಳು ಪಾಲು ಪಡೆಯುವಂದಿರಾರಿಗೆ ನಮ್ಮ ಮಾತೇರನ ಪರವಾದ ಗೌರವಪೂರ್ವಕವಾಗಿ ಸ್ವಾಗತ ಮಂತೊಂದು. ಆರೇನು ಶ್ರೀಯುತ ಸುಂದರ ಎಲಿ ಅಂಬೇರು ಶಾಲು ಪಾಡ್ದು ಪೂ ಕೊರ್ದು ಮೋಕೆ ಎದ್ಕೊಂಡು ಹೊಡೆದು ಕೇನೊಂದುಲ್ಲ. ಅದೇ ರೀತಿ ಇನ್ನಿತ ನಮ್ಮ ಕಾರ್ಯಕ್ರಮ ಮಲ್ಲ ಬಿನ್ನೆರಾದ ಬತ್ತಿನಾರು ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಲದ ಕ್ಷೇತ್ರಾಡಳಿತ ಸಮಿತಿದ ಗೌರವಾಧ್ಯಕ್ಷರು ನಂಗೆ ಮಾತ್ರೆಗಳು ಗೊತ್ತಿತ್ತಲೆ ಕಣೆ ಕರೀನ ಅವಧಿಡು 2 ವರ್ಷ ದುಂಬು ತುಳುನಾಡದ ಒಂಜಿ ಧಾರ್ಮಿಕ ಕ್ಷೇತ್ರಡು ಅಭೂತಪೂರ್ವವಾಯಿನಂಚಿನ ಒಂಜಿ ದಾಖಲೆಯನ್ನು ಬರೆಯಿನಂಚಿನ ಕ್ಷೇತ್ರ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿತ್ತಲು. ಆ ಸಂದರ್ಭದ ಬ್ರಹ್ಮಕಲಶೋತ್ಸವ ಸಮಿತಿದ ಅಧ್ಯಕ್ಷರಾದ ಯಶಸ್ವಿಯಾದ ನಿರ್ವಹಣೆ ಮಲ್ತದ್ದು ಇತ್ತ ಕ್ಷೇತ್ರಾಡಳಿತ ಸಮಿತಿಯ ಗೌರವಾಧ್ಯಕ್ಷರಾದ ಇಪ್ಪುನಂಚಿನ ಶ್ರೀಯುತ ಜಯಂತ ನಡುಬೈಲು ಇನ್ನಿತ ನಮ್ಮ ಕಾರ್ಯಕ್ರಮವನ್ನು ಪಾಲ್ಪಡೆಯುವಂದಿರು ಅರೆಲ್ಲ ನಮ್ಮ ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೋಳು. ಆರೇನು ಶ್ರೀಯುತ ಲಕ್ಷ್ಮೀಶ ನಿಟೆಂಕಿ ಮೇರೆ ಶಾಲು ಪಾಡ್ದು ಪೂ ಕೊರ್ದು ಮೋಕೆ ಎದ್ಕೊಂಡು ಹೊಡೆದು ಕೇನೊಂದುಲ್ಲ. ಕಾರ್ಯಕ್ರಮಡು ಗೌರವ ಉಪಸ್ಥಿತಿ ಪುನಂಚಿನ ಯುವವಾಹಿನಿ ಷಡ್ ಉಪ್ಪಿನಂಗಡಿ ಘಟಕದ ಅಧ್ಯಕ್ಷರಾಯಿಂಚಿನ ಕುಶಾಲಪ್ಪ ಹತ್ತು ಕಲಸೆ ಬೇರೆಲ್ಲ ನಮ್ಮ ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಆರೇಗ ಶ್ರೀಯುತ ಚಂದ್ರಶೇಖರ ಕಾರ್ಯದ ಕೊಡಿಂಬೇರು ಶಾಲು ಪಾಡ್ದು ಪೂ ಕೊರ್ದು ಮೋಕೆ ಎದ್ಕೊಂಡು ಹೊಡೆದು ಕೇನೊಂದುಲ್ಲ. ಅದೇ ರೀತಿ ಇನ್ನಿತ ಈ ಕಾರ್ಯಕ್ರಮದ ಉಪಸ್ಥಿತರಿಪ್ಪುನಾರು ನಮ್ಮ ಹಿರೇಬಂಡಾಡಿ ಬಿಲ್ಲವ ಗ್ರಾಮ ಸಮಿತಿಯ ಅಧ್ಯಕ್ಷರಾಯಿಂಚಿನ ವಸಂತ ಕಜೆ ಉಳ್ಳೇರು ಅರೆಂಡ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಆರೇಗ ಶ್ರೀಯುತ ಚಂದ್ರಶೇಖರ ಅನಗುರಿ ಇಂಬೆರ್ಲ ಶಾಲು ಪಾಡ್ದು ಪೂ ಕೊರ್ದು ಮೋಕೆ ಎದ್ಕೊಂಡು ಹೊಡೆದು ಕೇನೊಂದುಲ್ಲ. ಅದೇ ರೀತಿ ಕಾರ್ಯಕ್ರಮದ ಮಿತ್ತ ಚಾವರಡು ಉಪಸ್ಥಿತರಿಪ್ಪುನಾರು ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿಯ ಅಧ್ಯಕ್ಷರಾಯಿನಂಚಿನ ಪವಿತ್ರ ಎಲಿಯಾ ಮೇರ್ಲ ಉಪಸ್ಥಿತರು ಆರೆಗ್ಲ ನಮ್ಮ ಮಾತೇರನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಂತೊಂದುಲ್ಲ. ಆರೇನು ಶ್ರೀಮತಿ ಸವಿತಾ ಎಲಿ ಅಂಬೇರು ಶಾಲು ಪಾಡ್ದು ಪೂ ಕೊರ್ದು ಮೋಕೆ ಎದ್ಕೊಂಡು ಹೊಡೆದು ಕೇನೊಂದುಲ್ಲ. ಅದೇ ರೀತಿ ನಮ್ಮ ಇನ್ನಿತ ಈ ಒಂದು ಕಾರ್ಯಕ್ರಮಗೂ ಪ್ರೀತಿ ಬತ್ತನಂಚಿನ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ ಹೊಂದಿತ ಪ್ರಧಾನ ಕಾರ್ಯದರ್ಶಿ ಸತೀಶ್ ಕಿಲ್ಪಾಡಿ ಮೇರಿನ ಇನ್ನಿತ ಈ ಕಾರ್ಯಕ್ರಮಡು ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಆರೋಗ್ಯ ಸ್ವಾಗತ ಮಂತವಲ್ಲ. ಅದೇ ರೀತಿ ಗ್ರಾಮ ಪಂಚಾಯತ್ನ ಸದಸ್ಯರೈನಂಚಿನ ನಿತಿನ್ ತಾರಿತಡಿ, ಅದೇ ರೀತಿ ಶಾಂಭವಿ ಮುಖವರಿನ ಮಾತಾ ಸದಸ್ಯರ ನಕಲಿನ ಉಪಸ್ಥಿತಿಯನ್ನು ಈ ಸಂದರ್ಭ ಗುರುತಿಸ ಸ್ವಾಗತ ಮಂತವಲ್ಲ. Uppinangady ಮೂರ್ತಾರ ಬ್ಯಾಂಕ್ದ ಸೇವಾ ಸಹಕಾರಿ ಬ್ಯಾಂಕ್ದ ಕಾರ್ಯನಿರ್ವಹಣಾಧಿಕಾರಿಗಳಾಗಿನ ಡಿ ಕೆ ಗೌಂಡತ್ತಿಗೆ ಮೇರೆನು ಅದೇ ರೀತಿ ಯುವವಾಹಿನಿ ಉಪ್ಪಿನಂಗಡಿ ಘಟಕದ ನಿಕಟಪೂರ್ವ ಅಧ್ಯಕ್ಷರಾಗಿನ ಅಜಿತ್ ಕುಮಾರ್ ಪಾಲೇರಿ, ಚಂದ್ರಶೇಖರ್ ಕೆ ಸನಿಲ್, ಬುಕ್ಕ ಪುತ್ತೂರು ಯುವವಾಹಿನಿದ ನಿರ್ದೇಶಕರಾಗಿನ ಅನ್ನಿ ಪೂಜಾರ್ಲು, ಪುತ್ತೂರು ಬಿಲ್ಲವ ಸಂಘದ ಕೋಶಾಧಿಕಾರಿಗಳಾಗಿನ ಮಹೇಶ್ ಚಂದ್ರ ಸಾಲಿಯಾನ್, ಅದೇ ರೀತಿ ಕಾರ್ಕಳ ಕೋರ್ಟದ ಶಿರಸ್ತೆದಾರಂಚಿನ ಲಿಂಗಪ್ಪ ಎ, ಅದೇ ರೀತಿ ನಮ್ಮ ಗ್ರಾಮದ ಪ್ರಥಮ ಪ್ರಜೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾಂಚಿನ ಚಂದ್ರಾವತಿ ನೆಹರು ತೋಟ, ಅದೇ ರೀತಿ ಗ್ರಾಮ ಪಂಚಾಯತ್ ಸದಸ್ಯರಾಂಚಿನ ಸದಾನಂದ ಶೆಟ್ಟಿ ಅಡೆಕಾಲು, ಬುಕ್ಕ ಉಪಸಿರಿಪಿನಂಚಿನ ಮಾತ ಸಂಘ ಸಂಸ್ಥೆದ ಸರ್ವ ಪದಾಧಿಕಾರಿನ ಕ್ಲಿನ್ಲ ಒಂಜೇ ಪಾತ್ರರು ಆತ್ಮೀಯವಾದ ಸ್ವಾಗತ ತಂದು ಮೂಲು ಸೇರಿನಂಚಿನ ಪ್ರತಿಯೊರಿಯನ್ಲ ಈ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿರು ಎದ್ಕೊಂಡು ಈ ಸ್ವಾಗತ ಕಾರ್ಯಕ್ರಮ ಮುಕ್ತೊಂದಲೇ ವಂದನೆಗಳು. ಬಾರಿ ಪೊರ್ಲೋಡು ಪ್ರಾಸ್ತಾವಿಕ ಪಾತ್ರದ ಮುಖಾಂತರ ನಮ್ಮನ್ನ ಮಾತೆರೆಲ್ನ ಮೋಕೆಡ್ ಎದ್ಕೊಂಡಾರು ಶ್ರೀಯುತ ಅಶೋಕ್ ಕುಮಾರ್ ಪಡ್ಪು ಮೇರೆಲ್ನ ಪ್ರೀತಿಪೂರ್ವಕವಾದ ಮೋಕೆಡ್ ಎದ್ಕೊಂದುಲ್ಲೆ. ಆರೇನು ಶ್ರೀಯುತ ಶಿವಚಂದ್ರ ನಿಡೆಂಕಿ ಬೇರೆ ಶಾಲ್ ಪಾಡ್ದು ಪೂಕೋರ್ದು ಮೋಕೆಡ್ ಎದ್ಕೊಂಡು ಕೇಳೊಂದುಲ್ಲೆ. ಕಾರ್ಯಕ್ರಮದ ದುಂಬತ್ತಾದ ಈ ಲೇಸದ ಉದ್ದೀಪನನ್ನು ಮನ್ಪೆರೊಳ್ಳಿರ ಶ್ರೀಯುತ ಕರುಣಾಕರ ಸುವರ್ಣ ಗುರಿಕಾರ್ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಉಪ್ಪಿನಂಗಡಿ ಮೇರು ಈ ಲೇಸಿನ ಉದ್ದೀಪನ ಮನ್ಪುಡು ಬಂದು ಭಿನ್ನಾಯಿತ ಮಂತೊಂದುಲ್ಲೆ. ಕಾರ್ಯಕ್ರಮನು ಉದ್ದೀಪನ ಮಂತಿನಂಚಿನ ಶ್ರೀ ಶ್ರೀಯುತ ಕರುಣಾಕರ ಸುವರ್ಣ ನಮ್ಮ ಲೇಸದ ದುಂಬತ್ತಾದ ಆರ್ನ ಉದ್ದೀಪನದ ಪಾತ್ರೆಯನ್ನು ದುಂಬುದಿವೊಂದು ಕೇಳೊಂದುಲ್ಲ. ಈ ಮಣ್ಣದ ಮಾತ ದೈವ ದೇವರನ್ನು ಸ್ಮರಿಸುವ ಒಂದು ಅಂಚನೆ ನಾರಾಯಣ ಗುರು ಸ್ವಾಮಿಲೆಯನ್ನು ಸ್ವಾಮಿಲೆಗೆ ವಂದಿಸುವ ಒಂದು ಈ ಒಂಜಿ ಗುರುಪೂಜೆ ಅಂಚನೆ ಭಜನಾ ಕಾರ್ಯಕ್ರಮ ಬೇತೆ ಬೇತೆ ಕಾರ್ಯಕ್ರಮದ ಈ ವೇದಿಕೆ ಡಿಪುನಂಚಿತನ ಈ ವೇದಿಕೆ ಡಿಪುನಂಚಿತನ ಗೌರವತ ಅಧ್ಯಕ್ಷರೇ ಅಂಚನೆ ನಮ್ಮ ಪೂರ ನೆಚ್ಚಿನ ಶಾಸಕರೇ ಬೊಕ್ಕ ಜಯಂತ್ ನಡುಮೈಲ್ರೆ ಅಂಚನೆ ಮಾತಾ ಗಣ್ಯ ವ್ಯಕ್ತಿಲೆ ಮೂಲು ಸೇರಿದನಂಚಿತನ ಮಾತಾ ಬಂಧುಲೆ ಇನಿ ಒಂಜಿ ಹಿರೇಬಂಡಾಡಿ ಈ ಬಾಗೋಡು ಒಂಜಿ ಧಾರ್ಮಿಕ ಸಭೆ ಅಂಚನೆ ಗುರುಪೂಜೆ ಭಜನಾ ಕಾರ್ಯಕ್ರಮದ ಈ ಒಂಜಿ ಸಂಯೋಜನೆ ಮಲ್ತದ್ದು ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಮಲ್ಪೋಡು ಪಂಪುನ ಒಂಜಿ ಯೋಚನೆ the ಒಂದು ಈ ಇನ್ನಿತ ದಿನಟು ಈ ಕಾರ್ಯಕ್ರಮನು ನಡಪ ಒಂದುಲ್ಲೇರು. ಈ ಉಪ್ಪಿನಂಗಡಿ ಈ ಭಾಗದ ಈ ಉಪ್ಪಿನಂಗಡಿ ಬೇತೆ ಬೇತೆ ಸುಮಾರು ಕಾರ್ಯಕ್ರಮಗಳು ಈ ಒಂಜಿ ಸಮಾಜದ ವತಿ ಹಿಡಿದು ಆತಂಡು ಐಕ್ ಮಾತೆಕ್ಕಲ ಬೆನ್ನೆಲುಬಾವ್ ದಿಪ್ಪುನಂಚಿತ್ತನ ಈ ಹಿರೇಬಂಡಾಡಿ ಗ್ರಾಮಡು ಇನಿ ಒಂಜಿ ಕಾರ್ಯಕ್ರಮ ಮಲ್ಪೋಡು ಪನ್ಪುನ ಉದ್ದೇಶದ ಈ ಒಂದು ಈ ಒಂಜಿ ಕಾರ್ಯಕ್ರಮ ನಡಪ ಒಂದುಲ್ಲಾರು. ಬಾರಿ ಪೊರ್ಲುದ ಈ ಒಂಜಿ ಕಾರ್ಯಕ್ರಮ ಯಶಸ್ವಿಯಾದ ನಡಪಾಡು ದುಂಬುಗು ಮಾತಾ ಸಮಾಜದ ಬಂಧುಲೆಗ್ ಮಾತೆರೆಗ್ಲ ಒಂಜಿ ಸಹಕಾರಿಯಾದ ಮಾರ್ಗದರ್ಶನ ಅಂಚನೆ ಬೇತೆ ಬೇತೆ ರೀತಿದ ಜನಕುಲೆಗ್ ಸದುಪಯೋಗ ಆಪನಂಚಿತ್ತನ ಯೋಜನೆಯಲ್ಲಿ ಮಲ್ತೊಂದು ಎಡ್ಡೆಡ್ಡೆ ಕಾರ್ಯಕ್ರಮ ಮಲ್ಪಾಡು ಪನ್ಪುನ ಪಾತೆರೊಣ ಪಂಡೊಂದು ಈ ಒಂಜಿ ಹಿರೇಬಂಡಾಡಿದ ಈ ಕಾರ್ಯಕ್ರಮದ ಉದ್ಘಾಟನೆಗೆ ಇಂಕ ಅವಕಾಶ ಮಲ್ತುಕೋರ್ನ ಮಾತೆರೆಗ್ಲ ಅಭಿನಂದನೆ ಸಲ್ಲಿಸುವ ಒಂದು ಈ ಎನ್ನರೆಡ್ಡ ಪಾತೆರೊಣು ಅಂತ. ಬಾರಿ ಪೊರ್ಲುಡು ಉದ್ದೀಪನದ ಪಾತೆರನ್ನು ನಂಗೆ ದುಂಬುದಿನ್ನಂಚಿನ ಶ್ರೀಯುತ ಕರುಣಾಕರ ಸುವರ್ಣ ಮೇರೆಗೆ ವಂದನೆಲು. ನನ್ನ ದುಂಬುಗು ಈ ಲೇಸದ ಮಿತ್ತ ಚವಡ್ ಸನ್ಮಾನ ಕಾರ್ಯಕ್ರಮ. ಪ್ರಥಮವಾದ ಶ್ರೀಯುತ ಕರುಣಾಕರ ಸುವರ್ಣ, ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶಾಸಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಉಪ್ಪಿನಂಗಡಿ. ಈ ಮಹಾಕಾಳಿ ದೇವಸ್ಥಾನದ ಅದ್ದೂರಿಯಾದ ಬ್ರಹ್ಮಕಲಶೋತ್ಸವವನ್ನು ನಡಪಾದು ಕೊರ್ನಾರು. ಅದೇ ರೀತಿ ರಡ್ನೇ ಸರ್ತಿದ ವ್ಯವಸ್ಥಾಪನಾ ಸಮಿತಿದ ಗುರಿಕಾರ್ಲಾದುಲ್ಲೇರು ಬೇತೆ ಬೇತೆ ಸಂಘ ಸಂಸ್ಥೆಡು ತನ್ನನ್ನು ತಾನು ತೊಡಗಿಸಿನಂಚಿನ ಧಾರ್ಮಿಕ ಮುಂದಾಲು ಶ್ರೀಯುತ ಕರುಣಾಕರ ಸುವರ್ಣ ಲೇಸದ ಮಿತ್ತ ಚವಡ್ ಆರೇನು ಮಾನಾದಿಗೆ ಮನ್ಪುಣ ಪೊರ್ತು. ಆರೇನು ಶ್ರೀಯುತ ಸಂಜೀವ ಮಠಂದೂರು ಮಾನ್ಯ ಶಾಸಕರು ಸನ್ಮಾನಿಸೋಡೊಂದು ವಿನಂತಿ ಮಂತೊಂದುಲ್ಲ. ನನದೊಂಬಗು ಶ್ರೀಯುತ ಸಂಜೀವ ಮಠಂದೂರು ಮಾನ್ಯ ಶಾಸಕರು ಪುತ್ತೂರು ಜನಪ್ರಿಯ ಶಾಸಕರಾದಿತ್ತೊಂದು ಪುತ್ತೂರದ ಅಭಿವೃದ್ಧಿಗೆ ಅಂಚನೆ ನಮ್ಮ ಈ ಗ್ರಾಮದ ಅಭಿವೃದ್ಧಿಗೆ ಕೋಟಿ ಕೋಟಿ ಅನುದಾನ ಕೊಂದತ್ತಿನಾರು. ನಮ್ಮ ಊರ್ದ ಪೆರ್ಮೆದ ಶ್ರೀಯುತ ಶಾಸಕರಾಯಿನಂಚಿನ ಸಂಜೀವ ಮಠಂದೂರು ಮೇರೆಗೆ ಈ ಲೇಸದ ಚವಡ್ ಸನ್ಮಾನದ ಕಾರ್ಯಕ್ರಮ. ಆರೇನು ಶ್ರೀಯುತ ಜಯಂತ್ ನಡುಬೈಲು ಮೇರೆ ಸನ್ಮಾನಿಸೋದು ಕೇಳೊಂದುಲ್ಲ. ನನದೊಂಬಗು ಡಾಕ್ಟರ್ ಮಂಜುನಾಥ್ ಕೋಟ್ಯಾನ್, ಪ್ರಾಂಶುಪಾಲರು ಭುವನೇಂದ್ರ ಕಾಲೇಜು ಕಾರ್ಕಳ, ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಶೈಕ್ಷಣಿಕ ಆಡಳಿತ ಮಂಡಳಿಯ ಸದಸ್ಯರಾಗಿರುತ್ತಾರೆ. ಇತ್ತೀಚೆಗೆ ಜರುಗಿದ ಕಾರ್ಕಳ ಉತ್ಸವದಲ್ಲಿ ಹಲವಾರು ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಉದ್ಘಾಟಿಸಿರುತ್ತಾರೆ. ಸುಮಾರು 7 PhD ವಿದ್ಯಾರ್ಥಿಗಳಿಗೆ ಗೈಡ್ ಆಗಿ ಮಾರ್ಗದರ್ಶಕರಾಗಿರುತ್ತಾರೆ. ಇಲ್ಲಿನ ಎಂ.ಕಾಂ ಮತ್ತು ಡಾಕ್ಟರಿ ಪದವಿಯನ್ನು ಮಂಗಳೂರು ವಿಶ್ವವಿದ್ಯಾನಿಲಯದಲ್ಲಿ ಪಡೆದಿರುತ್ತಾರೆ. ಪ್ರಸ್ತುತ ಶ್ರೀ ಭುವನೇಂದ್ರ ಕಾಲೇಜ್ ಕಾರ್ಕಳ ಇಲ್ಲಿನ ಪ್ರಾಂಶುಪಾಲರಾಗಿರುತ್ತಾರೆ. ಇವರನ್ನು ಈ ಲೇಸದ ಮಿತ್ತ ಚಾವಡಿಡ್ ಸನ್ಮಾನಿಸ್ಯಾರ ಮೋಕೆಡ್ ಆರೇನ ಈ ಲೇಸದ ಮಿತ್ತ ಚಾವಡಿಗೆ ಎದುಕೊಂದುಲ್ಲ ಆರೇನ ಶ್ರೀಯುತ ಕರುಣಾಕರ ಸುವರ್ಣ ಅಂಬೇರು ಸನ್ಮಾನಿಸವಳೊಂದು ಕೇನೊಂದುಲ್ಲ. ದುಂಬಗು ಶ್ರೀಯುತ ಗಂಗಾಧರ ಇಲಿಯ ಮೇರು ಅನೇಕ ಸಮಾಜ ಸೇವೆನ ಮಂತೊಂದು ಬರೊಂದುಲ್ಲೆರ್. ಪಾಪದ ಏರಾಂಡ ಬಡ ಕುಟುಂಬ ಇತ್ತಂಡ ಅಕಲ್ನ ವೈದ್ಯಕೀಯ ಸೇವೆ ಆದಿಪ್ಪು ಅಂಚನೆ ಬೇತೆ ಬೇತೆ ಸೇವೆದ ಮುಖಾಂತರ ಆರು ಸಮಾಜ ಸೇವೆಯನ್ನು ಸಲ್ಲಿಸೊಂದುಲ್ಲೆರ್. ಆರೇನ ಈ ಲೇಸದ ಮಿತ್ತ ಚವಡ್ ಮೋಕೇಡು ಎಂಗ್ಲ ಸನ್ಮಾನ ಮನ್ಪೆರ ಆರೆ ಈ ಲೇಸದ ಭಿನ್ನೈತ ಮಂತೊಂದುಲ್ಲೆ. ಆರೇನ ಶ್ರೀಯುತ ಜಯಂತ ನಡ್ಬೈಲು ಉಂಬೆರು ಮೋಕೇಡು ಸನ್ಮಾನ ಮನ್ಪೊಂದು ಕೇಳೊಂದುಲ್ಲೆ. ಸನ್ಮಾನ ಸ್ವೀಕಾರ ಮಂತನ ಅಂಚನೆ ಸನ್ಮಾನಿಸೈನಂಚಿನ ಮಾತ ಬಂಧುಲೆಗ್ ವಂದಿಸ ಒಂದು ನನದೊಂದುಗು ಈ ಲೇಸಿಡ್ ಗುರು ಸಂದೇಶನ ಕೊರಿಯರುಳ್ಳೇರು ಡಾಕ್ಟರ್ ಮಂಜುನಾಥ್ ಕೋಟ್ಯಾನ್ ಪ್ರಾಂಶುಪಾಲರು ಭುವನೇಂದ್ರ ಕಾಲೇಜು ಕಾರ್ಕಳ ಅಂಬೇರು ನನದೊಂಬುಗು ಗುರು ಸಂದೇಶನು ಈ ಲೇಸಿಡ್ ಮಲ್ಲ ಬಿನ್ನೆರಾದಿಪ್ಪುನಾರು ಶ್ರೀಯುತ ಸಂಜೀವ ಮಠಂದೂರು ಮಾನ್ಯ ಶಾಸಕರು ಪುತ್ತೂರು ಮೇರು ಈ ಲೇಸದ ದುಂಬು ನಂಕ ಕಾರ್ಯಕ್ರಮದ ಮದಿಪುಣ ದುಂಬು ದಿವಳೊಂದು ಭಿನ್ನಾಯಿತ ಮಂತೊಂದುಲ್ಲೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ 127ನೇ ಜನ್ಮದಿನಾಚರಣೆದ ಶುಭಾಶಯನ್ನು ಸಲ್ಲಿಸುವಂತು. ಇನಿ ಈ ಒಂಜಿ ಹಿರೇಬಂಡಾಟಿ ನಡಪಣಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಜನ್ಮದಿನಾಚರಣೆ ಭಜನಾ ಕಾರ್ಯಕ್ರಮ ಗುರುಪೂಜೆ ಧಾರ್ಮಿಕ ಸಭೆತ್ತ ಈ ಒಂಜಿ ಲೇಸದ ಅಧ್ಯಕ್ಷತೆಯನ್ನು ವಹಿಸೈನಂಚಿನ ಬಹುಶಃ ನಾಗೇಶ್ವರೇ ಈ ಕಾರ್ಯಕ್ರಮಡು ಉಪಸ್ಥಿರಪಣಂಚಿನ ನಮ್ಮ ಮಾಂತ ಈ ಒಂಜಿ ಉಪ್ಪಿನಂಗಡಿ ಸಹಸ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನದ ಅಧ್ಯಕ್ಷರಾಯಣಂಚಿನ ಕರ್ಣಾಕರ್ ಸ್ವರ್ಣಂಬೆರೆ ಬಿಲ್ಲವ ಸಮಾಜದ ಮಾಜಿ ಅಧ್ಯಕ್ಷರ್ಲ ಗೆಜ್ಜೆಗಿರಿತ ಆ ಒಂಜಿ ಅಧ್ಯಕ್ಷರ್ಲ ಅಂಚಿನ ಜಯಂತ ನಡುಬೈಲ ಮೇರೆ ಈ ಕಾರ್ಯಕ್ರಮದ ಉಪಸ್ಥಿತಪಂಚಿನ ಡಾಕ್ಟರ್ ಮಂಜುನಾಥ್ ಕೋಟ್ಯಾನ್ರೆ ಉದಯ ಅಮೀನ್ ಮಟ್ಟೊಂಬೆರೆ ಅಶೋಕ್ ಕುಮಾರ್ರೆ ಕುಶಾಲಪ್ಪಿರೆ ವಸಂತ ಕಜೆ ಅಂಜನೆ ಪವಿತ್ರ ಎಲಿಯಾ ಈ ಒಂಜಿ ಕಾರ್ಯಕ್ರಮದ ಉಪಸ್ಥಿತಪಂಚಿನ ಮಾಂತ ಅತಿಥಿ ವರಿಯರೆ ಮಾಂತ ಬಂಧು ಭಗಿನಿಯರೆ ಮಾಧ್ಯಮದ ಮಿತ್ರರೇ, ಈ ದೇಶದ ಒಂಜಿ ಇತಿಹಾಸ ತೋಣುದಾಂಡ ಈ ದೇಶನು ಒಂಜಿ ಆಧ್ಯಾತ್ಮಿಕ ದೇಶವನ್ನು ಲೆಪ್ಪುವೇರು. ಆಧ್ಯಾತ್ಮಿಕ ದೇಶವನ್ನು ದಾಯಕ ಲೆಪ್ಪುವೇರು ಪಂಡ ಈ ದೇಶದ ಋಷಿ ಮುನಿಕಲ್ನ ಪರಂಪರೆ, ಆ ಋಷಿ ಮುನಿಕಲ್ನ ಪರಂಪರೆನೇ ಈ ದೇಶದ ಆಧ್ಯಾತ್ಮಿಕ ಬದುಕು. ಜಗತ್ತದ ಬೇತೆ ಬೇತೆ ರಾಷ್ಟ್ರಕ್ಕೂ ಬೇತೆ ಬೇತೆ ಒಂಜೊಂಜಿ ಐಡೆಂಟಿಟಿ ಮನ್ಪೇರು. ಇನಿ ಅಮೇರಿಕಾ ಇಂಗ್ಲೆಂಡ್ ಬೇತೆ ಬೇತೆ ದೇಶಕ್ಕೂ ಬೇತೆ ಬೇತೆ ಐಡೆಂಟಿಟಿ ಉಂಟು. ಆಂಡ ಭಾರತದ ಐಡೆಂಟಿಟಿ ಆ ದೇಶೊಲೆಗ್ ಇಜ್ಜಿ. ಈ ದೇಶಡು ಇಪ್ಪನಂಚಿನ ಸಂಸ್ಕೃತಿ, ಈ ದೇಶದ ಜೀವನ ಪದ್ಧತಿ ಇಂದು ಮಾಂತ ಈ ಆಧ್ಯಾತ್ಮಿಕದ ಬದುಕರದ ಬತ್ತನ್ನು ಮಲ್ಪಣೇನು ಜಗತ್ತದ ಬೇತೆ ಬೇತೆ ರಾಷ್ಟ್ರದ ಜನಕ್ಕೂ ಇನಿ ಗುರುತಿಸಪನಂಚಿನ ಸಂಗತಿ ಮಲ್ಪೇರು. ಅಂಚಿನ ಆಧ್ಯಾತ್ಮಿಕ ಬದುಕಿಗೆ ಋಷಿಮುನಿಕಲು ಆ ರೀತಿದ ಕೊಡುಗೆ ಕೊಡ್ತಾರೋ ಅವೇ ರೀತಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ಲ ದಕ್ಷಿಣ ಭಾರತದ ಮಲ್ಲ ಕೊಡುಗೆ ಕೊರ್ನಂಚಿನ ಒಂಜಿ ಗುರುಕುಲು. ಆ ಗುರುನು ಸ್ಮರಣೆ ಮಲ್ಪಣ ಮುಖಾಂತರ ಈ ದೇಶದ 130 ಕೋಟಿ ಜನಲ ಆ ನೆಮ್ಮದಿ ಸಮೃದ್ಧಿದ ಬದುಕನ್ನು ಪಿರರ ತುವಡು ಅನ್ಪಣಂಚಿನ ಸಂದೇಶ ಕೊರ್ಪಣವೇ ಈ ಒಂಜಿ ಗುರುಕುಲ್ನ ಗುರುಪೂಜೆ ಎಂದು ಏನು ಎನ್ನೊಂತುಲ್ಲೆ. ಇನಿ ಮೂಲ ಸುಮಾರು ಜಾತಿ ತಗಲು ನಮ್ಮ ಸೇರ್ತಾವ ಬೇತೆ ಬೇತೆ ಜಾತಿ ತಗಲುಳ್ಳ ಶೆಟ್ರನಾಗಲಿ ಗೌಡ್ರನಾಗಲಿ ಪೂಜಾರಿ ಸಮುದಾಯ ಬೇತೆ ಬೇತೆ ನಮ್ಮ ಹಿಂದುಳಿದ ವರ್ಗದಾಗಲಿ ಪರಿಷ್ಠ ಜಾತಿದಾಗಲಿ ಮಾಂತವುಳ್ಳ ಇಂದು ಮಾಂತ ಇತ್ತು ನಮ್ಮ ಹಿಂದೂ ಸಮಾಜ ಅಂತ ಪನ್ಪಾಯಿನ್. ಹಿಂದೂ ಸಮಾಜನ ಒಂಜಿ ಆಲದ ಮರ ಹೋಲಿಕೆ ಮಲ್ಪೇರು. ಆ ಕೊಂಬೆ ರೆಂಬೆ ಇಂದು ಮಾಂತ IT ಪಣಂಚಿನ ಒಂಜೊಂಜಿ ಜಾತಿ ಬಂಟ ಸಮುದಾಯ ಗೌಡ ಸಮುದಾಯ ಬಿಲ್ಲವ ಸಮುದಾಯ ಒಂಜೊಂಜಿ ರೆಂಬೆ ಕೊಂಬೆ ಐನ ಬುಡ ಐನ ಬೇರು ಅವು ಹಿಂದೂ. ಅಲ್ಪರ್ದು ಈ ಸಮಾಜದ ವಿಸ್ತರಣೆ ಆತಂಡು ವಿಕಾಸ ಆತಂಡು ಪನ್ಪಣೆಗೆ ಒಂಜಿ ಆಲದ ಮರಕ್ಕೆ ಉದಾಹರಣೆ ಕೊರ್ಪೇರು. ಅಂಚನೆ ಹಿಂದೂ ಸಮಾಜ ಡಿಪ್ಪಣಂಚಿನ ಬೇತೆ ಬೇತೆ ಜಾತಿಲ ಒಂಜೇ ಪನ್ಪಣಂಚಿನ ಸಂದೇಶ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಅನ್ಪಣಂಚಿನ ಸಂಕೇತ ಸಂದೇಶನ ಕೊರ್ನಂಚಿನ ನಾರಾಯಣ ಗುರು 127 ವರ್ಷದ ಬುಕ್ಕಲ ಇನಿಲ ಈ ದೇಶದ ಆಧ್ಯಾತ್ಮಿಕ ಬದುಕುಗೂ ಆರು ಮಹಾನ್ ಕೊಡುಗೆ ಕೊಡ್ತೇರು ಅನ್ಪಣೇನು ಇಡೀ ಹಿಂದೂ ಸಮಾಜ ನೆನಪು ಮಲ್ಪಂಚಿನ ಸಂಗತಿನ ಇನಿ ಹಿರೇಬಂಡ ಇಟ್ಟು ಮಲ್ತೊಂದುಂಡು. ಆ ಮುಖಾಂತರ ನಮ್ಮ ಆಧ್ಯಾತ್ಮಿಕ ಬದುಕು ನಾನದ ಪೀಳಿಗೆಲ ಐನ ಅನುಸರಿಸೋಡು ಪಾಲನೆ ಮಲ್ಪಡು ಐನ ಮುಖಾಂತರ ನೆಮ್ಮದಿ ಸಮೃದ್ಧಿದ ಬದುಕನ್ನು ಇಡೀ ಹಿಂದೂ ಸಮಾಜ ತೋತು ಜಗತ್ತಿಗೆಲ್ಲ ತೋಜ್ಪತ್ತು ಕೊರಡು ಪನ್ಪಂಚಿನ ಕೆಲಸ ಇನ್ನಿತ್ತ ಈ ಒಂಜಿ ಭಜನೆ ಗುರುಪೂಜೆ ಧಾರ್ಮಿಕ ಸಭೆತ್ತ ಸಂದೇಶ ಕೊರಪಂಚಿನ ಕಾರ್ಯಕ್ರಮ. ಇನ್ನು ಇಡೀ ದೇಶಡು ವಿಶೇಷವಾದ ನಾರಾಯಣ ಗುರುಕುಲೇನು ನಮ್ಮ ನೆನಪು ಮಲ್ಪಡ್ದಾಂಡ ಆ ಬ್ರಿಟಿಷರ್ನ ಕಾಲ ಮುಲ್ಪ ಆ ಕ್ರಿಶ್ಚಿಯನ್ ಮುಸ್ಲಿಂ ಮತಾಂತ ವ್ಯಕ್ತಿಲು ಕೇರಳಡು ಆ ಹಿಂದುಲೇನು ಮತಾಂತರ ಮಲ್ಪಣಂಚಿನ ಸಂದರ್ಭ ಬಹುಶಃ ಅಪಗ ದುಮ್ಮು ಬತ್ತದು ಹಿಂದೂ ಸಮಾಜಕ್ಕೂ ನೇತೃತ್ವ ಕೊರತು ಧಾರ್ಮಿಕತೆದ ನೆಲೆಗಟ್ಟಡು ಬೊಕ್ಕರ ಹಿಂದೂ ಸಮಾಜಕ್ಕೂ ಶಕ್ತಿ ಕೊರನಂಚಿನ ಕೆಲಸ ಮಲ್ತನಾರು ನಾರಾಯಣ ಗುರುಕುಳು. ಸ್ವಾಮಿ ವಿವೇಕಾನಂದರು ಈ ದೇಶದ ಆಧ್ಯಾತ್ಮಿಕ ಬದುಕನ್ನು ಚಿಕಾಗೋಡು ಎಂಚ ದೇರ್ತ ಪತ್ತೆರೋ ಅಂಚನೆ ಈ ದೇಶಡು ಹಿಂದೂ ಸಮಾಜಕ್ಕೆ ಆಪತ್ತು ಬಂದಾಗ ಆ ವಿಪತ್ತು ಬಂದಾಗ ಬಹುಶಃ ಐನು ಸಮರ್ಥವಾದ ಎದುರಿಸೈನಂಚಿನಾರು ನಾರಾಯಣ ಗುರುಕುಲು. ಅಂಚತ ನಾರಾಯಣ ಗುರುಕುಲೇನ ಸ್ಮರಣೆ ಮಲ್ಪಂಚಿನ ಕೆಲಸ ಇನಿ ಕರ್ನಾಟಕ ಸರ್ಕಾರಲ ಒಂಜಿ ನಾರಾಯಣ ಗುರು ದಿನಾಚರಣೆ ಒಂಜಿ ಸರ್ಕಾರಿ ಕಾರ್ಯಕ್ರಮ ಹೊತ್ತು ಆಚರಣೆ ಮಲ್ಪಂಚಿನ ಸಂಗತಿ ಇನಿ ಈ ನಾಟು ಈ ರಾಜ್ಯೋಡು ಮಲ್ತೊಂದುಂಡು. ಈ ಸರ್ತಿದ ಬಜೆಟ್ ಕರ್ನಾಟಕ ಸರ್ಕಾರ ನಾರಾಯಣ ಗುರು ವಸತಿ ಶಾಲೆಯನ್ನು ಆರಂಭ ಮಲ್ಪಡುವಂತೆ ಇನಿ ಕುಡ್ಲಾಡು ಅಂಚಿನ ಒಂಜಿ ಶಾಲೆಯನ್ನು ಆರಂಭ ಮಲ್ಪರ ಕರ್ನಾಟಕ ಸರ್ಕಾರ ಏನೇ ಐಗೆ ಹಿಂದುಳಿದ ವರ್ಗದ ಇಲಾಖೆದ ಮುಖಾಂತರ ನಮ್ಮ ಕೋಟ ಶ್ರೀನಿವಾಸ ಪೂಜಾರನ ಮುಖಾಂತರ ಪ್ರಥಮ ಬಾರಿಗೆ ಮೊರಾರ್ಜಿ ದೇಸಾಯಿ ಶಾಲೆ ಎಂಚೊಂಡ, ಅಂಬೇಡ್ಕರ್ ವಸತಿ ಶಾಲೆ ಎಂಚೊಂಡ, ಕಿತ್ತೂರು ರಾಣಿ ಚೆನ್ನಮ್ಮ ವಸತಿ ಶಾಲೆ ಎಂಚೊಂಡ, ಅಂಚನೆ ನಾರಾಯಣ ಗುರು ಆ ವಸತಿ ಶಾಲೆಲ ಆವಡು ನಾಂತ ದಿನಟ್ಟು ರಾಜ್ಯದ ಬೇತೆ ಬೇತೆ ಮೂಲೆಡ್ ಆ ಶಾಲೆಲು ಆರಂಭ ಆವಡು ಅನ್ಪ ದೃಷ್ಟಿಡ್ ಪ್ರಥಮವಾತು ಈ ಸರ್ತಿದ ಬಜೆಟ್ ನಮ್ಮ ಕುಡ್ಲಾಡು ಆ ಒಂಜಿ ಶಾಲೆ ರೆಸಿಡೆನ್ಷಿಯಲ್ ಸ್ಕೂಲ್ ಆರಂಭ ಆಪುಂಡು. ಇಂದು ನಂಗೆ ಮಾಂತ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ನಾರಾಯಣ ಗುರು ನಮ್ಮ ಮಾಂತ ಅಭಿಮಾನಿಲೆಗ್ ಹಿತೈಷಿಲೆಗ್ ಒಂಜಿ ಎಡ್ಡೆ ಮುದಕೊರ್ಪಣಂಚಿನ ಸಂಗತಿಯಿಂದ ಏನು ಪಣ್ಣರ ಇಚ್ಛೆ ಪಡೆಯೊಂದುಲ್ಲೆ. ಆಯ್ನ ಒಟ್ಟಿಗೆ ಏನೇ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಒಟ್ಟಿಗೆ ನಮ್ಮ ಏನು ಬೇಗ ಉಂತಪೇದೆ ಪಂಡೆಯ ನಾನು ಧಾರ್ಮಿಕ ಭಾಷಣ ಮಲ್ಪರ ಇತ್ತನಾರ ಬೇತೆ ಜನ ಉಳ್ಳೇರು ಸುಮಾರು ಜನ ಉಳ್ಳೇರು ಪಾತೇರ. ಈ ಬಾಗೋಡಿ ಪಣಂಚಿನ ಕೋಟಿ ಚೆನ್ನಯ್ಯರನ ಬಗ್ಗೆ ಯಾನು ಜಯಂತಿಯರ ಉಲ್ಲೇಖ ಮಲ್ತೋ ಐತೆ. ಎಂಗೆಲ್ಲ ಮಾಂತ ಎಮ್ ಎಲ್ ಎರ್ನಾಗಲಿ ಕೋಟಿ ಚೆನ್ನಯ್ಯರನ ಪುದರ್ ಆ ವೀರ ಪುರುಷರು ಈ ನಾಡದ ಒಂಜಿ ಆಧ್ಯಾತ್ಮಿಕ ಬದುಕಿಗೆ ಅಗ್ಲವೈನಂಚಿನ ಕೊಡುಗೆ ಕೊರನಾಗಲಿ ಈ ತುಳುನಾಟು ಗರಡಿ ಸಂಸ್ಕೃತಿದ ಆ ಒಂಜಿ ಕರ್ತೃಗಳು ಇನಿ ಆಧ್ಯಾತ್ಮಿಕ ಬದುಕದ ಒಟ್ಟಿಗೆ ಆ ಸಾಮಾಜಿಕ ನ್ಯಾಯನ ಪ್ರತಿಪಾದಿಸಿನ ಕೋಟಿ ಚೆನ್ನಯ್ಯರನ ಪುದರ್ ಶಾಶ್ವತವಾದ ಇಪ್ಪೋಡು ಅವಲ ನಾನತ ಪೀಳಿಗೆ ನೆನಪು ಮಲ್ಪಡುವಂತೆ ಪುತ್ತೂರದ ನಮ್ಮ KSRTC bus ಸ್ಟ್ಯಾಂಡ್ಗೆ ಯಾನು ನಮ್ಮ ನಗರಸಭೆ ತಗಲಿಗೆ ಪ್ರಸ್ತಾಪನೆ ಕೊರನೆಗೆ ಆಗಲ ಸರ್ವಾನುಮತದ ನಿರ್ಣಯ ಮಲ್ತದ್ದು ನಮ್ಮ ಕರ್ನಾಟಕ ರಾಜ್ಯ ರಸ್ತೆ ಸಾರಿಗೆ ನಿಗಮ ಹಾಗೆ ಕೊರತು ಅಲ್ಪದ ಅಧ್ಯಕ್ಷರು MD ಐನು ಇನಿ ಅಲ್ಪಲ ಮಂಜೂರು ಮಲ್ತದ್ದು ಇನಿ ಸರ್ಕಾರ ಕೊಡ್ತೇವೆ. ಬಹುಶಃ ನಾನತ ದಿನೊಟ್ಟು ಪುತ್ತೂರುಡ್ತಿ ಕೋಟಿ ಚೆನ್ನಯ್ಯನ ಇತಿಹಾಸವನ್ನು ಪಿರೋರ ನೆನಪು ಅಲ್ಪಣಚಿನ ಸಂಗತಿಲ್ಲ ನಮ್ಮ ಮಲ್ಪವನ್ನು ಅನ್ಪಣೆ ಪಂಡೊಂತು. ಇನಿ ಈ ಒಂಜಿ ಬ್ರಹ್ಮಶ್ರೀ ನಾರಾಯಣ ಗುರು ಜಯಂತಿದ ಒಟ್ಟಿಗೆ ಮುಲ್ಪ ಒಂಜಿ ನಿಗಲ ಯುವ ವಾಹಿನಿ ಬೇತೆ ಬೇತೆ ಸಂಘಟನೆದಾಗಲೇ ಒಂಜಿ ಸಮುದಾಯ ಭವನಲ ಆವಡೊಂದು ಅಂತ ನಿಗಲ ಯೋಚನೆ ಮಲ್ತಾರೆ. ಅವು ಒಂಜಾತ ಅರ್ಧೋಡು ಉಂತುಂಡು ಐಕೆ ಎನ್ನ ಶಾಸಕರನ್ನ ಪ್ರದೇಶ ಅಭಿವೃದ್ಧಿಡೆ 5 ಲಕ್ಷ ರೂಪಾಯಿ ಅನುದಾನ ಯಾನು ಕೊರ್ಪೇಂದು ಅನ್ಪೇಣ ಜಯಂತಿಯರ್ಡ ಪಂಡೊಂದು ಬಹುಶಃ ಕೇಂದ್ರ ಏರ್ದ ಪುದಾರ್ಟ ಅವು ರಿಜಿಸ್ಟರ್ಡ್ ಸಮಿತಿ ಉಂಡು ಅವು ಅಲ್ಪನೆ ಉಂಡು వండిರು ಪುತ್ತೂರುಡು ಪುತ್ತೂರು ಕೊರ್ನವು ಇಡೀಗೆ ಬರ್ಪುಂಡು ಜಯಂತಿಯರು ಸರಿ ಅತ್ತ ಇಡೇ ಕೊರ್ಪಾರತ್ತ ಹಾಂ 5 ಲಕ್ಷ ರೂಪಾಯಿನ ಯಾನು ಈ ಒಂಜಿ ಆರ್ಥಿಕ ವರ್ಷಡ್ ಕೊರ್ಪೆ ಬಹುಶಃ ಇಲ್ಲ ಸಮುದಾಯ ಭವನ ದಾಯ್ತ ಮಲ್ಪಡ ಈಗ ಮಲ್ಪನೆಗೆ ನೆಗಲೆ ನಾನು ದಿನಟ್ಟು ಕಾರ್ಯಪ್ರವೃತ್ತರೆಲ್ಲ ಒಂದು ಕಾರ್ಯಪ್ರವೃತ್ತರ ಅವರನ್ನು ವಿನಂತಿ ಮಲ್ತಂತು ಇನಿ ಸನ್ಮಾನ ಮಲ್ತಾರೆ. ನಮ್ಮ ಕರ್ನಾಟಕ ಮಂತ ತಿಕೊಡ ಇನ್ನವಿ ಆರು ಒಂಜಿ ಧರ್ಮದರ್ಶಿ ಬಾರಿ ದೇವಸ್ಥಾನದ ಜೀರ್ಣೋದ್ಧಾರ ಮಲ್ತೇರು ಬೇತೆ ಬೇತೆ ಕೆಲಸ ಹೆಂಗೆ ಎಂಕದಾಯಕ ಮಲ್ತಾರಂದು ಗೊಂತಿಜ್ಜಿ ಅಣ್ಣ ಒಂಜಾತು ನಾನು ಒಂಜಾತು ಕೆಲಸ ಬಾಕಿ ಆತನ ಇನ್ನು ಕಂಪ್ಲೀಟ್ ಮಲ್ಪ್ಲೇಂದು ಮಲ್ತಿಪ್ಪೊಡಂದು ನಾನು ಎನ್ನೊಂದುಲ್ಲೆ ಆಯ್ನ ಒಟ್ಟಿಗೆ ಒಂಜಿ ಅಭಿಮಾನಲ ಎಂಕಲ್ಲ ಸಮಾಜದ ಒಟ್ಟಿಗೆ ಬಹುಶಃ ಈ ಊರ್ದ ಅಭಿವೃದ್ಧಿಲ್ಲ ಮಲ್ತಾರೆ ಅನ್ಪುಣ ಒಂಜಿ ಸಂದೇಶ ಎಲ್ಲ ನಿಗಲ ಕೊಡ್ತಾರೆ. ಐಕೆ ನಿಗಲ ಅಭಿಮಾನದ ಸನ್ಮಾನ ಜ್ಞಾನ ಚಿರಣ್ಯಾತುಳ್ಳೆ ನಾಲ್ನ ಈ ಊರ್ದ ಅಭಿವೃದ್ಧಿ ಮಲ್ಪರ ಬಹುಶಃ ನಿಗಲ ಮಾಂತ ಆಶೀರ್ವಾದ ಇತ್ತಂದಾಂಡ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆಶೀರ್ವಾದ ಇತ್ತಂದಾಂಡ ಖಂಡಿತ ಈ ಜನಕುಲ್ನ ಸೇವೆ ಮಲ್ಪರ ಏನು ಬದ್ಧ ತುಳ್ಳೆ ಪಂಡೊಂತು ಏನಾರ ಪಾತ್ರವನ್ನು ತಪ್ಪೆ ಮಾಂತರಿಗಳ ಶುಭವಾಗಲಿ. ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಜಯಂತಿದ ಬಗ್ಗೆ ಅದಿಪ್ಪು, ಹಿಂದೂ ಸಮಾಜದ ಬಗ್ಗೆ ಅದಿಪ್ಪು, ನಮ್ಮ ಜೀವನದ ಬಗ್ಗೆ, ಧಾರ್ಮಿಕ ವಿಚಾರದ ಬಗ್ಗೆ ಅದಿಪ್ಪು. ನಾರಾಯಣ ಗುರುಕುಲ್ನ ವಸತಿ ಶಾಲೆ ನಂಗೆ ನಡಪೇರಗ ಗೌರ್ಮೆಂಟ್ ಸರ್ಕಾರದ ಮುಖಾಂತರವಾದ ಅನುದಾನ ಅಂಚನೆ ಈ ಗ್ರಾಮದ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಸಮುದಾಯ ಭವನ ನಡಪೆರ ಮನ್ಪೆರಗ ಆರ್ನ ಪ್ರದೇಶ ಅಭಿವೃದ್ಧಿ ನಿಧಿ ಹಿಡ್ದು 5 ಲಕ್ಷ ಅನುದಾನ ಕೊರ್ಪೆಂದು ನಂಗೆ ಭಾರಿ ಪೊರ್ಲೋಡು ಪೊರ್ಲೋದ ವಿಚಾರವನ್ನು ನಮ್ಮ ದುಂಬುದಿನ್ನಾರೆ ಶ್ರೀಯುತ ಸಂಜೀವ ಮಠಂದೂರು ಮೇರೆಗೆ ಒಂದಿಸ ಒಂದು ಕಾರ್ಯಕ್ರಮದ ದುಂಬತ್ತಾದ ಗೌರವ ಅರ್ಪಣೆ ಪ್ರಥಮವಾದ ಮೂರ್ತೆದಾರಿಕೆ ವೃತ್ತಿ ಮಂತೋ ನಿಪುಣಕ್ಲೆ ಶ್ರೀಯುತ ಮಾಧವ ಪೂಜಾರಿ ಆರಿಜಾಲು, ಕೃಷ್ಣಪ್ಪ ಪೂಜಾರಿ ಪಾಳೆತ್ತಡಿ, ಮೋನಪ್ಪ ಪೂಜಾರಿ ನಾಗನಕೋಡಿ, ಅಣ್ಣಿ ಪೂಜಾರಿ ನಾಗನಕೋಡಿ ಮುಕುಲು ಲೇಸದ ಚಾವಡಿಗೆ ಬತ್ತದ ಗೌರವಾರ್ಪಣೆ ಸ್ವೀಕಾರ ಮನ್ಪೊಡಂದು ಕೇಣಂದುಲೆ. ಈ ಗೌರವಾರ್ಪಣೆನ ಶ್ರೀಯುತ ಸಂಜೀವ ಮಠಂದೂರು ಮೇರು ನಡಪದ ಕೊರಡು ಬಂದು ಕೇಣಂದುಲೆ. ಶ್ರೀಯುತ ಮಾಧವ ಪೂಜಾರಿ ಆರಿಜಾಲು, ಅಂಜನೆ ಕೃಷ್ಣಪ್ಪ ಪೂಜಾರಿ ಪಾಳೆತ್ತಡಿ, ಶ್ರೀ ಮೋನಪ್ಪ ಪೂಜಾರಿ ನಾಗನಕೋಡಿ, ಶ್ರೀ ಅಣ್ಣಿ ಪೂಜಾರಿ ನಾಗನಕೋಡಿ. ಇತ್ತೆ ತಾನೇ ಮೂರ್ತೆದಾರಿಕೆ ವೃತ್ತಿನ ಮಂತೊಂದಿಪ್ಪುನ ಈ 4 ಜನ ಜನಕುಲನು ಈ ಲೇಸದ ಮಿತ್ತ ಚಾವಿಡ್ ಬಾರಿ ಪೊರ್ಲೋಡು ಗೌರವಾರ್ಪಣೆ ಮಂತೊಂದಿಲ್ಲ. Thank you. ಗೌರವಾರ್ಪಣೆ ಸ್ವೀಕಾರ ಮಂತಿನ 4 ಜನಕ್ಕಲ ವಂದನೆಲು ತುಂಬುಗು ಈ ಗ್ರಾಮ ಸಮಿತಿದ ಅಡಿಪಾಯ ಪಾಡ್ದು ಈ ಗ್ರಾಮ ಸಮಿತಿನ ಬಾರಿ ಪೊರ್ಲುಡು ದುಂಬುಕೊಂಡಂಚಿನ ಮಾಜಿ ಗುರಿಕಾರಲೇನ ಈ ಲೇಸಿಡು ಮಿತ್ತಚಾವಡ್ಡು ಗೌರವಾರ್ಪಣೆ ಮನ್ಪುನ ಪೊರ್ತು ಶ್ರೀಯುತ ದೇವಪೂಜಾರಿ ಪಡುಪು, ಶ್ರೀಯುತ ಸುಂದರ ಎಲಿಯ, ಶ್ರೀಯುತ ಓಬೆ ಪೂಜಾರಿ ಬೋಂಟ್ರಬಾಲು, ಶ್ರೀಯುತ ಶಿವಚಂದ್ರ ನಿಡೆಂಕಿ, ಶ್ರೀ ವಿಠಲ ಪರಕೊಡಂಗೆ, ಶ್ರೀಯುತ ಅಶೋಕ್ ಕುಮಾರ್ ಪಡುಪು, ಲಕ್ಷ್ಮೀಶ ನಿಡೆಂಕಿ, ವಸಂತ ಕಜೆ ಮುಕುಲು ಈ ಲೇಸದ ಮಿತ್ತಚಾವಡ್ಡು ಗೌರವಾರ್ಪಣೆಯನ್ನು ಸ್ವೀಕಾರ ಮನ್ಪೊಂದು ಕೇಣುದಿಲ್ಲ. ಈ ಗೌರವಾರ್ಪಣೆ ಮಾನ್ಯ ಶಾಸಕರು ನಡಪಾದುಕೊಳ್ಳೊಂದು ಕೇಣುದಿಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ಪುತ್ತೂರು, ಬಿಲ್ಲವ ಗ್ರಾಮ ಸಮಿತಿ, ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ ಅಂಚನೆ ಯುವವಾಹಿನಿ ಉಪ್ಪಿನಂಗಡಿ ಘಟಕದ ಮುತಾಳಿಕೆ ನಡಪುನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರನ ನೂತ ಅಧಿಪತ್ತೆರಮನೆ ಜನ್ಮದಿನಾಚರಣೆ ಈ ಲೇಸಿಡು ಇನಿತ ಈ ಪುರತಡು ಹಿರೇಬಂಡಾಡಿ ಗ್ರಾಮ ಬಿಲ್ಲವ ಗ್ರಾಮ ಸಮಿತಿ ಗುರಿಕಾರಾದ ಸೇವೆ ಸಂದಾಯ ತಮ್ಮಂತೊಂದು ಸಮುದಾಯದ ಅಭಿವೃದ್ಧಿಯ ಒಟ್ಟಿಗೆ ಸಮಾಜದ ಅಭಿವೃದ್ಧಿಗೆ ಪುಣೆನಂಚಿನ ಬಂಧುಲಿಗೆ ಮಾನಾದಿಗೆ ಮನಪುಣಂಚಿನ ಕಜ್ಜೆ ನಡುತ್ತುಂಡು. ಮಾನ್ಯ ಶಾಸಕರಂಚನೆ ಮತ್ತರ ಬಿಡಿತರ ಬಿನ್ನಿರು ಈ ಬಂಧುಲಿಗೆ ಸನ್ಮಾನ ಸಂದಾಯ ತಮ್ಮಂತೇರು ಅಭಿನಂದನೆಗಳಿಗೆ. ಅಂಜನೆ ಹಿರೇಬಂಡಾಡಿ ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿದ ಗುರುಕಾರ್ಲಾದ ಸೇವೆ ಸಂದಾಯ ತಮ್ಮಂತಿನ ಗೀತಾ ದಾಸರ ಮೂಲೆ, ಸವಿತಾ ಹರೀಶ್ ಪೊಲೆತಡಿ, ಭಾರತಿ ನಿಡ್ಡೆಂಕಿ, ದೀಪ್ತಿ ದಾಸರ ಮೂಲೆ, ಪವಿತ್ರ ಎಲಿಯ ರೇಮಲ್ತದ ಮತ್ತರ್ಮೇಡ ಬತ್ತದ ಮಾನಾದಿಗೇನು ಪಡೆಯೋ ನೋಡೋದು ಈ ಕಡೆ ಕೇನೊಂದಿಲ್ಲ. ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿದ ಈ ಒಂದು ನೇತೃತ್ವ ವಹಿಸ ಒಂದು ಈ ಭಾಗದ ಸಮುದಾಯ ಬುಕ್ಕ ಸಮಾಜದ ಅಭಿವೃದ್ಧಿ ಕೊಡುಗೆ ಕೊರನಂಚಿನ ಮಾಜಿ ಅಧ್ಯಕ್ಷರಿಗೆ ಮಾನವತಿಗೆ ಮನಪಂಜಿನ ಕಜ್ಜೆ ನಡುತ್ತೊಂದು ಮಾನ್ಯ ಶಾಸಕರು ಗೌರವದ ಅರ್ಪಣೆ ಮಲ್ತೊಂದುಲರು. ಸಮಾಜಗೂ ನಿಖಲ ಸೇವೆಯನ್ನು ನಾತದಿಪ್ಪಾಡು ಸಮುದಾಯದ ಅಭಿವೃದ್ಧಿಗೆ ಒಟ್ಟಿಗೂ ಈ ಭಾಗದ ಸಮಾಜದ ಸರ್ವೇರ್ನ ಅಭಿವೃದ್ಧಿಗೆ ನಿಖಲ ಕೊಡುಗೆ ಇಪ್ಪಾಡು ಬಂಪುನ ಶುಭ ಆರೈಕೆನ ಈ ಸಂದರ್ಭಡು ಮಂತೊಂದುಲ್ಲ. Brahmashri Narayana ಗುರುಗಳು ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ 127ನೇ ಜನ್ಮ ದಿನಾಚರಣೆ. ಈ ದಿನಾಚರಣೆ ಇನಿ ಈ ಊರದ ಅರಸೆ ಪುತ್ತೂರು ತಾಲೂಕದ ಈ ರಾಜ್ಯದ ಅರಸೆ ಸಂಜೀವ ಮಠಂದೂರು ಮೇರ್ನ ಈ ಮನ್ನಡಿ ನೀ ನಡತೊಂದುಂಡು ನಾರಾಯಣ ಗುರುವರಿಯರ್ನ ಈ ಒಂಜಿ ಜನ್ಮ ದಿನಾಚರಣೆ ಒಂಜಿ ಅರ್ಥಪೂರ್ಣ ವಂಚನ ಕಾರ್ಯಕ್ರಮ. ಈ ಒಂಜಿ ಕಾರ್ಯಕ್ರಮಡು ಹಿರೇಬಂಡಾಡಿ ಗ್ರಾಮದ ಸುರೂತ ಪ್ರಜೆ ಹಿರೇಬಂಡಾಡಿ ಗ್ರಾಮ ಪಂಚಾಯತಿದ ಗುರಿಕಾರ್ಲನ ಶ್ರೀಮತಿ ಚಂದ್ರಾವತಿ ನೆಹರತೋಟ ಬೈದಿರು ಅರಿನ ಈ ಒಂಜಿ ಮತ್ತರ ಮೇಲೆ ಎತ್ತದ ಮೋಕಿಡರನ್ನು ಎದುಕೊಂಡ್ರ ಅರೆಗೆ ಶಾಲು ಪಾಡದು ಇನ್ನಿತ ಒಂಜಿ ಕಾರ್ಯಕ್ರಮಗೂ ಮೋಕಿಡು ಬೈದಿರು ಇರಗೆ ಶಾಲು ಪಾಡದು ಇಂಥ ಇಲೇಸದು ಅರಣ ಮೋಕಿಡು ಎದುಕೊರಡೊಂದು ಬಿಲ್ಲವ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ಪವಿತ್ರ ಎಲಿಯ ಬೇರೆ ಪುಗೆಲಗ ಶಾಲು ಪಾಡದು ಇಂಥ ಲೇಸಗ ಮೋಕಿಡು ಬೈದಿರು ಕೈ ಕೊಂಜಿ ತುರ್ಪಣ ಕೊರದು ಮೋಕಿಡು ಎದುಕೊಂದೆಲ್ಲ ಸೊಲ್ಮೆಲು ಮಾನ್ಯ ಅಧ್ಯಕ್ಷರಿಗೆ. ಅಭಿವೃದ್ಧಿದ ಅಧಿಕಾರಿ ಮಾನ್ಯ ಸಂಜೀವ ಮಠಂದೂರು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತದೆ ಪೊರ್ಲುಡು ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮೊಟ್ಟಿಗೆ ಪಾಲು ಪಡೆದಿರ ಮಾನ್ಯ ಶಾಸಕರಿಗೆ ಸೇರಿದನ ಮಾತ ಬಂಧುಲ್ನ ಪರವಾದ ಸೊಲ್ಮೆನ ಸಂದಾಯತ ಮಂತನು. ಕಾರ್ಯಕ್ರಮದ ದುಂಬತ್ತಾದ ನಮಕ್ ಗುರು ಸಂದೇಶನ ಕೊರಿಯರುಲ್ಲೇರು ಡಾಕ್ಟರ್ ಮಂಜುನಾಥ್ ಕೋಟ್ಯಾನ್ ಪ್ರಾಂಶುಪಾಲರು ಭುವನೇಂದ್ರ ಕಾಲೇಜ್ ಕಾರ್ಕಳ ಮೇರೆ ಇನಿತ ಲೇಸಿಡು ಗುರುಕುಲ್ನ ಸಂದೇಶನ ಕೊರಡು ಪಂಡದ ಇರಡ ಭಿನ್ನೈತ ಮಂತೊಂದುಲ್ಲ. ಸಭಾಧ್ಯಕ್ಷರೇ, ವೇದಿಕೆದ ಮಿತ್ತು ಪುನಃ ಮಾತ ಬಿನ್ನೆರೆ, ಯಾನು 33 ವರ್ಷ ಸೇವೆಯನ್ನು ಮಲ್ತನ ಕನ್ನಡ ಬೊಕ್ಕ ಇಂಗ್ಲೀಷ್ ವೇದಿಕೆ ಹಿಡಿತಿನಕ್ಲನ ತುಳು ಕಾರ್ಯಕ್ರಮ ನಿರ್ವಹಣೆ ಮಲ್ಪುನರ್ನ ತುಳು ಕೇಂದು ಇಂಗ್ಲೀಷ್ ಒಂಜಿ ಕಿಂಜ ಟ್ರೆಮರಿಂಗ್ ಅಂದು ಅನ್ಪ ಒಂಜಿ ಕಿಂಜ ನಡುಕ ಹೆಂಗೆ ಸ್ಟಾರ್ಟ್ ಆವೊಂದುಂಡು. ಅಂಚಾದು ಸಭಾಧ್ಯಕ್ಷರ ಅನುಮತಿಯನ್ನು ಕೇನೋದಿಲ್ಲ ಎನ್ನ ರೆಡ್ ಪಾತ್ರ ಕನ್ನಡೋಡು ಮುಂದುವರಿಸುವವರ ಅವಕಾಶ ಕೇನೊಂದಿಲ್ಲ. ವೇದಿಕೆ ಮೇಲಿರುವ ಎಲ್ಲ ಬಂಧುಗಳೇ, ಗುರು ಸಂದೇಶವನ್ನು ನಾನೇನು ಕೊಡಬೇಕಿತ್ತು ಆ ಎಲ್ಲ ವಿಚಾರಗಳನ್ನು ಇಲ್ಲಿಯ ಜನಪ್ರಿಯ ಶಾಸಕರಾದಂಥ ಮಠಂದೂರವರು ಹೇಳಿದರು. ನಾನಿದ್ದ ಸ್ಥಾನಕ್ಕೆ ಚ್ಯುತಿ ಬರದಂತೆ ಒಂದೆರಡು ಮಾತುಗಳನ್ನು ಈ ಸಂದರ್ಭದಲ್ಲಿ ಆಡಲಿಕ್ಕೆ ಇಷ್ಟಪಡ್ತೇನೆ. 1999ರಿಂದ ಹಿರೇಬಂಡಾಡಿ ಎಲಿಯ ಮನೆತನದೊಟ್ಟಿಗೆ ಸಂಬಂಧಗಳನ್ನು ಇಟ್ಟುಕೊಂಡವರು ನಾವು. ಆ ಕಾಲದಿಂದ ಈ ಕಾಲದವರೆಗೂ ಕೂಡ ನಿಮ್ಮ ಪ್ರೀತಿಗೆ ಇವತ್ತೊಂದು ಸನ್ಮಾನವನ್ನು ಕೂಡ ಮಾಡಿದಿರಿ. ಆ ಪ್ರೀತಿಯನ್ನು ತೋರಿಸಿದ ರೀತಿಗೆ ಅತ್ಯಂತ ಗೌರವದ ವಂದನೆಗಳನ್ನು ನಾನು ಸಲ್ಲಿಸ್ತಾ ಇದ್ದೇನೆ. ಬಂಧುಗಳೇ, ಹಿಂದುಳಿದ ವರ್ಗಗಳ ದಾರ್ಶನಿಕ ಸಂತ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಹುಟ್ಟಿ ಸುಮಾರು 165-67 ವರ್ಷಗಳು ಆಗಿದೆ. ಗತಿಸಿ ಸುಮಾರು 95 ವರ್ಷಗಳು ಆಗಿದೆ. ಈ 95 ವರ್ಷಗಳ ನಂತರವೂ ಕೂಡ ಆ ಹಿರಿಯ ಚೇತನ ಮತ್ತು ದಾರ್ಶನಿಕನನ್ನು ನೆನೆಯಬೇಕಾದರೆ ಅನೇಕ ಪ್ರೀತಿಯ ಕಾರಣಗಳು ಬೇಕು. ಆ ಪ್ರೀತಿಯ ಕಾರಣಗಳು ಮಾತ್ರ ಅಲ್ಲ, ಆ ಪ್ರೀತಿಯ ಕಾರಣಗಳು ಜೀವಂತವಾಗಿರಬೇಕು. ಈ ಎರಡೂ ವಿಚಾರಗಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬೋಧನೆಯಲ್ಲಿ, ಅವರ ವ್ಯಕ್ತಿತ್ವದಲ್ಲಿ ಇದೆ. ಬಹಳ ದೊಡ್ಡ ಕೊಡುಗೆಯನ್ನು ಸಮಾಜಕ್ಕೆ ಕೊಟ್ಟವರು, ಹಿಂದುಳಿದ ವರ್ಗಗಳ ಅಭಿವೃದ್ಧಿಯ ಹರಿಕಾರ ಅಂತ ನಾವು ಹೇಳಬಹುದು. ಅಂಥ ವ್ಯಕ್ತಿಯನ್ನು ನೆನಪಿಸಿಕೊಳ್ಳುವ ಈ ಕಾರ್ಯಕ್ರಮಕ್ಕೆ ನನ್ನನ್ನು ಕರೆದಿದ್ದೀರಿ. ಇದು ನನ್ನ ಭಾಗದ ಋಣ ಅಂತ ನಾನು ತಿಳ್ಕೊಳ್ತೇನೆ. ಹಾಗಾಗಿ ಗುರುಪೂಜೆ, ಗುರು ಸಂದೇಶದ ಹೆಸರಿನಲ್ಲಿ ನಾವೆಲ್ಲ ಆ ದಾರ್ಶನಿಕ ವ್ಯಕ್ತಿಯನ್ನು ನೆನಪಿಸಿಕೊಳ್ಳುವಂಥ ಸುಸಂದರ್ಭದಲ್ಲಿ ನಾವಿದ್ದೇವೆ. ಟೈಮ್ ಆದರೆ ದಯವಿಟ್ಟು ಎಂ ಸಿ ಅವರು ಹೇಳಬೇಕು, ನಿಲ್ಲಿಸ್ತೇನೆ ಭಾಷಣವನ್ನು. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಸಂದೇಶ ಅವರ ಬದುಕಿನ ನೇರ ಬದುಕು, ಬದುಕಿನ ರೀತಿಯೇ ಒಂದು ಸಂದೇಶ, ಅವರ ಮೌಖಿಕ ಸಂದೇಶಗಳು ಇನ್ನೊಂದು. ಹಾಗಾಗಿ ಅವರು ಬದುಕಿದ ದಾರಿ ಮತ್ತು ಅವರ ಬೋಧನೆ ಎಲ್ಲೂ ಕೂಡ ಭಿನ್ನತೆ ಇಲ್ಲ. ಇವೆರಡೂ ಕೂಡ ಸಂದೇಶವೇ ಆಗಿದೆ. ಹಾಗಾಗಿ ಅಲ್ಲಲ್ಲಿ ಕೆಲವು ಘಟನೆಗಳನ್ನು ನೆನಪಿಸಿಕೊಂಡು ನಾನು ಅವರ ಬೋಧನೆಗಳನ್ನು ಈ ಸಂದರ್ಭದಲ್ಲಿ ಉಲ್ಲೇಖಿಸ್ತಾ ಇದ್ದೇನೆ. ಬಂಧುಗಳೇ, ಸಮಾಜವನ್ನೇ ಮರೆತು ಆತ್ಮನಿರ್ಭರರಾಗಿ ಬದುಕುವ ಅದೆಷ್ಟೋ ಋಷಿಮುನಿಗಳುಂಟು. ಆ ಋಷಿಮುನಿಗಳನ್ನು ಮರೆತು ಬದುಕುವ ಸಮಾಜವೂ ಉಂಟು. ಋಷಿಮುನಿಗಳು ಸಮಾಜವನ್ನು ಮರೆತಾಗ ಸಮಾಜವೂ ಋಷಿಮುನಿಗಳನ್ನು ಮರೆತದೆ. ಇದು ಒಂದು ಇನ್ನೊಂದರ ಪ್ರತಿಫಲನ. ಆದರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬದುಕನ್ನು ನೀವು 6ನೇ ವಯಸ್ಸಿನಿಂದ ನೀವು ನೋಡಿದರೆ 73 ವರ್ಷಗಳ ಕಾಲ ಬದುಕಿದರು. ಸುಮಾರು 23 ವರ್ಷದಿಂದ 73 ವರ್ಷಗಳ ಕಾಲ ಬಹಳ ದೀರ್ಘ ಬೋಧನೆಯನ್ನು ಮಾಡಿದರು. ಎಲ್ಲಿಯೂ ಕೂಡ ಸಂದೇಹಗಳಿಲ್ಲ. ಸಮಾಜದಲ್ಲೇ ಇದ್ದು ಆಧ್ಯಾತ್ಮಿಕ ಜಗತ್ತಲ್ಲಿ ಆಲೋಚಿಸಿ ನಮ್ಮ ಇಡೀ ಹಿಂದುಳಿದ ವರ್ಗ ನಿದ್ದೆಯ ಗುಂಗಿನಲ್ಲಿದ್ದಾಗ ಆ ಹಿಂದುಳಿದ ವರ್ಗವನ್ನು ಹೇಗೆ ಮೇಲೆತ್ತಬಹುದು ಅನ್ನೋ ಆಲೋಚನೆ ಮಾಡಿದಂಥ ಭಾಳ ದೊಡ್ಡ ಸಂತ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಎಲ್ಲೋ ಒಂದು ಕಡೆ ಪ್ರಾಜ್ಞರ ಮಾತು ನಾನು ಈ ಸಂದರ್ಭದಲ್ಲಿ ನೆನಪಿಸಿಕೊಳ್ತೇನೆ. ಮಹಾತ್ಮರ ಬಾಲ್ಯದಲ್ಲಿ ಭಿನ್ನತೆ ಇರುತ್ತದೆ, ಮಹಾತ್ಮರ ಯೌವನದಲ್ಲಿ ಭಿನ್ನತೆ ಇರುತ್ತದೆ, ಮಹಾತ್ಮರ ಮುಪ್ಪು ಮತ್ತು ಮರಣದಲ್ಲಿ ಭಿನ್ನತೆ ಇರ್ತದೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬಾಲ್ಯವನ್ನು ನೀವು ಅವಲೋಕಿಸಿ ಮುಪ್ಪಿನವರೆಗೆ ನೀವು ಈ ಈ ನೆಲೆಯಲ್ಲಿ ಅವಲೋಕಿಸಿದರೆ ನನಗೆ ಇವರು ಮಹಾತ್ಮರಂತಲೇ ಕಾಣುತ್ತದೆ. 6ನೇ ವರ್ಷ ಇರುವಾಗ ನಾಣು ಅಂತ ಅವರ ಹೆಸರು, ಮನೆಯಲ್ಲೊಂದು ಮರಣ ನಡೀತದೆ. ಆ ಮರಣ ಆದ ಸುಮಾರು 1 ವಾರಗಳ ಕಾಲ ನಾರಾಯಣ ಗುರುಗಳು ನಾಣು ಮನೆಯಿಂದ ಕಾಣೆ ಆಗ್ತಾರೆ. ಪಕ್ಕದ ಎಲ್ಲೋ ಒಂದು ಕಾಡಲ್ಲಿ ಹೋಗಿ ಸತ್ಯಾನ್ವೇಷಣೆಗೋಸ್ಕರ ಒಂದು ಧ್ಯಾನವನ್ನು ಮಾಡ್ತಾಯಿದ್ರು ಅಂತ ಉಲ್ಲೇಖ ಇದೆ. 5-6 ದಿನಗಳು ಹುಡುಕಿದ ನಂತರ ನಾಣು ಸಿಗ್ತಾರೆ. ನಾಣುವನ್ನು ತಂದೆ ತಾಯಿ ಕೇಳಿದಾಗ ನಾಣು ಕೊಟ್ಟಂಥ ಉತ್ತರ ಭಾಳ ದೊಡ್ಡ ಮಾತು. ಆ ಪ್ರಾಯಕ್ಕೆ ಆ ರೀತಿಯ ಮೆಚುರಿಟಿ ಇತ್ತು ಅನ್ನೋದು ಭಾಳ ಸಂದೇಹ ಆಗುವಂಥ ಮಾತು. ನಾನು ಸತ್ಯಾನ್ವೇಷಣೆಗೋಸ್ಕರ ಕಾಡಿಗೆ ಹೋದೆ. ನಮ್ಮ ಮರಣ ಆದಾಗ ಮನೆಯಲ್ಲಿ 1-2 ದಿನ ನೀವೆಲ್ಲ ಅತ್ತಿದ್ದೀರಿ. ಅತ್ತ ನಂತರ ಮತ್ತೆ ವಾಪಸ್ ಮಾಮೂಲು ನಾನು ಕಂಡೆ. ಹಾಗಾಗಿ ನನಗಿದು ಏನು ಅಂತ ಅರ್ಥ ಆಗಲಿಲ್ಲ, ಗೊಂದಲ. ಈ ರೀತಿಯ ಸತ್ಯಾನ್ವೇಷಣೆಗೋಸ್ಕರ ನಾನು ಕಾಡಿಗೆ ಹೋಗಿ ತಪಸ್ಸನ್ನು ಮಾಡಿದೆ. ಇದು 6ನೇ ವರ್ಷದ ಕತೆ. ಯೌವನದಲ್ಲಿ ಮದುವೆಯ ಪ್ರಸ್ತಾಪ ಬರುವಾಗ ಮದುವೆಯಾಗಿ ಮುರಿದು ಬಿದ್ದ ವಿಚಾರಗಳು ತಮ್ಗೆ ಗೊತ್ತಿದೆ, ನಾನು ಅದನ್ನು ಹೇಳಲಿಕ್ಕೆ ಹೋಗೋದಿಲ್ಲ. ಅವರ ಮರಣದ ಕಾಲಘಟ್ಟದಲ್ಲಿ ಹಠಯೋಗದಲ್ಲಿ ಮರಣವನ್ನು ಜಯಿಸಲಿಕ್ಕೆ ಪಟ್ಟಂಥ ಪ್ರಯತ್ನಗಳು, ಇದನ್ನೆಲ್ಲ ನೋಡಿದಾಗ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಒಬ್ಬ ದಾರ್ಶನಿಕ ಅಂತ ನನಗೆ ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಗೌರವದಿಂದ ನಾನು ಇದನ್ನು ಹೇಳ್ತೇನೆ. ಈ ರೀತಿಯ ಸತ್ಯಾನ್ವೇಷಣೆ ಬೌದ್ಧ ಧರ್ಮದ ಸಂಸ್ಥಾಪಕ ಗೌತಮ ಬುದ್ಧನಲ್ಲೂ ಇತ್ತು. ಜಗವೆಲ್ಲ ಮಲಗಿರಲು ಅವನೊಬ್ಬನೆದ್ದ ಅನ್ನುವ ಮಾತು ತಾವು ಕೇಳಿದ್ದೀರಿ. ಅವನು ಅಂದರೆ ಅರಿವು, ಜಾಗೃತಿ. ಈ ರೀತಿಯ ಜಾಗೃತಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಿಗೆ 6ನೇ ವರ್ಷದಲ್ಲೇ ಲಭಿಸಿತು ಅನ್ನೋದು ನಮ್ಮ ಸಮುದಾಯದ ಹೆಮ್ಮೆ ಮತ್ತು ಹೆಗ್ಗಳಿಕೆ. 23ನೇ ವಯಸ್ಸಿನಲ್ಲಿ ರಾಮನ್ ಪಿಳ್ಳೆ ಗುರುಗಳ ಬಳಿ ಅವರ ತಂದೆ ತಾಯಿ ಅವರನ್ನು ವಿದ್ಯಾಭ್ಯಾಸಕ್ಕೆ ಕಳಿಸಿ ಸ್ವಲ್ಪ ಪಾಕೆಟ್ ಮನಿ ಅಂತ ನಾವೇನು ಹೇಳ್ತೇವೆ, ತಂದೆ ತಾಯಿ ದುಡ್ಡು ಕೊಡುವಾಗ ಅವರು ನಿರಾಕರಿಸ್ತಾರೆ. ಇಲ್ಲಿ ಅನೇಕ ವಿದ್ಯಾರ್ಥಿ ಮಿತ್ರರು ತಾವಿದ್ದೀರಿ, ಇಲ್ಲಿ ನೀವೆಲ್ಲರೂ ನೆನಪಿಟ್ಟುಕೊಳ್ಳುವಂಥ ವಿಚಾರ ಇದು. ನಾನು ನಿಮ್ಮನ್ನೇ ಬಿಟ್ಟು ಬರ್ತಾ ಇದ್ದೇನೆ, ಈ ದುಡ್ಡಿನ ಅಗತ್ಯ ನನಗಿಲ್ಲ ಅಂತ ಆ ಕಾಲದಲ್ಲಿ ನಾರಾಯಣ ಗುರುಗಳು ತಂದೆ ತಾಯಿಗೆ ಆ ಮಾತನ್ನು ಹೇಳುತ್ತಾರೆ. ಅಂದರೆ ದುಡ್ಡಿನ ಸ್ಥಾನವನ್ನು ಆ ಕಾಲದಲ್ಲೇ ನಾರಾಯಣ ಗುರುಗಳು ಎಲ್ಲಿ ಅಂತ ತೋರಿಸಿದ್ದಾರೆ. ಇವತ್ತಿನ ಕಾಲಘಟ್ಟ ಎಜುಕೇಷನ್ ಸಿಸ್ಟಮ್ ಎಲ್ಲಿಗೆ ಹೋಗ್ತಾ ಇದೆ ಅಂತೇಳಿ ನಮಗೆಲ್ಲರಿಗೂ ಗೊತ್ತಿದೆ. ದುಡ್ಡಿಗೆ ಪ್ರಾಧಾನ್ಯತೆಯನ್ನು ನಾವು ಕೊಡ್ತಾ ಇದ್ದೇವೆ. ದುಡ್ಡಿನ ಜಾಗ ಕಿಸೆ ಅನ್ನೋದು ನಮ್ಮ ಮಕ್ಕಳಿಗೆ ನಾವು ತೋರಿಸಬೇಕು. ನಮ್ಮ ಹತ್ರ ದುಡ್ಡು ಕಮ್ಮಿ ಇದೆ ಅಂತ ತಲೆಗೆ ಬಂದರೂ ಕೂಡ ಬದುಕು ಹಾಳಾಗ್ತದೆ, ದುಡ್ಡು ಜಾಸ್ತಿ ಇದೆ ಅಂತ ತಲೆಗೆ ಬಂದರೂ ಕೂಡ ಬದುಕು ಹಾಳಾಗ್ತದೆ. ದುಡ್ಡಿನ ಜಾಗ ಕಿಸೆ. ಬಹುಶಃ ಈ ಬಹಳ ದೊಡ್ಡ ಸಂದೇಶವನ್ನು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಆ ಕಾಲದಲ್ಲಿ ತೋರಿಸಿಕೊಟ್ಟಿದ್ದಾರೆ. ಬಂಧುಗಳೇ, ಅವರ ದೀರ್ಘ ಬೋಧನೆಗಳು ಆಗುವಂಥದ್ದು ನಾವು ಕಾಣುವಂಥದ್ದು ಅವರ ಅಧ್ಯಾಪನ ವೃತ್ತಿ ಪ್ರಾರಂಭದ ನಂತರ ಸುಮಾರು 23 ವರ್ಷಗಳ ಕಾಲದ ನಂತರ ಗಂಭೀರ ಬೋಧನೆಗಳು ನಮಗೆ ಅರಿವಾಗ್ತದೆ. ದಾರ್ಶನಿಕರ ಬೋಧನೆಗಳನ್ನು ನಾವು 2 ರೀತಿ ವರ್ಗೀಕರಣ ಮಾಡ್ತೇವೆ. ಒಂದು ಕಾಲೋಚಿತ ಬೋಧನೆಗಳು ಮತ್ತು ಕಾಲಾತೀತ ಬೋಧನೆಗಳು ಅಂತ. ಕಾಲೋಚಿತ ಬೋಧನೆಗಳು ಅಂತೇಳಿದರೆ ಈ ಕಾಲದ ಸಮಸ್ಯೆಯನ್ನು ಕೇಂದ್ರೀಕರಿಸಿ ಈ ಕಾಲಕ್ಕೆ ಪರಿಹಾರ ಕೊಡುವುದಿದೆ ನೋಡಿ, ಅದನ್ನು ಕಾಲೋಚಿತ ಬೋಧನೆ ಅಂತ ಕರೀತೇವೆ. ಕಾಲಾತೀತ ಬೋಧನೆ ಅಂತೇಳಿದರೆ ಈ ಕಾಲದ ಸಮಸ್ಯೆಯನ್ನು ಕೇಂದ್ರೀಕರಿಸಿ ಸಾರ್ವಕಾಲಿಕ ಪರಿಹಾರ ಕೊಡುವುದಿದೆ ನೋಡಿ, ಇದು ಕಾಲಾತೀತ ಬೋಧನೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬೋಧನೆಯನ್ನು ನೀವು ಈ 2 ನೆಲೆಗಟ್ಟಲ್ಲಿ ಅವಲೋಕಿಸಿದರೆ ಅವರಲ್ಲಿ ಕಾಲೋಚಿತ ಬೋಧನೆಯೂ ಇತ್ತು ಮತ್ತು ಅನೇಕ ಕಾಲಾತೀತ ಬೋಧನೆಗಳನ್ನು ನಾವು ಕಾಣುತ್ತೇವೆ. ನಾನು ಒಂದೆರಡು ಉದಾಹರಣೆಗಳನ್ನು ಕೊಡಲಿಕ್ಕೆ ಇಷ್ಟಪಡ್ತೇನೆ. ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ. ಮಧ್ಯಕಾಲೀನ ಭಾರತದಲ್ಲಿ ಅನೇಕ ಭಗವದ್ಭಕ್ತರ ಆಂದೋಲನಗಳು ನಡೀತದೆ. ಆದರೆ ವಿದ್ಯೆಗೆ ಇಷ್ಟು ನೇರ ಒತ್ತು ಕೊಟ್ಟು ಹೇಳಿದಂಥ ದಾರ್ಶನಿಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಒಬ್ಬರೇ. ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ, ಇದು ಆ ಕಾಲಕ್ಕೆ ಮಾತ್ರ ಅಲ್ಲ, 21ನೇ ಶತಮಾನದ ಈ ಕಾಲಘಟ್ಟಕ್ಕೂ ಅದು ಅನ್ವಯ ಆಗ್ತದೆ, 22ನೇ ಶತಮಾನದ ಮುಂದಿನ ಶತಮಾನಕ್ಕೂ ಇದು ಅನ್ವಯ ಆಗುವಂಥ ಮಾತು. ಅಂದರೆ ಆ ಕಾಲದ ಸಮಸ್ಯೆಯನ್ನು ಕೇಂದ್ರೀಕರಿಸಿ ಸಾರ್ವಕಾಲಿಕ ಪರಿಹಾರವನ್ನು ಕೊಟ್ಟವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಸಂಘಟನೆಯಿಂದ ಬಲಯುತರಾಗಿರಿ, ಈ ಮಾತು ಬಹುಶಃ ಎಷ್ಟು ದೊಡ್ಡ ಮಾತು ಅಂತ ಹೇಳಿದರೆ, ನಾವು ಇವತ್ತು HR ಅಲ್ಲಿ team spirit, team work, ಸಾವಿರ ವಿಚಾರಗಳನ್ನು ನಾವು ಹೇಳ್ತೇವೆ. ಬಟ್ ಆ ಟರ್ಮ್ ಇದೆ ನೋಡಿ, coined, originated from Brahmashri Narayana Guru's preaching, ಅವರ ಬೋಧನೆಯಿಂದ ಪ್ರಾರಂಭ ಆಗಿದೆ ಅಂತ ನನ್ನ ಅನಿಸಿಕೆ. ಒಂದೇ ಜಾತಿ, ಒಂದೇ ಧರ್ಮ, ಒಂದೇ ದೇವರು, ಅಂದರೆ ಅವರು ಮಾನವ ಜಾತಿ ಮಾನವ ಧರ್ಮಕ್ಕೆ ಹೇಳಿದ್ದು. ಆ ಬೋಧನೆ ಬರುವ ಕಾಲಘಟ್ಟದ ಒಂದು ಸಮಸ್ಯೆ ಕೆಲವರಿಗಾದರೂ ಗೊತ್ತಿರ್ಬೋದು. ಕೇರಳದಲ್ಲಿ ಒಂದು ಸಣ್ಣ 1826 ಸಮಸ್ಯೆ ಅದು. ಒಟ್ಟು ದೇವಾಲಯಗಳ ಸಂಖ್ಯೆ 21,958 ಇರುತ್ತದೆ. ಅದು ಮುಂದಿನ ದಿನಗಳಲ್ಲಿ, ಅಂದರೆ ನಾರಾಯಣ ಗುರುಗಳಿರುವ ಕಾಲಘಟ್ಟದಲ್ಲಿ 9,364ಕ್ಕೆ ಇಳೀತದೆ. ಅದರಲ್ಲಿ ಮತ್ತೆ ಉನ್ನತ ದೇವರು 6,151, ಕುಲೀನ ಮನೆತನದ ದೇವರು 3,203, ಈ ರೀತಿ. ನಾರಾಯಣ ಗುರುಗಳ ಶಿಷ್ಯಂದರು ಹೋಗಿ ನೋಡಿ, ದೇವಸ್ಥಾನಗಳ ಸಂಖ್ಯೆ ಕಮ್ಮಿ ಆಗ್ತಾ ಇದೆ, ನಾವು ದೇವಸ್ಥಾನದ ಸಂಖ್ಯೆಯನ್ನು ಜಾಸ್ತಿ ಮಾಡಬೇಕು ಅಂತ ಒಂದು ಪ್ರಸ್ತಾಪವನ್ನು ಇಟ್ಟರು. ದಾರ್ಶನಿಕ ನಾರಾಯಣ ಗುರುಗಳು, ನಮ್ಮಂಥ ಜನಸಾಮಾನ್ಯರಿಗೆ ಈ ಸಮಸ್ಯೆಗಳು ಬರ್ತಿದ್ರೆ ನಾವು ದೇವಸ್ಥಾನವನ್ನು ಜಾಸ್ತಿ ಮಾಡುವ ಅಂತ ಹೇಳ್ತಿದ್ದೆವು. ಆದರೆ ನಾರಾಯಣ ಗುರುಗಳು ಇದನ್ನು ಹೇಳಲಿಲ್ಲ. ಒಂದೇ ಜಾತಿ, ಒಂದೇ ಧರ್ಮ, ಒಂದೇ ದೇವರು ಅಂದರೆ ಆ ಕಾಲದಲ್ಲಿ ಮತ್ತೆ ದೇವಸ್ಥಾನಗಳ ಸಂಖ್ಯೆಯನ್ನು ಜಾಸ್ತಿ ಮಾಡಿದರೆ ಮುಂದೆ ಯಾವುದೋ ಒಂದು ಕಾಲಕ್ಕೆ ವರ್ಗ ಕದನಕ್ಕೆ ಅದು ಕಾರಣ ಆಗ್ಬೋದು ಅನ್ನೋ ದೃಷ್ಟಿಯಿಂದ ಬಹಳ ದೂರವ ದೃಷ್ಟಿತ್ವದ ಆಲೋಚನೆಯೊಂದಿಗೆ ಈ ಪರಿಹಾರವನ್ನು ಕೊಟ್ಟರು. ಇವೆಲ್ಲವೂ ಕೂಡ ಕಾಲಾತೀತ ಬೋಧನೆಗಳೇ. ನಾವು ಅದನ್ನು ತಿಳ್ಕೊಳ್ಳುವಲ್ಲಿ ಫೇಲ್ಯೂರ್ಗಳು ಆಗಿದ್ದಿರ್ಬೋದು. ಸಂಘಟನೆಯಿಂದ ಬಲಯುತರಾಗಿರಿ, ಎಲ್ಲ ಹಿಂದೂಗಳು, ಎಲ್ಲ ಹಿಂದುಳಿದ ವರ್ಗಗಳು, ಶ್ರೇಣೀಕೃತ ಜಾತಿ ವ್ಯವಸ್ಥೆಯನ್ನು ಸಾರಾಸಗಟಾಗಿ ತಿರಸ್ಕರಿಸಿದವರು ಬ್ರಹ್ಮರ್ಷಿ ನಾರಾಯಣ ಗುರುಗಳು. ಶ್ರೇಣೀಕೃತ ಜಾತಿ ವ್ಯವಸ್ಥೆಯನ್ನು ಇಟ್ಟುಕೊಂಡೇ ಈ ದೇಶದ ಅಭಿವೃದ್ಧಿಯನ್ನು ಕಾಣಬಹುದು ಅಂತ ಆಲೋಚನೆ ಮಾಡಿದವರು ಮಹಾತ್ಮ ಗಾಂಧೀಜಿಯವರು. ಪ್ರಥಮ ಸರ್ವಧರ್ಮ ಸಮ್ಮೇಳನ ಆಗುವಂಥ ಸಂದರ್ಭದಲ್ಲಿ ಗಾಂಧೀಜಿಯವರು, ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು, ರಮಣ ಮಹರ್ಷಿಗಳು ಕೂತು ಆಲೋಚನೆ ಮಾಡಿ ಡಿಸ್ಕಷನ್ ಮಾಡಿದಂಥ ವಿಚಾರಗಳು ರೈಟಿಂಗಲ್ಲಿ ಸಿಗ್ತದೆ. ಆ ಸಂದರ್ಭದಲ್ಲಿ ಶ್ರೇಣೀಕೃತ ಜಾತಿ ವ್ಯವಸ್ಥೆಯನ್ನು ಇಟ್ಟುಕೊಂಡು ಈ ದೇಶ ಅಭಿವೃದ್ಧಿ ಆಗಲಿಕ್ಕೆ ಸಾಧ್ಯನೇ ಇಲ್ಲ ಅಂತ ಕಡಾಖಂಡಿತವಾಗಿ ಹೇಳಿದವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಬಹುಶಃ ಇದೆಲ್ಲವೂ ಕಾಲಾತೀತ ಬೋಧನೆಗಳು ಅಂತ ನಾನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ನಮ್ಮಲ್ಲಿ ಅನೇಕರು ರಾಜಕೀಯ ಮುಖಂಡರು ತಾವಿದ್ದೀರಿ. ಈಗ ತಾನೇ ಶಾಸಕರು ಮಾತಾಡಿದರು. ನಾವಿವತ್ತು ರಾಜಕೀಯದಲ್ಲಿ ಒಂದು ಕೇರಳ ಮಾಡೆಲ್ ಅಂತ ಪ್ರಸ್ತಾಪ ಮಾಡ್ತೇವೆ. ನಮ್ಗೆ ಹೆಚ್ಚಿನವರಿಗೆ ಅದು ಗೊತ್ತಿಲ್ಲ. ಕೇರಳ ಮಾಡೆಲ್ ರಾಜಕೀಯದಲ್ಲಿ ಪ್ರಾರಂಭ ಆದದ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಕಾಲಘಟ್ಟದಲ್ಲಿ. ತಿರುವಾಂಕೂರಿನ ರಾಜನಿಗೆ ಆ ಹಿಂದುಳಿದ ವರ್ಗಗಳಿಗೆ ಒಂದು ಪ್ರಯಾರಿಟಿಯನ್ನು ಕೊಡಬೇಕು ಅಂತ ಪತ್ರ ವ್ಯವಹಾರವನ್ನು ಬ್ರಹ್ಮಶ್ರೀ ನಾರಾಯಣಗಳು ಮಾರ್ತಾರೆ. ಮಾಡಿದ್ದು ಮಾತ್ರ ಅಲ್ಲ, ಅವರ ಜೀವಿತದ ಕಾಲದಲ್ಲಿ ಅದು ಆಗುವುದಿಲ್ಲ. ಅವರು ಮರಣದ ಗತಿಸಿದ ನಂತರ 6 ವರ್ಷಗಳ ನಂತರ ತಿರುವಾಂಕೂರಿನ ರಾಜ ಇದಕ್ಕೆ ಕನ್ಸೆಂಟನ್ನು ಕೊಡ್ತಾನೆ. ಅಂದರೆ ಪೊಲಿಟಿಕಲಿ ಪ್ರಾಧಾನ್ಯತೆಯನ್ನು ಪಡೆದದ್ದು ಕೂಡ ಇದನ್ನು ಕೇರಳ ಮಾಡೆಲ್ ಅಂತ ಆ ಕಾಲದಲ್ಲಿ ಪ್ರಾರಂಭ ಆಗಿದೆ. ನಾವು ಹೆಚ್ಚಿನವರು ಅದನ್ನು ಮರ್ತಿದ್ದೇವೆ. ಇದನ್ನೆಲ್ಲ ನಾವು ಆಲೋಚಿಸಿದರೆ ಒಬ್ಬ ದಾರ್ಶನಿಕ ಪುತ್ರ ಸಮಾಜದ ನೆಲೆಗಟ್ಟನ್ನು ಬೇರೆ ಬೇರೆ ಆ್ಯಂಗಲಲ್ಲಿ ಆಲೋಚನೆ ಮಾಡಿಕೊಂಡು ಈ ರೀತಿಯ ಪರಿಹಾರಗಳನ್ನು ಕೊಡಲಿಕ್ಕೆ ಸಾಧ್ಯ ಇದೆಯೇ ಅನ್ನೋದು ಬಹಳ ದೊಡ್ಡ ವಿಚಾರ. ಇದು ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ವ್ಯಕ್ತಿತ್ವದಲ್ಲಿತ್ತು. ನಾರಾಯಣ ಗುರುಗಳ ವ್ಯಕ್ತಿತ್ವವನ್ನು ತಾವು ತಿಳಿಬೇಕು ಅಂತ ಹೇಳಿ ಆದರೆ ಅವರು ಮೌನವಾಗಿ ಮಾಡಿದಂಥ ಸಾಮಾಜಿಕ ಕ್ರಾಂತಿಯ ಬಗ್ಗೆ ತಾವು ಆಲೋಚಿಸಬೇಕು. ನಾವು 2 ಶಬ್ದಗಳನ್ನು ಹೆಚ್ಚಾಗಿ ಬಳಕೆ ಮಾಡ್ತೇವೆ, ಒಂದು ಬದಲಾವಣೆ, ಮತ್ತೊಂದು ಸುಧಾರಣೆ ಅಥವಾ ಪರಿವರ್ತನೆ. ನಾವು ಇವತ್ತು ಎಲ್ಲಿ ಸುಧಾರಣೆ ಅನ್ನೋ ಶಬ್ದವನ್ನು ಬಳಕೆ ಮಾಡಬೇಕೋ ಅಲ್ಲಿ ಬದಲಾವಣೆ ಅನ್ನೋ ಒಂದು ಪದವನ್ನು ಬಳಸ್ತೇವೆ. ಇದು ಹಾಗಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಹೋರಾಟ ಮಾಡಿದ್ದು 73 ವರ್ಷಗಳ ಕಾಲ ಬದಲಾವಣೆಗೋಸ್ಕರ ಅಲ್ಲ, ನೆನಪಿಟ್ಟುಕೊಳ್ಳಿ, ಸುಧಾರಣೆಗೋಸ್ಕರ. ಒಂದು ವ್ಯವಸ್ಥೆ ಕುಸಿಯದಂತೆ ಅಲ್ಲಿ ಇಲ್ಲಿ ತೇಪೆ ಹಚ್ಚಿಕೊಂಡು ಆ ವ್ಯವಸ್ಥೆಯನ್ನು ಮುಂದುವರಿಸಿಕೊಂಡು ಹೋಗುವ ರೀತಿ ಇದೆ ನೋಡಿ, ಇದು ಸುಧಾರಣೆ ಮತ್ತು ಪರಿವರ್ತನೆ. ನೀವು ಬದಲಾವಣೆ ಯಾಕೆ ಅಲ್ಲ ಅಂತ ನೀವು ಕೇಳಿದರೆ ನಾನು ಉತ್ತರಗಳನ್ನು ಕೊಡಬಲ್ಲೆ. ಬದಲಾವಣೆ ಯಾವತ್ತೂ ಕೂಡ ಆಗಬೇಕಾದದ್ದು ಅಮೂಲಾಗ್ರವಾಗಿ. ಅದರ ಹಿಂದೆ ಕ್ರಾಂತಿ, ಹಿಂಸೆ, ರಕ್ತಪಾತ, ಘೋರ ಸಿಟ್ಟು ಇರುತ್ತದೆ. ಯಾರು ಬದಲಾವಣೆಗೋಸ್ಕರ ಹೋರಾಟ ಮಾಡ್ತಾನೆ ಅವನ ವ್ಯಕ್ತಿತ್ವದಲ್ಲಿ ಘೋರ ಸಿಟ್ಟು ಇರ್ತದೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಲ್ಲಿ ಯಾವತ್ತೂ ಘೋರ ಸಿಟ್ಟನ್ನು ನಾವು ಕಾಣಲಿಲ್ಲ, ಸಾತ್ವಿಕ ಸಿಟ್ಟನ್ನು ಕಂಡಿದ್ದೇವೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಇವತ್ತಿಗೂ ಅವರ ಬೋಧನೆಯಲ್ಲಿ ಆವತ್ತಿನಿಂದ ಇವತ್ತಿನವರೆಗೆ ನೀವು ಅನಲೈಸ್ ಮಾಡಿದರೆ, ವಿಮರ್ಶಾತ್ಮಕ ದೃಷ್ಟಿಯಿಂದ ನೋಡಿದರೆ ಅವರೆಲ್ಲೂ ಕೂಡ ಘೋರ ಸಿಟ್ಟಿನ ಬಗ್ಗೆ ಹೇಳುವುದಿಲ್ಲ. ಬದಲಾವಣೆಯ ಘೋರ ಸಿಟ್ಟು ನಿಮಗೆ ಅರ್ಥ ಆಗಬೇಕಾದರೆ ಇತಿಹಾಸದ ಪರಿಜ್ಞಾನ ತಮ್ಮಲ್ಲಿದ್ದರೆ ಅರ್ಥ ಆಗ್ತದೆ. ರಷ್ಯಾದ ಕ್ರಾಂತಿಯನ್ನು ನೀವು ನೋಡಿದರೆ ಅದು ಬದಲಾವಣೆಗೋಸ್ಕರ ರಕ್ತ ಕ್ರಾಂತಿ ಇತ್ತು, ಘೋರ ಸಿಟ್ಟು ಇತ್ತು. ಯುರೋಪಿನ ಕ್ರಾಂತಿ ನೀವು ನೋಡಿದರೆ ಅಲ್ಲಿ ಬದಲಾವಣೆ, ಘೋರ ಸಿಟ್ಟು, ರಕ್ತಪಾತ. ಅಥವಾ ಇತ್ತೀಚೆಗಿನ ಇನ್ಯಾವುದೇ ಚೈನಾದ ಹೋರಾಟಗಳು, ಕ್ರಾಂತಿಗಳು ಇವೆಲ್ಲ ಬದಲಾವಣೆಗೋಸ್ಕರ. ಅಥವಾ ಇತ್ತೀಚೆಗೆ ನಮ್ಮ ದೇಶವನ್ನು ಕಾಡುವಂಥ ಅನೇಕ ಸಮಸ್ಯೆಗಳು, ಅದು ನೆಕ್ಸಲಿಸಮ್ ಇದ್ದಿರ್ಬೋದು, ಮಾವೋಯಿಸಮ್ ಇದ್ದಿರ್ಬೋದು, ನೆಪೋಟಿಸಮ್ ಇದ್ದಿರ್ಬೋದು, ಇವರೆಲ್ಲವೂ ಕೂಡ ವ್ಯವಸ್ಥೆಯನ್ನು ಒಪ್ಪದೆ ಶಸ್ತ್ರ ಹಿಡಿದು ವ್ಯವಸ್ಥೆಯ ಎದುರು ನಿಂತು, ಅಂದರೆ ಸಮಾಜಕ್ಕೆ ಬೆನ್ನು ಹಾಕಿ ಹೋರಾಟ ಮಾಡುವವರು. ಇದೆಲ್ಲ ಬದಲಾವಣೆಗೆ ಕೊಡಬಲ್ಲಂಥ ಉದಾಹರಣೆಗಳು. ಯಾವತ್ತೂ ಕೂಡ ಬದಲಾವಣೆ ಸಮಾಜಕ್ಕೆ ಪೂರಕ ಅಲ್ಲ, ಅದು ಮಾರಕ ಅಂತ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬೋಧನೆಯಲ್ಲಿ ತಮಗೆ ಸಿಗ್ತದೆ. ಬ್ರಹ್ಮಶ್ರೀ ನಾರಾಯಣ ಗುರು ನಂಬಿಕೆಯನ್ನು ಇಟ್ಟದ್ದು ಸುಧಾರಣೆಯಲ್ಲಿ, ಪರಿವರ್ತನೆಯಲ್ಲಿ. ಆ ಸಾತ್ವಿಕ ಸಿಟ್ಟು, ಬಹುಶಃ ಒಂದೆರಡು ಉದಾಹರಣೆಗಳನ್ನು ನಾನು ಈ ಸಂದರ್ಭದಲ್ಲಿ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಯಾರದ್ದೇ ವೈರತ್ವವನ್ನು ಬೆಳೆಸದೆ, ಸಮಾಜದ ಮೇಲ್ವರ್ಗದ ವೈರತ್ವವನ್ನು ಬೆಳೆಸದೆ ಶೋಷಿತರನ್ನು ಮುಖ್ಯವಾಹಿನಿಗೆ ತಂದಂಥ ಗುರುಗಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಯಾವುದೇ ರಕ್ತಪಾತಗಳಾಗಲಿಲ್ಲ. ತಮ್ಗೆ ಗೊತ್ತಿರಬೇಕು ಕೇರಳದ ಪರಿಸ್ಥಿತಿ ಯಾವ ರೀತಿ ಇತ್ತು ಅಂತ ಹೇಳಿದರೆ, ಮತಾಂಧತೆ, ಅಸ್ಪೃಶ್ಯತೆ, ಮೂಢನಂಬಿಕೆಗಳು ಆ ಕಾಲಘಟ್ಟದ್ದು ಹೇಗಿತ್ತು ಅಂತ ತಮಗೆಲ್ಲರಿಗೂ ಗೊತ್ತಿದೆ. ಅಲ್ಲೊಂದು ಕುಪ್ಪಸ ಚಳವಳಿ ಅಂತ ಅವರು ಪ್ರಾರಂಭ ಮಾಡ್ತಾರೆ. ಇದು ಬಹಳ ದೊಡ್ಡ ಚಳವಳಿ ಆ ಕಾಲದಲ್ಲಿ ಆದದ್ದು. ಅಂದರೆ ಹಿಂದುಳಿದ ವರ್ಗದ ಯಾವುದೇ ನಾರಿಯರು ಕುಪ್ಪಸ ಹಾಕೊಳ್ಳಿಕ್ಕಿರಲಿಲ್ಲ. ಮೇಲ್ವರ್ಗದ ಜನ ಬರುವಾಗ ತಮ್ಮ ಎದೆಯ ಮೇಲಿನ ಬಟ್ಟೆಯನ್ನು ಮೇಲೆ ಸರಿಸ್ಕೊಳ್ಬೇಕಿತ್ತು, ಕುಕ್ಕರು ಕಾಲಲ್ಲಿ ಕೂರಬೇಕಿತ್ತು. ಯಾವುದೇ ರಕ್ತ ಕ್ರಾಂತಿ ಇಲ್ಲದೆ, ರಕ್ತಪಾತ ಇಲ್ಲದೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಇದನ್ನು ವಿರೋಧಿಸಿದರು. ಕುಪ್ಪಸ ಚಳವಳಿ ಅಂತ ಮಾಡಿದರು. ಯಾರ ವೈರತ್ವವನ್ನು ಕಟ್ಟಿಕೊಳ್ಳಿಲ್ಲ. ಇವತ್ತು ನಮಗೆ ಬೇಕಾಗುವಂಥ ಸಂದೇಶ ಇದು. ಯಾವುದೇ ಮೇಲ್ವರ್ಗದವರ ಅಥವಾ ಯಾವುದೇ ವರ್ಗದವರ ವೈರತ್ವವನ್ನು ಕಟ್ಟಿಕೊಳ್ಳದೆ ನಮ್ಮ ಸಮಾಜವನ್ನು ನಾವು ಹೇಗೆ ಮುಂದುವರಿಸಿಕೊಂಡು ಹೋಗ್ಬೋದು ಅನ್ನೋದನ್ನು ಆಲೋಚನೆ ಆ ಕಾಲದಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಮಾಡಿದರು. ನಿಮಗೆ ಗೊತ್ತಿದೆ ಅರವೀಪುರದ ಈಶ್ವರಲಿಂಗ ಪ್ರತಿಷ್ಠಾಪನೆ, ಆ ಕಾಲಘಟ್ಟದ ಸಮಸ್ಯೆ ನಿಮ್ಗೆ ಗೊತ್ತಿದೆ. ಅರವೀಪುರದ ಈಶ್ವರಲಿಂಗ ಪ್ರತಿಷ್ಠಾಪನೆ ಆದ ಕಾಲಘಟ್ಟದಲ್ಲಿ ಮೇಲ್ವರ್ಗದವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನು ಕೇಳ್ತಾರೆ, ನಿನ್ನಂಥ ಶೂದ್ರನಿಗೆ ಶಿವಲಿಂಗವನ್ನು ಪ್ರತಿಷ್ಠಾಪಿಸುವ ಅಧಿಕಾರವನ್ನು ಕೊಟ್ಟವರು ಯಾರು ಅಂತ. ಆ ಕಾಲಘಟ್ಟದಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಕೊಟ್ಟಂಥ ಉತ್ತರ, ನಾನು ಪ್ರತಿಷ್ಠಾಪಿಸಿದ ಶಿವಲಿಂಗ ಬ್ರಾಹ್ಮಣರದಲ್ಲ, ಅದು ಶೂದ್ರರ ಶಿವಲಿಂಗ, ಶೂದ್ರರ ಶಿವ ಅದು ಅಂತ ಹೇಳಿದ ತಕ್ಷಣ ಉತ್ತರ ಕೊಡಲಿಕ್ಕಾಗದೆ ಆ ಮೇಲ್ವರ್ಗ ಚಡಪಡಿಸ್ತದೆ. ಅಂದರೆ ಯಾವುದೇ ರಕ್ತಕ್ರಾಂತಿಗಳಿಲ್ಲದೆ, ರಕ್ತಪಾತಗಳಿಲ್ಲದೆ ಯಾವ ಸಮಾಜಕ್ಕೆ ಸಂದೇಶವನ್ನು ಕೊಡಬೇಕು ಅದನ್ನು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಕೊಟ್ಟಿದ್ದಾರೆ. ಇದು ಸಾತ್ವಿಕ ಸಿಟ್ಟು. 1914ರಲ್ಲಿ ಸಂಸ್ಕೃತ ಶಾಲೆಯನ್ನು ಪ್ರಾರಂಭಿಸಿ, ಆ ಕಾಲದಲ್ಲಿ, ಈ ಕಾಲವೂ ಅದಿದೆ, ಸಂಸ್ಕೃತವನ್ನು ವೇದ ಭಾಷೆ ಅಂತ ಕರೀತೇವೆ. ಜನಸಾಮಾನ್ಯರಿಗೆ ಸಂಸ್ಕೃತ ಕನೆಕ್ಟ್ ಆಗ್ತಿರಲಿಲ್ಲ, ಸಿಗ್ತಿರಲಿಲ್ಲ. ಆ ಕಾಲದಲ್ಲಿ 1914ರಲ್ಲಿ ಸಂಸ್ಕೃತ ಶಾಲೆಯನ್ನು ಪ್ರಾರಂಭ ಮಾಡಿ, ಸಂಸ್ಕೃತ ಮೇಲ್ವರ್ಗದ ಸೊತ್ತಲ್ಲ, ಅದು ದೇವಭಾಷೆ ಅಲ್ಲ ಅಂತ ತೋರಿಸಿಕೊಟ್ಟು ಸಂಸ್ಕೃತವನ್ನು ತಾನೂ ಸ್ವತಃ ಕಲಿತು ವೇದಾಂತ ಸೂತ್ರ, ದರ್ಶನಮಾಲ, ಆತ್ಮೋಪದೇಶ ಶತಕಂ ಈ 3 ಗ್ರಂಥಗಳನ್ನು ಒಳ್ಳೆ ರೀತಿಯಲ್ಲಿ ಬರೆದವರು ಬ್ರಹ್ಮರ್ಷಿ ನಾರಾಯಣ ಗುರುಗಳು. ಇದೆಲ್ಲ ಅವರ ಸಾತ್ವಿಕ ಪ್ರತಿರೋಧ. ಇವತ್ತು ನಮಗೆ ಮತ್ತು ನಮ್ಮ ಸಮಾಜಕ್ಕೆ ಬೇಕಾಗುವಂಥದ್ದು ಈ ರೀತಿಯ ಸಾತ್ವಿಕ ಪ್ರತಿರೋಧಗಳು. ಯಾವುದೇ ರಕ್ತಪಾತಗಳು ಬೇಡ, ಯಾರನ್ನೂ ಎದುರು ಹಾಕೊಳ್ಳುವಂಥ ಅಗತ್ಯತೆಗಳಾಗಲಿ ಅಥವಾ ಅನಿವಾರ್ಯತೆಗಳಾಗಲಿ ಈ ಕಾಲದಲ್ಲಿ ಕೂಡ ಇಲ್ಲ. ಶಿಕ್ಷಣ ಕ್ರಾಂತಿಯನ್ನು ನೀವು ನೋಡಿದರೆ ಭಾಳ ದೊಡ್ಡ ಸಂತ, ಶಿಕ್ಷಣಕ್ಕೆ ಇಷ್ಟು ಒತ್ತು ಕೊಟ್ಟಂಥ ದಾರ್ಶನಿಕರನ್ನು ನಾನು ಇತಿಹಾಸದಲ್ಲಿ ನೋಡಿದ್ದು ಭಾಳ ವಿರಳ. ಒಂದೆರಡು ಘಟನೆಗಳನ್ನು ಹೇಳಿ ನನ್ನ ಮಾತನ್ನು ಮುಂದುವರಿಸ್ತೇನೆ. ಶತಶತಮಾನಗಳಿಂದ ಅವರ್ಣೀಯರು ಅನ್ನುವ ಪಟ್ಟವನ್ನು ಪಡೆದಂಥ ನಾವು ಎಲ್ಲ ಹಿಂದುಳಿದ ವರ್ಗದವರು, ಅವರಿಗೆಲ್ಲ ವಿದ್ಯೆಯಿಂದಲೇ ಅವರು ಸ್ವತಂತ್ರರಾಗಬೇಕು ಅನ್ನುವ ಧೈರ್ಯವನ್ನು ತುಂಬಿದವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಶಿಕ್ಷಣವೇ ಎಲ್ಲ ಮೌಢ್ಯಗಳಿಗೆ ಪರಿಹಾರ ಅಂತ ಹೇಳಿದವರು ಬ್ರಹ್ಮರ್ಷಿ ನಾರಾಯಣ ಗುರುಗಳು. ತ್ರಿಭಾಷಾ ಸೂತ್ರ ಅಂತ ಒಂದು ಈಗಲೂ ಡಿಗ್ರಿ ಎಜುಕೇಷನಲ್ಲಿ ಅದಿದೆ, ಕನ್ನಡ, ಇಂಗ್ಲೀಷ್, ಸಂಸ್ಕೃತ್. ಈ ತ್ರಿಭಾಷಾ ಸೂತ್ರವನ್ನು ಆ ಕಾಲದಲ್ಲಿ ವೆಲ್ ಮೆನ್ಷನ್ ಮಾಡಿದವರು ಬ್ರಹ್ಮರ್ಷಿ ನಾರಾಯಣ ಗುರುಗಳು. ಇವತ್ತು new education policy ತಮಗೆಲ್ಲರಿಗೂ ಗೊತ್ತಿದೆ, ನಡುಬೈಲವರಿಗೆ ಗೊತ್ತಿದೆ. ನ್ಯೂ ಎಜುಕೇಷನ್ ಪಾಲಿಸಿಯಲ್ಲಿ ಮೊನ್ನೆವರೆಗೆ ಒಂದು ಸಣ್ಣ ಗೊಂದಲ ಇತ್ತು. ಒಳ್ಳೆ education policy sir, ಮೊನ್ನೆವರೆಗೆ ಒಂದು ಸಣ್ಣ ಗೊಂದಲ, ಕನ್ನಡವೇ ಕಂಪಲ್ಸರಿ ಅಂತ ಮಾಡಿ first major 2 minor ಅಂತ ಏನೋ ಮಾಡಿದರು, ಕನ್ನಡ ಮಾತ್ರ ಕಂಪಲ್ಸರಿ ಅಂತ. ಮತ್ತೆ ಕೋರ್ಟ್ ಅದನ್ನು ಮನಗಂಡು ಅದು ಕನ್ನಡ ಕಂಪಲ್ಸರಿ ಅಂತ ಮಾಡಬೇಡಿ, ತ್ರಿಭಾಷಾ ಸೂತ್ರವೇ ಉತ್ತಮ ಅಂತ court, high court ಮೊನ್ನೆ ವರ್ಡಿಕ್ಟನ್ನು ಕೊಟ್ಟಿತ್ತು. ಇದರ ಮೂಲ ಎಲ್ಲಿ ಅಂತ ನೀವು ನೋಡಿದರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬೋಧನೆಯಲ್ಲಿ. ಹಾಗಾಗಿ ಶಿಕ್ಷಣ ಕ್ಷೇತ್ರದಲ್ಲಿ ಭಾಳ ದೊಡ್ಡ ಕೊಡುಗೆಯನ್ನು ಕೊಟ್ಟವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ವೇದ ಅಧ್ಯಯನ ಕೇಂದ್ರವನ್ನು ಸ್ಥಾಪನೆ ಮಾಡಿ ವೇದ ಶಿಕ್ಷಣವನ್ನು ಕೊಡಲು ಭಾಳ ದೊಡ್ಡ ಪ್ರಾಂಜಲ ಪ್ರಯತ್ನವನ್ನು ಮಾಡಿದವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಕೊಲ್ಲಂನಲ್ಲಿ ಪ್ರಥಮ ದರ್ಜೆ ಕಾಲೇಜು ಪ್ರಾರಂಭ ಆಗ್ತದೆ ಅವರ ನೇತೃತ್ವದಲ್ಲಿ. ವಯಸ್ಕರ ಶಿಕ್ಷಣ, ರಾತ್ರಿ ಶಾಲೆ, ವಿದ್ಯಾರ್ಥಿ ವೇತನ, ವಸತಿ ಸೌಕರ್ಯ. ಇವತ್ತು ಅತ್ಯಂತ ಸಂತೋಷದಿಂದ ಒಂದು ವಸತಿ ಶಾಲೆ ಈ ಭಾಗಕ್ಕೆ ಸ್ಯಾಂಕ್ಷನ್ ಆಗಿದೆ ಅಂತ ಹೇಳಿದರೆ ಅದರ ಮೂಲ ಪರಿಕಲ್ಪನೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳದ್ದು. ಹಾಗಾಗಿ ನಾವು ಇವತ್ತು ಎಷ್ಟು ವೈಬ್ರೆಂಟಾಗಿ ಮಾಡಬೇಕಿತ್ತು ಅದನ್ನು ಆ ಕಾಲದಲ್ಲಿ ಅದರ ಮೂಲ ಬೀಜ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಚಿಂತನೆಯಲ್ಲಿ ಇತ್ತು ಅನ್ನೋದನ್ನು ನಾನು ಅತ್ಯಂತ ಸಂತೋಷದಲ್ಲಿ ಈ ಮಾತಲ್ಲಿ ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಪಾಲಿಟೆಕ್ನಿಕ್ ಕಾಲೇಜನ್ನು ಕೂಡ ಅಲ್ಲಿ ಆ ಕಾಲದಲ್ಲಿ ಅವರು ಪ್ರಾರಂಭಿಸಿದ್ದಿದೆ. ಅವರ ಒಂದು ಮಾತು ನಾನು ಪ್ರಾಚಾರ್ಯನಾಗಿ ಮತ್ತು ಪ್ರಾಧ್ಯಾಪನಾಗಿ ಅತ್ಯಂತ ಸಂತೋಷದಿಂದ ಮೆಚ್ಚಿಕೊಳ್ಳುವುದು, ದೇವಸ್ಥಾನಗಳು ಭಕ್ತಿಯ ಕೇಂದ್ರಗಳಾಗುವ ಜೊತೆಗೆ ಸಾಮಾಜಿಕ ಕ್ರಾಂತಿಯ ಕೇಂದ್ರಗಳಾಗಬೇಕು ಅಂತ ಆ ಕಾಲದಲ್ಲಿ ಘಂಟಾಘೋಷವಾಗಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಹೇಳಿದರು. ಹಾಗಾಗಿ ದೇಶದಲ್ಲಿ ಪ್ರಪ್ರಥಮವಾಗಿ ಶಿವಗಿರಿಯಲ್ಲಿ ದೇವಸ್ಥಾನದ ಪ್ರಾಂಗಣದ ಒಳಗಡೆ ಪ್ರಪ್ರಥಮವಾಗಿ ಶಾಲಾ ಕಾಲೇಜುಗಳು ಪ್ರಾರಂಭ ಆಯಿತು ಅಲ್ಲಿ. ಅದು ಇಡೀ ದೇಶಕ್ಕೆ ಅದೊಂದು ಮಾದರಿ. ಈ ವಿಚಾರವನ್ನು ನೆಹರೂರವರು ಪ್ರಸ್ತಾಪಿಸ್ತಾರೆ, ರವೀಂದ್ರನಾಥ್ ಟ್ಯಾಗೋರ್ ಅವರು ಆ ಶಿವಗಿರಿ ಆಶ್ರಮಕ್ಕೆ ಬಂದಂಥ ಸಂದರ್ಭದಲ್ಲಿ ಮೆಚ್ಚಿಕೊಳ್ತಾರೆ. ಇದನ್ನೆಲ್ಲವನ್ನು ನಾವು ತಿಳ್ಕೊಳ್ಳಿಕ್ಕೆ ಹೋಗಲಿಲ್ಲ. ಹಾಗಾಗಿ ಇಂಥ ಗುರು ಸಂದೇಶಗಳ ಅಗತ್ಯ ಇದೆ ಅಂತ ನನ್ನ ಅನಿಸಿಕೆ. ಸುಮಾರು 73 ದೇವಸ್ಥಾನಗಳನ್ನು ಸ್ಥಾಪಿಸಿದ ನಂತರ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಒಂದು ಕಡೆ ಹೇಳ್ತಾರೆ, ಇನ್ನು ನಾವು ದೇವಸ್ಥಾನ ಮೂರ್ತಿಯನ್ನು ಸ್ಥಾಪಿಸಿದ್ದು ಸಾಕು, ಶಿಕ್ಷಣದ ಕಡೆಗೆ ನಾವು ಗಮನವನ್ನು ಕೊಡಬೇಕು. ಇನ್ನೇನಾದರೂ ನಾವು ಮೂರ್ತಿಯನ್ನು ಸ್ಥಾಪನೆ ಮಾಡುವ ಜಾಗದಲ್ಲಿ ಕನ್ನಡಿಯನ್ನು ಪ್ರತಿಷ್ಠಾಪನೆ ಮಾಡಬೇಕು. ಅಂದರೆ ನಮ್ಮ ಅಂತರಾತ್ಮ ಏನಿದೆ, ಅಂತರಾತ್ಮ ಯಾವತ್ತೂ ತಪ್ಪು ಹೇಳುವುದಿಲ್ಲ. ನಾವು ಎಷ್ಟು ತಪ್ಪು ಮಾಡಿದರೂ ಕೂಡ ಅಂತರಾತ್ಮ ಜಾಗೃತವಾಗಿರ್ತದೆ, ಅದು ಹೇಳ್ತದೆ. ಅಂದರೆ ನಾವು ಅಂತರಾತ್ಮದ ಪ್ರಕಾರ ನಡಿಬೇಕು ಅನ್ನೋ ಬಹಳ ದೊಡ್ಡ ಸಂದೇಶವನ್ನು ಕೊಟ್ಟವರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಆನಂತರದ ಎಲ್ಲ ದೇವಸ್ಥಾನಗಳ ಬ್ರಹ್ಮಕಲಶ ಉತ್ಸವ ಆಗಿದ್ದಿರ್ಬೋದು ಅಥವಾ ದೇವಸ್ಥಾನದ ಸ್ಥಾಪನೆ ಇದ್ದಿರ್ಬೋದು, ಅವರು ಮೂರ್ತಿಗಳನ್ನು ಪ್ರತಿಷ್ಠಾಪನೆ ಮಾಡಲಿಲ್ಲ, ಕನ್ನಡಿಯನ್ನು ಪ್ರತಿಷ್ಠಾಪನೆ ಮಾಡಲಿಕ್ಕೆ ಪ್ರಯತ್ನವನ್ನು ಪಟ್ಟರು. ಇದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬಹಳ ದೊಡ್ಡ ವೇದಾಂತದ ವಿಚಾರಗಳು ಅಂತ ನಾನು ಈ ಸಂದರ್ಭದಲ್ಲಿ ಹೇಳ್ತಾ, ಮಾನವ ಅಭಿವೃದ್ಧಿಗೆ ಪೂರಕವಾಗುವಂಥದ್ದು ಶಿಕ್ಷಣ ಮತ್ತು ಆರೋಗ್ಯ ಅಂತ ಆ ಕಾಲದಲ್ಲಿ ನೇರವಾಗಿ ಅವರು ಹೇಳ್ತಾರೆ. ಶಿಕ್ಷಣ ಮತ್ತು ಆರೋಗ್ಯ, ಅದರ ಜೊತೆಗೆ ಅವರು ಹೇಳ್ತಾರೆ ಈ ಶಿಕ್ಷಣ ಮತ್ತು ಆರೋಗ್ಯಕ್ಕೆ ಸರ್ಕಾರದ ಸಹಯೋಗಗಳು ಬೇಕು ಅಂತ. ಅದನ್ನು ಯಾಕೆ ಅಂತಲೂ ಅವರು ಹೇಳ್ತಾರೆ. ಅವರೆಲ್ಲ ಬೋಧನೆಗಳು ನಮ್ಗೆ ಗೊತ್ತಾಗೋದು ಅವರು ಭಕ್ತರ ಬಳಿ ನಡೆದಂಥ ಚರ್ಚೆಗಳು. ಭಕ್ತರ ಜೊತೆಗೆ ಅವರು ಪ್ರತಿದಿನ ಚರ್ಚೆಗಳನ್ನು ನಡೆಸ್ತಾ ಇದ್ದರು. ಆ ಚರ್ಚೆಯಲ್ಲಿ ಬಂದ ಈ ಒಂದು ಮಾತು, ಶಿಕ್ಷಣ ಮತ್ತು ಆರೋಗ್ಯ ಸರ್ಕಾರ ನೋಡಿಕೊಳ್ಳಬೇಕು. ಯಾಕಂತೇಳಿದರೆ ಆರೋಗ್ಯ ಜೀವವನ್ನು ಉಳಿಸ್ತದೆ, ಶಿಕ್ಷಣ ಜೀವನವನ್ನು ಅರಳಿಸ್ತದೆ. ಈ ಎರಡು ವಿಚಾರದಲ್ಲಿ ಸರ್ಕಾರ ತುಂಬುರಿದಾದ ಸಹಕಾರವನ್ನು ಕೊಡಬೇಕು ಮತ್ತು ಒಂದು ಒಳ್ಳೆಯ ಶಿಕ್ಷಣ ವ್ಯವಸ್ಥೆ ಪಠ್ಯ ಮತ್ತು ಪಠ್ಯೇತರ ಚಟುವಟಿಕೆಗಳ ಅನುಸಂಧಾನ ಆಗಬೇಕು ಅಂತ ಅವ್ರು ಹೇಳ್ತಾರೆ. ಇವತ್ತು ಹೆಚ್ಚಿನ ಕಾಲೇಜುಗಳು ತಾವೆಲ್ಲರೂ ನೋಡುತ್ತೀರಿ, ಜಯಂತರು ಒಂದು ಕಾಲೇಜಿನ ಓನರ್. ಹಿಂದೆ ನಾವೆಲ್ಲ ವಿದ್ಯಾರ್ಥಿಗಳಿಗಿದ್ದಾಗ ನೀವೆಲ್ಲರೂ ಒಪ್ತೀರಿ, ಟ್ಯೂಷನಿಗೆ ಹೋಗುವುದಂದರೆ ಭಾಳ ಪೆದ್ದವ ಅಂತ ಲೆಕ್ಕ, ಟ್ಯೂಷನಿಗೆ ಹೋದವ. ಇವತ್ತು ಟ್ಯೂಷನ್ ಸೆಂಟರ್ಗಳು ಏನು ಮಾಡ್ತಾ ಇದೆ ಅಂದರೆ ಮಾರ್ಕಿಗೆ ಮಾತ್ರ ಪ್ರಾಧಾನ್ಯತೆ. ಶಿಕ್ಷಣ ಸಂಸ್ಥೆಗಳು ಅದನ್ನೇ ಮಾಡ್ತಾ ಇದೆ. ಶಿಕ್ಷಣ ಸಂಸ್ಥೆಗಳ ಜವಾಬ್ದಾರಿ ಅದಲ್ಲ. ಕೇವಲ ಮಾರ್ಕ್ಗಳನ್ನು ಮಾತ್ರ ಕೊಡಿಸುವಂಥದ್ದು ಶಿಕ್ಷಣ ಸಂಸ್ಥೆಗಳ ಜವಾಬ್ದಾರಿ ಅಲ್ಲ, ಅದು ಕೋಚಿಂಗ್ ಸೆಂಟರ್ನ ಜವಾಬ್ದಾರಿ. ಇವತ್ತು ಅನೇಕ ಶಿಕ್ಷಣ ಸಂಸ್ಥೆಗಳು ಕೋಚಿಂಗ್ ಸೆಂಟರ್ನ ಒಂದು ಆ್ಯಂಬಿಯನ್ಸ್ ಅಂತ ಏನು ಕರಿತೇವೆ ಅದನ್ನೇ ಫಾಲೋ ಮಾಡ್ತಾ ಇದೆ. ಅದೇ ನಾರಾಯಣ ಗುರುಗಳು ಆ ಕಾಲದಲ್ಲಿ ಒಂದು ಮಾತು ಹೇಳ್ತಾರೆ, ಶಿಷ್ಯರ ಜೊತೆಗೆ ಡಿಸ್ಕಷನ್ ಮಾಡುವಂಥ ಸಂದರ್ಭದಲ್ಲಿ, ಒಂದು ಒಳ್ಳೆಯ ಶಿಕ್ಷಣ ವ್ಯವಸ್ಥೆ ಪಠ್ಯ ಮತ್ತು ಪಠ್ಯೇತರ ಚಟುವಟಿಕೆಗಳ ಅನುಸಂಧಾನ. ಅಂದರೆ ನೀವು ಪಠ್ಯ ವಿಚಾರಕ್ಕೆ ಎಷ್ಟು ಒತ್ತನ್ನು ಕೊಡ್ತೀರಿ ಅಷ್ಟೇ ಒತ್ತನ್ನು ಪಠ್ಯೇತರ ಚಟುವಟಿಕೆಗಳಿಗೆ ನೀವು ಒತ್ತು ಕೊಡಬೇಕು. ಹಾಗಾಗಿ ಪಾಲಿಟೆಕ್ನಿಕ್ನಂಥ ಸ್ಕೂಲ್ಗಳು, ಕೈಗಾರಿಕಾ ಟ್ರೈನಿಂಗ್ಗಳು ಇದನ್ನೆಲ್ಲ ಆಯೋಜನೆ ಮಾಡಬೇಕು ಅಂತ ಶಿವಗಿರಿಯಲ್ಲಿ ಅವರು ಪ್ರಪ್ರಥಮವಾಗಿ ಆ ಜವಾಬ್ದಾರಿಯನ್ನು ತಗೊಳ್ತಾರೆ. 1924 ಅದು ಚರಿತ್ರಾರ್ಹವಾದ ದಿನ. ಏಷ್ಯಾದ ಪ್ರಥಮ ಸರ್ವಧರ್ಮ ಸಮ್ಮೇಳನ ಶಿವಗಿರಿಯಲ್ಲಿ ನಡೀತದೆ. ನಾನು ಅತ್ಯಂತ ಸಂತೋಷದಿಂದ ಮೆಚ್ಚಿಕೊಂಡದ್ದು ಆ ಧರ್ಮ ಸಮ್ಮೇಳನಕ್ಕೆ ಮಹಾತ್ಮ ಗಾಂಧೀಜಿಯವರು ಬರ್ತಾರೆ, ರವೀಂದ್ರನಾಥ್ ಟ್ಯಾಗೋರ್ ಅವರು ಬರ್ತಾರೆ, ರಮಣ ಮಹರ್ಷಿಗಳು ಬರ್ತಾರೆ. ಆ ಧರ್ಮ ಸಮ್ಮೇಳನದ ಧ್ಯೇಯವಾಕ್ಯ, ಟ್ಯಾಗ್ ಲೈನ್ ಅಂತ ನಾವು ಏನು ಕರಿತೇವೆ, ಇವತ್ತಿಗೂ ಕೂಡ ನಾವು ಆಲೋಚನೆ ಮಾಡೋ ಮತ್ತು ನೆನಪಿಟ್ಟುಕೊಳ್ಳುವಂಥ ಟ್ಯಾಗ್ ಲೈನ್. ಆ ಪ್ರಥಮ ಸರ್ವಧರ್ಮ ಸಮ್ಮೇಳನದ ಧ್ಯೇಯವಾಕ್ಯ ಏನು ಅಂತೇಳಿದರೆ, ಈ ಸಮ್ಮೇಳನ ವಾದಗಳಿಗಾಗಿ ಮತ್ತು ವಾದಗಳಿಂದ ಗೆಲ್ಲುವುದಕ್ಕಾಗಿ ಅಲ್ಲ, ಆರ್ಗ್ಯುಮೆಂಟಿಗಲ್ಲ. ನಾವು ಈ ಸಮ್ಮೇಳನ ಮಾಡಿದ್ದು ಯಾಕೆ ಅಂತ ಹೇಳಿದರೆ ತಿಳಿಯುವುದಕ್ಕೋಸ್ಕರ ಮತ್ತು ತಿಳಿಸುವುದಕ್ಕಾಗಿ. ಇದು ಭಾಳ ದೊಡ್ಡ ಧ್ಯೇಯವಾಕ್ಯ. ಯಾವುದೇ ಸಮ್ಮೇಳನಗಳು ಬಹುಶಃ ಈ ನೆಲೆಗಟ್ಟಲ್ಲಿ ಮುಂದುವರೆದರೆ ಆ ಸಮ್ಮೇಳನ ಯಶಸ್ಸು ಆಗ್ತದೆ ಅಂತ ನನ್ನ ಅನಿಸಿಕೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಮೇಧಾತ್ವ ಯಾವ ಮಟ್ಟದಲ್ಲಿ ಇತ್ತು ಅನ್ನೋದನ್ನು ನಮಗೆ ಈಗ ಕೂತು ಆಲೋಚನೆ ಮಾಡುವಾಗ ಸಣ್ಣ ಮಟ್ಟಿನ ಹೆದರಿಕೆ ಆಗ್ತದೆ. ನಮ್ಮಲ್ಲಿ ಹಿಂದಿನಿಂದಲೂ ಕೂಡ ಟ್ಯಾಗಿಂಗ್ ಸಂಸ್ಕೃತಿಗಳಿದೆ. ಜಾಗತೀಕರಣ ಈ ದಿನದಲ್ಲಿ ಯಾವುದೇ ಪ್ರಾಡಕ್ಟಲ್ಲಿ ಒಂದು ಟ್ಯಾಗ್ ಲೈನ್ ಇರ್ತದೆ, ಪ್ರೈಸ್, Manufacturing date, ಯಾವ ಕಂಟ್ರಿ, ಇದನ್ನು ಟ್ಯಾಗಿಂಗ್ ಸಂಸ್ಕೃತಿ ಅಂತ ಕರೆಯುವುದು. ಹಿಂದಿನಿಂದಲೂ ಕೂಡ ಟ್ಯಾಗಿಂಗ್ ಸಂಸ್ಕೃತಿಗಳಿತ್ತು, ನಮಗದು ಅರ್ಥ ಆಗಲಿಲ್ಲ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಇಷ್ಟು ದೊಡ್ಡ ದಾರ್ಶನಿಕ, ಹಿಂದುಳಿದ ವರ್ಗಗಳೆಲ್ಲ ಹೋರಾಟದಲ್ಲಿ ಅವರೊಂದು ಹರಿಕಾರರು ಅಂತ ನಾವು ಕರಿಬೋದು. ಆದರೆ ಅವರಿಗೊಂದು ಟ್ಯಾಗ್ ಲೈನನ್ನು ಹಾಕಿ ಯಾವುದೋ ಒಂದು ಸಮಾಜಕ್ಕೆ ಸೀಮಿತವಾಗಿಟ್ಟು ಬೇರೆ ಜನ ಓದದಾಗೆ ನೋಡ್ಕೊಂಡಿದ್ದಾರೆ. ಅವರ ವ್ಯಕ್ತಿತ್ವದಲ್ಲಿ ತತ್ವಜ್ಞಾನಗಳಿತ್ತು, ನನಗೆ ಗೊತ್ತಿದೆ. ಅವರೊಬ್ಬ ಶ್ರೇಷ್ಠ ತತ್ವಜ್ಞಾನಿ. ಒಂದು ಘಟನೆ ನಾನು ಇಲ್ಲಿ ಉಲ್ಲೇಖಿಸಿ ಪೂರಕವಾಗಿ ನಾನು ಅದನ್ನು ಹೇಳ್ತೇನೆ. ಅವರ ವ್ಯಕ್ತಿತ್ವದಲ್ಲಿ ಭಾಳ ದೊಡ್ಡ ಖಗೋಳ ವಿಜ್ಞಾನಿ, ವ್ಯಾಕರಣಶಾಸ್ತ್ರಜ್ಞ, ಕಾವ್ಯ ಮೀಮಾಂಸಕಾರ ಮತ್ತು ಸಾಹಿತಿ, ಈ 5-6 ವ್ಯಕ್ತಿತ್ವಗಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳಲ್ಲಿತ್ತು. ಇದೆಲ್ಲ ನಿಮ್ಗೆ ಗೊತ್ತಾಗಬೇಕಾದ್ರೆ ಅವರು ಭಕ್ತರೊಡನೆ ನಡೆಸಿದಂಥ ಸಂಭಾಷಣೆಗಳನ್ನು ಮತ್ತು ಅವರು ಕೊಟ್ಟ ಉತ್ತರಗಳನ್ನು ನೀವು ನೋಡಿದರೆ ಗೊತ್ತಾಗ್ತದೆ. ನಮ್ಮ ಸಂಸ್ಕೃತಿಯಲ್ಲಿ ಅಡಕವಾಗಿರೋ ಇಷ್ಟು ದೊಡ್ಡ ತತ್ವಜ್ಞಾನಿ ಅನ್ನೋದಕ್ಕೆ ಒಂದು ಉದಾಹರಣೆ, ನಮ್ಮ ಸಂಸ್ಕೃತಿಯಲ್ಲಿ ಅಡಕವಾಗಿರುವ ದಿಗಂಬರತ್ವ, ದಿಗಂಬರತ್ವದ ಬಗ್ಗೆ ಒಂದು ಮಾತು ಅವರು ಆ ಕಾಲದಲ್ಲಿ ಶಿಷ್ಯರೊಳಗೆ ಸಂವಾದ ಮಾಡುವಾಗ ಅವರು ಹೇಳ್ತಾರೆ. ನಮ್ಮಲ್ಲಿ 2 ರೀತಿಯ ದಿಗಂಬರತ್ವ ಅಂತ ಅವ್ರು ಹೇಳ್ತಾರೆ. ಒಂದು ಅರಿವು ಪೂರ್ವದ ದಿಗಂಬರತ್ವ, ಅಂದರೆ ನಾವೆಲ್ಲರೂ ನಮ್ಮ ತಾಯಿಯ ಹೊಟ್ಟೆಯಿಂದ ಕೆಳಗಡೆ ಬರುವಾಗ ದಿಗಂಬರರೇ, ನಮ್ಗೆ ಯಾವುದೇ ಅರಿವುಗಳು ಇರಲಿಲ್ಲ. ಇನ್ನೊಂದು ಅರಿವಿನ ಅತ್ಯುನ್ನತ ಸ್ಥಿತಿಯು ಕೂಡ ದಿಗಂಬರತ್ವವೇ. ನಾವು ತಿಳ್ಕೊಂಡು ಅದು ಪರಿಪೂರ್ಣತೆ ಬಂದರೆ ನಾವು ದಿಗಂಬರತ್ವದ ಕಡೆಗೆ ವಾಲಲಿಕ್ಕೆ ಸಾಧ್ಯ ಇದೆ. ಅವರು ಅಕ್ಕಮಹಾದೇವಿಯ ಉದಾಹರಣೆಯನ್ನು ಕೊಡ್ತಾರೆ, ಭಗವಾನ್ ಬಾಹುಬಲಿಯ ಉದಾಹರಣೆಯನ್ನು ಕೊಡ್ತಾರೆ. ಇದು ಅರಿವಿನ ಅತ್ಯುನ್ನತ ಸ್ಥಿತಿ ದಿಗಂಬರತ್ವ. ಭಾಳ ದೊಡ್ಡ ತತ್ವಜ್ಞಾನಿ, ಬಹುಶಃ ಜಗತ್ತಿನ ಶ್ರೇಷ್ಠ ತತ್ವಜ್ಞಾನಿ ಪ್ಲಾಟೋ ತನ್ನ ಗುರುಗಳಾದಂಥ ಸಾಕ್ರೆಟಿಸನ್ನು ನೆನೆದು ಒಂದು ಉದ್ಗರಿಸಿದ್ದಂತೆ, thank God I have born in Greece not elsewhere, thank God I have born in Greece when Socrates is alive. ಅಂದರೆ ಇದು ಆತನ ಗುರುಗಳ ನೆನಪಿನ ಪರಾಕಾಷ್ಠೆ. ನಮ್ಮ ಇಡೀ ಸಮಾಜ ಇವತ್ತು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನು ಈ ನೆಲೆಗಟ್ಟಲ್ಲಿ ನಾವು ಧನ್ಯತೆಯನ್ನು ಕೊಡಬೇಕು. ಯಾಕಂತಂದರೆ ಅವರ ಆಲೋಚನಾ ಕ್ರಮಗಳು ಆ ರೀತಿ ಇತ್ತು. ಬಂಧುಗಳೇ, ಭಾರತೀಯ ತತ್ವಚಿಂತನೆಯನ್ನು ನೀವು ಗಮನಿಸಿದರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ವ್ಯಕ್ತಿತ್ವದಲ್ಲಿ ಆ ತತ್ವಚಿಂತನೆಗೆ ಒಂದು ಒಂದು ಸಣ್ಣ ಘಟನೆ, ಅದು ಕೂಡ ಗುರು ಶಿಷ್ಯರ ನಡುವೆ ನಡೆದಂಥ ಸಂಭಾಷಣೆಗಳು, ಅದನ್ನು ಹೇಳಿ ನನ್ನ ಮಾತನ್ನು ಮುಗಿಸುವನಿದ್ದೇನೆ. ಭಾರತೀಯ ತತ್ವಚಿಂತನೆಯಲ್ಲಿ ಅಕ್ಷರದಿಂದ ಬಂದ ಅರಿವು ಅಂತ ಒಂದು, ಆತ್ಮಜ್ಞಾನದಿಂದ ಬಂದ ಅರಿವು ಅಂತ ಎರಡು. ಇದು ತತ್ವಜ್ಞಾನದ ವಿಚಾರಗಳು. ಇದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಅವರ ವ್ಯಕ್ತಿತ್ವದಲ್ಲಿ, ಅವರ ಬೋಧನೆಯಲ್ಲಿ ನಾವು ಕಾಣುತ್ತೇವೆ. ಅಕ್ಷರದಿಂದ ಬಂದ ಅರಿವು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬೋಧನೆ, ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ. ಯಾವ ಕಾಲಕ್ಕೂ ಇದು ನಡೀತದೆ. ನಮ್ಮ ಮಕ್ಕಳಿಗೆ ನಾವು ಬೇರೇನೂ ಕೊಡಬೇಕಾಗಿಲ್ಲ. ನಾನು ಅಷ್ಟು ನನ್ನ ಸಮಾಜ ಬಾಂಧವರಲ್ಲಿ ನನ್ನ ವಿಜ್ಞಾಪನೆ, ನಮ್ಮ ಮನೆಯ ಮಕ್ಕಳು minimum post graduation ಮಾಡಿಕೊಳ್ಳುವಾಗೆ ನೋಡಿಕೊಳ್ಳಿ. ಕೆಲಸ ಸಿಗ್ತದೋ ಸಿಗುವುದಿಲ್ಲೋ ವಿಚಾರಗಳು ಬೇರೆ, ಆದರೆ ನಮ್ಮ ಆಲೋಚನಾ ಕ್ರಮಗಳು ಬದಲಾಗ್ತದೆ. ಒಂದು ಗ್ರ್ಯಾಜುಯೇಟ್ ಮತ್ತು ಪೋಸ್ಟ್ ಗ್ರ್ಯಾಜುಯೇಟ್ ಆದರೆ ಸಮಾಜದ ಸಮಸ್ಯೆಯನ್ನು ಅಥವಾ ನಮ್ಮ ಸಮಸ್ಯೆಯನ್ನು ನೋಡುವ ವಿಚಾರಗಳು, ಆಲೋಚನಾ ಕ್ರಮ ಬದಲಾಗ್ತದೆ. ಜೀವಮಾನದಲ್ಲಿ ಸಕ್ಸಸ್ ಆಗಲಿಕ್ಕೆ ಮುಖ್ಯ ಕಾರಣ ಅಂತ ಹೇಳಿದರೆ ನಮ್ಮ ನಮ್ಮ ಆಲೋಚನಾ ಕ್ರಮಗಳು. ಹಾಗಾಗಿ ಅಕ್ಷರದಿಂದ ಬಂದ ಅರಿವು ಅಂತ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು, ವಿದ್ಯೆಯಿಂದ ಸ್ವತಂತ್ರರಾಗಿರಿ. ಇನ್ನೊಂದು ಆತ್ಮಜ್ಞಾನದಿಂದ ಬಂದಂಥ ಅರಿವು ತತ್ವಶಾಸ್ತ್ರದಲ್ಲಿದೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಮತ್ತೊಂದು ಬೋಧನೆ ನೀವು ನೋಡಿದರೆ, ಒಂದೇ ಜಾತಿ, ಒಂದೇ ಧರ್ಮ, ಒಂದೇ ದೇವರು, ಅದು ಮಾನವ ಧರ್ಮದ ವಿಚಾರಗಳು ಇದಿರ್ಬೋದು. ಆದರೆ ಇವೆಲ್ಲ ಬರಲಿಕ್ಕೆ ಸಾಧ್ಯ ಹೇಗೆ ಆಯಿತು ಅಂತ ಹೇಳಿದರೆ ಇವೆಲ್ಲವೂ ಕೂಡ ಆತ್ಮಜ್ಞಾನದಿಂದ. ಇದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬದುಕಿನ ರೀತಿ. ಮೌಖಿಕ ಬೋಧನೆಯೂ ಹೌದು, ಅವರ ಬದುಕಿನ ಬಾಳು ಅದೊಂದು ಬೋಧನೆಯೂ ಕೂಡ ಹೌದು. ಕೊನೆಯದಾಗಿ ಬಹಳ ಅವರ ಬದುಕು ಒಂದು ಸ್ಪಷ್ಟ ಸಂದೇಶ. 23 ವರ್ಷಗಳಿಂದ 75 ವರ್ಷಗಳ ಕಾಲ ಬೋಧನೆಯನ್ನ ಮಾಡಿದ್ದಾರೆ. ಎಲ್ಲಿಯೂ ಕೂಡ ಅವರ ಬೋಧನೆ 23 ವರ್ಷದಲ್ಲಿ ಮಾಡಿದ ಬೋಧನೆ 73 ವರ್ಷಕ್ಕೆ ಬರುವಾಗ ಬದಲಾಗಲಿಲ್ಲ. ಕೆಲವೊಮ್ಮೆ ನಾವು ಹೇಳಿದ ಮಾತುಗಳು, ಸಣ್ಣ ಪ್ರಾಯದಲ್ಲಿ ಹೇಳಿದ ಮಾತುಗಳು ನಮಗೆ ಮೆಚುರಿಟಿ ಬರುವಾಗ ನಾವು ಬದಲಾವಣೆಯನ್ನು ಮಾಡ್ತೇವೆ ಅಥವಾ ಹೇಳ್ತೇವೆ. ಇಂಥ ಯಾವುದೇ ಬದಲಾವಣೆಗಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಮಾತಿನಲ್ಲಿ ಇಲ್ಲ. ಬಹುಶಃ ವೇದಕಾಲದ ವ್ಯಾಸ ಮಹರ್ಷಿಯನ್ನು ಬಿಟ್ಟರೆ ಅಂಥ ಮೇಧಾವಿ ಚಿಂತಕ ಇದ್ದದ್ದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಸಮಾಜಶಾಸ್ತ್ರದಲ್ಲಿ ಇವತ್ತಿಗೂ ಕೂಡ ಒಂದು ನಿರೂಪಿತ ಸತ್ಯ ಇದೆ. ಸೋಷಿಯಾಲಜಿಯಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಹರಿಜನ ಶಾಲೆಯನ್ನು ಪ್ರಾರಂಭ ಮಾಡ್ತಾರೆ. ಎಲ್ಲ ಹಿಂದುಳಿದ ವರ್ಗಗಳವರನ್ನೆಲ್ಲ ಸೇರಿಸಿ ಹಾಸ್ಟೆಲ್ಗಳನ್ನು, ಹೆಣ್ಣು ಮಕ್ಕಳ ವಿದ್ಯೆಗೆ ಒತ್ತನ್ನು ಕೊಡ್ತಾರೆ. ಆ ನೆಲೆಗಟ್ಟಲ್ಲಿ ನೋಡಿದರೆ ಹರಿಜನ, ಗಿರಿಜನ ಇವರನ್ನು ನೋಡಿದರೆ ಈಳವರು ಸ್ವಲ್ಪ ಮೇಲ್ಮಟ್ಟದಲ್ಲಿದ್ದರು. ಅಂದರೆ ಇವಳು ಈಳವರ ವರ್ಗದಿಂದ ಬಂದವರು. ಎಲ್ಲಿಯೂ ಕೂಡ 73 ವರ್ಷದವರೆಗೂ ಕೂಡ ಆ ಹರಿಜನರ ಉದ್ಧಾರದ ಕಾರ್ಯಕ್ರಮಕ್ಕೆ ಅವರೇನು ಕೈಗೊಂಡರು, ಆ ಹರಿಜನರಾಗಲಿ ಅವರಿಂದ ಸೇವೆ ಪಡೆದವರಾಗಲಿ ಯಾರೂ ಕೂಡ ಅವರನ್ನು ಡೌಟಲ್ಲಿ ನೋಡಲಿಲ್ಲ. ಸೋಷಿಯಾಲಜಿಯಲ್ಲಿ ಒಂದು ಮೇಲ್ವರ್ಗದ ಜನ ಕೆಳವರ್ಗದವರನ್ನ ಮೇಲೆ ತರಲಿಕ್ಕೆ ನೀವು ಯಾವುದೇ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಳ್ಳಿ, ಒಂದಲ್ಲ ಒಂದು ದಿನ ಅದು ಸಂದೇಹಕ್ಕೆ ಕಾರಣ ಆಗ್ತದೆ. It has been proved in sociology. ಆದರೆ ನಾರಾಯಣ ಗುರುಗಳು 23 ವರ್ಷದಿಂದ 73 ವರ್ಷಗಳ ಕಾಲ ಅಭಿಷ್ಟ ಸುಧಾರಣೆಗಳನ್ನು ಮಾಡಿದರೂ ಕೂಡ ಜನ ಎಲ್ಲಿಯೂ ಕೂಡ ಅವರನ್ನು ಸಂದೇಹದಲ್ಲಿ ನೋಡಲಿಲ್ಲ. ಇದು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಭಾಳ ದೊಡ್ಡ ವ್ಯಕ್ತಿತ್ವ ಅಂತ ನಾನು ಹೇಳ್ತಾ, ಒಂದು ಸಮುದಾಯ ಅಲ್ಲ, ಇಡೀ ರಾಜ್ಯ ರಾಷ್ಟ್ರ ಮುನ್ನಡೆಗೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಮಾತಿನಿಂದ ಸಾಧ್ಯ ಇದೆ. ನಾನು ಒಂದೆರಡು ಉದಾಹರಣೆಗಳನ್ನು ಕೊಟ್ಟು ನನ್ನ ಮಾತನ್ನು ಮುಗಿಸ್ತೇನೆ. ವಿದ್ಯೆಗೆ ಇಷ್ಟು ಒತ್ತು ಕೊಟ್ಟ ಒಬ್ಬ ಸಮಾಜ ಸುಧಾರಕನನ್ನು ನಾವು ಇತಿಹಾಸದಲ್ಲಿ ಕಾಣುವುದು ಕಷ್ಟ. ಯಾವುದೇ ಮಹಾಕ್ರಾಂತಿಯ ನಂತರ, ಯಾವುದೇ ಯುದ್ಧದ ನಂತರ ಆ ದೇಶ ಪ್ರಗತಿಯನ್ನು ಕಾಣಬೇಕು ಅಂತ ಮನವರಿಕೆ ಆದರೆ ಅವರು ಮುಖ್ಯವಾಗಿ ಮಾಡಬೇಕಾದದ್ದು ವಿದ್ಯೆಗೆ ಕೊಡುವಂಥ ಒತ್ತು. ನೀವು ರಷ್ಯಾದ ಕ್ರಾಂತಿಯ ನಂತರ ರಷ್ಯಾ ಹೇಗೆ ಮೇಲೆ ಬಂತು ಅಂತ ನೋಡಿದರೆ ವಿದ್ಯೆಗೆ ಕೊಟ್ಟಂಥ ಒತ್ತು. ಎರಡನೇ ಮಹಾಯುದ್ಧದಲ್ಲಿ ಜಪಾನ್ ತಮ್ಮನ್ನು ಪೂರ್ತಿ ಕಳ್ಕೊಂಡ್ರೂ ಕೂಡ ಅವರು ಹೇಗೆ ಮೇಲೆ ಬಂದರು ಅಂತ ಹೇಳಿದರೆ ವಿದ್ಯೆಗೆ ಕೊಟ್ಟಂಥ ಒತ್ತು. ಹಾಗಾಗಿ ಒಬ್ಬ ವ್ಯಕ್ತಿಗಲ್ಲ, ಇಡೀ ಸಮಾಜವನ್ನು ಮೇಲೆ ತರುವ ಒಂದು ಮಂತ್ರ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು ಹೇಳಿಕೊಟ್ಟಿದ್ದರು. ನಾವು ದೇಶದ ಬೇರೆ ರಾಜ್ಯ ಮತ್ತು ಕೇರಳ ರಾಜ್ಯವನ್ನು ಕಂಪೇರ್ ಮಾಡಿದರೆ, ತುಲನಾತ್ಮಕ ದೃಷ್ಟಿಯಿಂದ ಕಂಪೇರ್ ಮಾಡಿದರೆ ನಮಗದು ಗೊತ್ತಾಗ್ತದೆ ಬಂಧುಗಳೇ. ಕೇರಳದಲ್ಲಿ ಶಿಕ್ಷಣ ಭಾಳ ಮುಂದುವರಿತದೆ. ಸ್ವಲ್ಪ ಲೆಫ್ಟಿಸಮ್ ಬಂದಿದ್ದಿರ್ಬೋದು, ಆ ವಿಚಾರಗಳು ಬೇರೆ, it's A debatable issue. ಅದು ಬಿಟ್ಟರೆ ಭಾಳ ದೊಡ್ಡ ಶೈಕ್ಷಣಿಕ ಕ್ರಾಂತಿಯಾದದ್ದು ಕೇರಳದಲ್ಲಿ. ಅದಕ್ಕೆ ಮೂಲ ಕಾರಣ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳು. ಹರಿಜನರ ಮನೋಸ್ಥಿತಿ ಇತ್ತೀಚೆಗೆ ಒಂದು ಸರ್ವೆ ನಡೀತದೆ, ಕಂಪ್ಯಾರಿಟಿವ್ ಅನಾಲಿಸಿಸ್. ಆ ಸ್ಟೇಟ್ನ ಹರಿಜನರ ಮನೋಸ್ಥಿತಿ, ದಲಿತ ಸಾಹಿತ್ಯ, ಇದನ್ನು ಬೇಸಾಗಿ ಇಟ್ಟುಕೊಂಡು ಕಂಪ್ಯಾರಿಟಿವ್ ಸ್ಟಡಿ ಕರ್ನಾಟಕದಲ್ಲಿ ನಡೀತದೆ. ಆ ಹರಿಜನರ ಮನೋಸ್ಥಿತಿ ಮತ್ತು ದಲಿತ ಸಾಹಿತ್ಯ ಅಲ್ಲಿ ಈಗ ಸಮಾನತೆಗೆ ಬಂದಿದೆ. ನಮ್ಮಲ್ಲಿ ಇವತ್ತದು ಇದೆ, ಭಿನ್ನಾಭಿಪ್ರಾಯಗಳಿದೆ, ನಾನದು ತಪ್ಪು ಅಂತ ಹೇಳುವುದಲ್ಲ. ಆ ಮನೋಸ್ಥಿತಿ ಬೆಳವಣಿಗೆ ಆಗಲಿಕ್ಕೆ ಮೂಲ ಕಾರಣ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಚಿಂತನೆ. ಹಾಗಾಗಿ ಎಲ್ಲ ವಿಚಾರಗಳನ್ನು ನಾನು ಪ್ರಸ್ತಾಪಿಸುತ್ತಾ, ಅವಕಾಶಕ್ಕಾಗಿ ನಾನು ವಂದಿಸುತ್ತಾ, ಕೊನೆಯದಾಗಿ ನನ್ನ ವೈಯಕ್ತಿಕ ಅನಿಸಿಕೆ, ಜಾಗತೀಕರಣದ ಈ ದಿನದಲ್ಲಿ ಗುರುಗಳ ಬೋಧನೆ ಜಾಗತಿಕವಾಗಿ ಅಳವಡಿಸಿ ನೆಮ್ಮದಿಯಿಂದ ಬಾಳಲಿಕ್ಕೆ ಸಾಧ್ಯ ಇದೆ. ಇದು ನನ್ನ ವೈಯಕ್ತಿಕ ಅನಿಸಿಕೆ. ನಮ್ಮ ದೇಶದಲ್ಲಿ ಶ್ರೇಣೀಕೃತ ಜಾತಿ ವ್ಯವಸ್ಥೆ ಇದೆ, ಈಗಲೂ ಇದೆ. ಬೇರೆ ದೇಶಗಳಲ್ಲಿ ವರ್ಗಭೇದಗಳಿದೆ, ವರ್ಣಭೇದ ಅಲ್ಲ, ವರ್ಗಭೇದಗಳು. ಅದನ್ನು ನಾವು ಇಂಗ್ಲೀಷಲ್ಲಿ ಬ್ರೂಸ್ಟ್ರಾ ಅಥವಾ ಪ್ಲಾರಿಟೇರಿಯಟ್ ಅಂತ ನಾವು ಕರಿತೇವೆ. ನಮ್ಮಲ್ಲಿ ಪುರೋಹಿತ ಶಾಹಿ, ಪುರೋಹಿತ ವರ್ಗ ಅನ್ನುವ ಮಾತುಗಳು ಇದ್ದರೆ, ಬೇರೆ ದೇಶಗಳಲ್ಲಿ priest and priestly class ಅಂತ ಇದೆ. ಅಂದರೆ ಎಲ್ಲ ಧರ್ಮಗಳಲ್ಲೂ ಇದೆ, ಕ್ರೈಸ್ತರಲ್ಲೂ ಇದೆ, ಇಸ್ಲಾಮಲ್ಲಿದೆ, ಬೌದ್ಧ ಧರ್ಮದಲ್ಲಿದೆ, ಸಿಖ್ಖರಲ್ಲಿದೆ. ಗುರುಗಳು ಹೇಳುವ ಒಂದು ಮಾತು ಇಲ್ಲಿ ಬಹಳ ಸೂಕ್ತ. ಎಲ್ಲ ಧರ್ಮಗಳು ಹೇಗೆ ಅಂತೇಳಿದರೆ ಬಂಗಾರದ ಬೇರೆ ಬೇರೆ ಆಭರಣಗಳು, ಮೂಲ ಬಂಗಾರ ಒಂದೇ, ಆಭರಣಗಳ ಡಿಸೈನ್ ಮಾತ್ರ ಬೇರೆ. ಹಾಗಾಗಿ ಜಗತ್ತಿನ ಯಾವುದೇ ದೇಶಗಳು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಬೋಧನೆಯನ್ನು ಫಾಲೋ ಮಾಡಿ ಸಕ್ಸಸ್ ಆಗಲಿಕ್ಕೆ ಸಾಧ್ಯ ಇದೆ ಅಂತ ನಾನು ಈ ಸಂದರ್ಭದಲ್ಲಿ ಹೇಳ್ತಾ, ನಮ್ಮ ಆಲೋಚನಾ ಕ್ರಮಗಳು ಬದಲಾಗಬೇಕು. ಆಲೋಚನಾ ಕ್ರಮಗಳು ಬದಲಾಗಬೇಕಾದರೆ ನಮ್ಮ ಯುವಕರಿಗೆ ನಾವು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನು ಓದಿಸಬೇಕು. ನಾನು ಬಹುಶಃ SSLCಯಲ್ಲಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಪುಸ್ತಕವನ್ನು ಓದಿದ ನೆನಪು, ಬೇರೇನು ಅರ್ಥ ಆಗಲಿಲ್ಲ. ಶಿಕ್ಷಣ ಶಿಕ್ಷಣ ಅನ್ನೋದು ಮಾತುಗಳು. ಆದರೆ ಇವತ್ತಿಗೂ ಎಲ್ಲೋ ಒಂದು ಕಡೆ ಸರಿ ತಪ್ಪುಗಳು ಧ್ವನಿಸುವಾಗ ನಾನು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳನ್ನು ನೆನೆಸಿಕೊಳ್ತೇನೆ. ಬಂಧುಗಳೇ, ಇಷ್ಟೆಲ್ಲ ಮಾತುಗಳನ್ನು ನಾನು ಯಾಕೆ ಆಡಿದ್ದೇನೆ ಅಂತೇಳಿದರೆ, ನಾವು ಇವತ್ತು ಗಾಂಧೀಜಿಯ ತತ್ವ ಆದರ್ಶಗಳನ್ನು ಮರೆತು ಗಾಂಧಿ ಜಯಂತಿಯನ್ನು ಆಚರಿಸುವ ಸಂದರ್ಭದಲ್ಲಿ ಸಂದಿಗ್ಧತೆಯಲ್ಲಿ ಇರ್ತೇವೆ. ನಾವು ಅಂಬೇಡ್ಕರ್ರ ಕೊಡುಗೆಗಳನ್ನು ಮರೆತು ಅಂಬೇಡ್ಕರ್ ಜಯಂತಿಯನ್ನು ಆಚರಿಸುವ ಸಂದಿಗ್ಧದಲ್ಲಿ ನಾವಿದ್ದೇವೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ತತ್ವ ಆದರ್ಶಗಳನ್ನು ಮರೆತು ಈ ಜಯಂತಿಯನ್ನು, ಗುರುಪೂಜೆಯನ್ನು ಮಾಡಬಾರ್ದು ಅನ್ನೋ ದೃಷ್ಟಿಯಿಂದ ಎರಡು ಮಾತುಗಳನ್ನು ಆಡಿದ್ದೇನೆ. ಅವಕಾಶಕ್ಕಾಗಿ ವಂದಿಸ್ತೇನೆ. ನನ್ನ ಸನ್ಮಾನದ ಋಣಭಾರ ನನ್ನಲ್ಲಿದೆ. ಯಾವತ್ತೂ ಕೂಡ ನನ್ನಿಂದ ಏನು ಸಹಾಯಗಳಾಗಬೇಕು, ಖಂಡಿತ ಶಿಕ್ಷಣ ಕ್ಷೇತ್ರದಲ್ಲಿ ಒಂದು ಸಣ್ಣ ಮಟ್ಟಿನ ಸಾಧನೆ ಅಂತ ಹೇಳ್ಬೋದು, ನಾನು ಮಾಡಿದ್ದೇನೆ. ಇನ್ನೂ ಮುಂದೆ ಹೋಗಲಿಕ್ಕೆ ಅವಕಾಶಗಳಿದೆ, ಪ್ರಯತ್ನವನ್ನು ಪಡ್ತಾ ಇದ್ದೇನೆ. ನನ್ನೇನಾದರೂ ಸಹಕಾರಗಳು ಬೇಕಿದ್ದರೆ ಖಂಡಿತ ನಾನಿದ್ದೇನೆ. ಉತ್ತರೋತ್ತರ ಅಭಿವೃದ್ಧಿಯಾಗಲಿ ಅಂತ ಹೇಳ್ತಾ ನನ್ನ ಮಾತನ್ನು ಮುಗಿಸ್ತಾ ಇದ್ದೇನೆ. ನಮಸ್ಕಾರ. ಸುಮಾರು 29 ವರ್ಷಗಳ ಸುದೀರ್ಘ ಸೇವೆಯನ್ನು ಶೈಕ್ಷಣಿಕ ಕ್ಷೇತ್ರದಲ್ಲಿ ಸಾಧಿಸಿ ಶಿಕ್ಷಣ ಕ್ಷೇತ್ರದ ಹಲವು ಮಜಲುಗಳಲ್ಲಿ PhD, MPhil ವಿದ್ಯಾರ್ಥಿಗಳಿಗೆ ಗೈಡರಾಗಿ, NCC, NSSನ ಮಾರ್ಗದರ್ಶಕರಾಗಿ ಅಭೂತಪೂರ್ವ ಸೇವೆಯನ್ನು, ಸಾಧನೆಯನ್ನು ಮಾಡಿದ ಇವತ್ತಿನ ಮುಖ್ಯ ಅತಿಥಿಗಳು ಕಾರ್ಕಳ ಭುವನೇಂದ್ರ ಕಾಲೇಜಿನ ಪ್ರಾಂಶುಪಾಲರು ಬ್ರಹ್ಮಶ್ರೀ ನಾರಾಯಣ ಗುರುಗಳ ಗುರು ಸಂದೇಶವನ್ನು ನೀಡಿದ್ದೀರಿ. ಅದೆಷ್ಟೋ ವಿದ್ಯಾರ್ಥಿಗಳಿಗೆ ಮಾರ್ಗದರ್ಶಕರಾದ ನೀವು ಇವತ್ತು ನಿಜವಾಗಿ ನಿಮ್ಮ ಬಾಯಿಂದ ಬಂದಂಥ ಸಂದೇಶಗಳು ಸಮಾಜದ ಸರ್ವರ ಆಲೋಚನೆಗಳು, ಸುಧಾರಣೆಗಳು ಸಾತ್ವಿಕ ರೂಪಕ್ಕೆ ಅನುಗುಣವಾಗಲಿ ಅನ್ನುವಂಥ ಸಂದೇಶ ನೀಡಿದಿರಿ ಸರ್. ನಿಮಗೆ ವಂದನೆಗಳನ್ನು ಈ ಸಂದರ್ಭ ಸಲ್ಲಿಸ್ತಾ ಇದ್ದೇವೆ. ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಪುತ್ತೂರು ಬಿಲ್ಲವ ಸಂಘದ ಮಾಜಿ ಅಧ್ಯಕ್ಷರು, ಸಮುದಾಯದ ಹಿರಿಯರಾಯನ ವರದರಾಜ್ ಎಂಬತ್ತರು ಸರ್ ಹಿರಿಯ ಮಾತ ಬಂಧುಲ ಪರವಾದ ಇನ್ನಿತ ಲೇಸಗ ಮೋಕಿಡು ಎದುಕೊನುವ ಅಂಚನೆ ಇನ್ನಿತ ಲೇಸಗ ಬೆಳತಂಗಡಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಸಂಘದ ಉಪಾಧ್ಯಕ್ಷರು ಮನೋಹರ ಅಟಲ್ ಬರ್ತಾರೆ ಸರ್ ಹಿರಿಯಲ್ಲ ಈ ಲೇಸಗ ಮೋಕಿಡು ಎದುಕೊನುವ ಲೇಸದ ದುಂಬಗು ಈ ಲೇಸದ ಮಲ್ಲ ಬಿನ್ನಿರು ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ನಿನ್ನ ಗುರಿಕಾರ್ಲು ಶ್ರೀಯುತ ಉದಯ್ ಅಮೀನ್ ಮಟ್ಟು ಮದಿಪ್ಪನು ದುಂಬುದಿಯೋಡು ಪಡೆದಿರಿಡ ಭಿನ್ನಯಿತನು. ಓಂ ಶ್ರೀ ಗುರುಭ್ಯೋ ನಮಃ. ಪರಮ ಪೂಜ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರುವರೇನು ಪ್ರಥಮವಾದ ವಂದನೆ ಮಲ್ತಂದು ಬ್ರಹ್ಮಶ್ರೀ ನಾರಾಯಣ ಗುರು ಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು ನೆತ್ತ ಬಿಲ್ಲವ ಗ್ರಾಮ ಸಮಿತಿ, ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ ಪನ್ಪಿನ ಜಿತ್ತಿನ ಅಂಚನೆ ಯುವಾಹಿಣಿ ರಿಜಿಸ್ಟರ್ ಉಪ್ಪಿನಂಗಡಿ ಘಟಕದ ಸಂಯುಕ್ತ ಆಶ್ರಯಡು ಪೂಜ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರುವರೇರನ 125ನೇ ಜನ್ಮದಿನಾಚರಣೆ ಪ್ರಯುಕ್ತ ಭಜನಾ ಕಾರ್ಯಕ್ರಮ, ಗುರುಪೂಜೆ ಅಂಚನೆ ಧಾರ್ಮಿಕ ಸಭೆತ ಈ ವೇದಿಕೆ ಪುನಚಿತ್ತಿನ ಮಾತ ಗೌರವಾನ್ವಿತ ಬಿನ್ನೆರೆ ಅಂಚನೆ ಮೂಸೇಜಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುವರೇರನ ಭಕ್ತರೇ, ಬಾರಿ ಪುರ್ಲದ ಅರ್ಥಪೂರ್ಣ ಕಾರ್ಯಕ್ರಮನು ಹಿರೇಬಂಡಾಡಿದ ಈ ಒಂಜಿ ಪರಿಸರಡು ಆಯೋಜನೆ ಮಲ್ದಿನ ಚಿತ್ತಿನ ಮಾತ ಒಟ್ಟು ಸಿರಿಗಳು ಮಲ್ದಿನ ಚಿತ್ತಿನ ಸಂಘ ಸಂಸ್ಥೆಗೆ ಸುರುಕಾದ ಕೈ ಮುಗಿದು ವಂದನೆ ಸಂದೈತ ಮಲ್ತೊಂದು ಪರಮ ಪೂಜ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರುವರನ ಬಗ್ಗೆ ಉಪನ್ಯಾಸಕರು ಬಾರಿ ಪೊರ್ಲುಡು ನಂಗೆ ಅರ್ನ ಆರು ಇಂಚ ತತ್ವಾದರ್ಶ ನಂಗೆ ಮಾತಾಡಲಿಗ ಬೋಧನೆ ಮಲ್ದೇರು ಆ ರೀತಿ ಆರು ಬದುಕನ್ನು ಸಾಗಿಸದಾರೆ ಬಂಜಿತಿನ ಬಾರಿ ಪೊರ್ಲುಡು ನಂಗೆ ಅರ್ಥಪೂರ್ಣವಾದ ಮುಲ್ಪ ಪನ್ನಿಂಚಿತಿನ ಮಂಜುನಾಥ್ ಕೋಟ್ಯಾನ್ ಬಾರಿ ಪೊರ್ಲುಡು ಪಂಡೇರು. ಅರ್ನ ತತ್ವ ಆದರ್ಶಡು ಏನಂಡ ನಮ್ಮ ಅವೇನು ಮಾತ ನಮ್ಮ ಜೀವನಡು ಅಳವಡಿಸಿದಂಡ ನಮ್ಮ ಸಮಾಜ ಅತಂದಂಡ ನಮ್ಮ ಹಿಂದುಳಿದ ವರ್ಗ ತರಬೇತಿ ನಡಪರೆ ಅವಕಾಶ ಆಪುಂಡು. ಈ ಸಂದರ್ಭಡು ಮುಖ್ಯವಾದ ಯಾರು ಕೊಡ್ತಿನಂಚಿತಿನ ಶಿಕ್ಷಣಕ್ಕೂ ಒತ್ತು ಕೊರಿನಂಚಿತಿನ ಅರ್ನ ಆದರ್ಶರು ಮುಖ್ಯವಾದ ಶಿಕ್ಷಣ ಅಂಚಿತಿನ ಶಿಕ್ಷಣನು ನಮ್ಮ ನಮ್ಮ ಜೋಕುಲಿಗೆ ನಮ್ಮ ಸಂಸ್ಕಾರನ ಕೊರಡು ನಮ್ಮ ಸಂಸ್ಕೃತಿನ ಕೊರಡು ಪನ್ಪುಡು ಪಣದು ಈ ಸಂದರ್ಭ ಪನಂದು ಇನಿ ಈ ಒಂದು ಲೇಸು ಬಾರಿ ಪೊರ್ಲುಡು ಮುಲ್ಪ ಆಯೋಜನೆ ಮಲ್ದಿನ ಅಂಚಿತಿನ ಮಾತ ಸಂಸ್ಥೆಗೆ ಯಾನು ಉಡಲ್ದಿಂಜಿನ ಕೃತಜ್ಞತೆಯನ್ನು ಸಂದೇಶ ಮಲ್ತೊಂದು ಬ್ರಹ್ಮಶ್ರೀ ನಾರಾಯಣ ಗುರುವರನ್ನ ಪೂರ್ಣ ಆಶೀರ್ವಾದ ನಮ್ಮ ಮಾತೆರಲ್ಲ ಮತ್ತು ಪಡು ನಮ್ಮ ಸಮಾಜದ ಮಿತ್ತು ಪಡು ಬಂದು ಈ ಸಂದರ್ಭ ಪನಂದು ಇನ್ನಿತ ಈ ಒಂಜಿ ಲೇಸುಡು ಪಾಲ್ದೆ ತಂದು ಎರಡು ಪಾತ್ರ ಅವಕಾಶ ಮಲ್ತುಕೊಂಡ ಜಿತ್ತಿನ ಸಂಸ್ಥೆದ ಮಾತ ಸಂಘಟಕಗಳಿಗೆ ಮಾತ್ರೆಗಳು ಈ ಸಂದರ್ಭಡು ಸೋಲೈತು ಸನ್ಮಾನ ಸಂತ ಮತ್ತೊಂದು ಏನಾರಡ್ಡು ಪಾತ್ರ ಮುಗಿತಂದಲ್ಲೇ. ಜೈ ಗುರುದೇವ್. ಲೇಸದ ಬಿನ್ನೆ ಆದಿತ್ತೊಂದು ಬಾರಿ ಪುರದ ಮದಿಪುಂಡು ಮುದಿನ ಮಾನ್ಯ ಉದಯ ಅಮೀನ್ ಮಟ್ಟು ಮೇರೆಗೆ ಸೊಲ್ಮೇಲ ಸಂತಾಯತ ಮಂತನುವ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ಪುತ್ತೂರು ಬಿಲ್ಲವ ಗ್ರಾಮ ಸಮಿತಿ ಅಂಚನೆ ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ ಅಂಚನೆ ಯುವಾಹಿನಿ ಉಬಾರು ಘಟಕದ ಮುತ್ತಾಳಿಕೆ ನಡಪುನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರನ 127ನೇ ಜನ್ಮದಿನಾಚರಣೆಯ ಈ ಪುರ್ತುಡು ಈ ಲೇಸಗು ಕನ್ಯಾನ ಅರ್ಥಮೂವರ್ಸ ಮಾಲಕರನ ನಾರಾಯಣ ಕನ್ಯಾನ ಬತ್ತೇರು ಅಂಚನೆ ನೆಹರತೋಟ ಕೊರಗದ್ಯ ಕ್ಷೇತ್ರದ ಅಧ್ಯಕ್ಷರೇನಂಚಿನ ಆದಿರಾಜ್ ಶಾಂತಿದೊಡ್ಡ ವೈದ್ಯರು, ಶೇಷಪ್ಪ ನೆಕ್ಕಿಲು ವೈದ್ಯರು, ಉಬಾರು ಸಿಎ ಬ್ಯಾಂಕ್ದ ನಿರ್ದೇಶಕರೇನ ದಯಾನಂದ ಸರಳಿ ನಮ್ಮೊಟ್ಟಿಗಿಲ್ಲರು ನಿಖಿಲ ಮಾತಿರಲ್ಲ ಈ ಲೇಸಗು ಸತೀಶ್ ಶೆಟ್ಟಿ ಎನ್ನಾಳ ನಮ್ಮೊಟ್ಟಿಗೆ ಸೇರೊಂದು ನಿಖಿಲ ಮಾತ್ರೆಗಳ ಈ ಲೇಸಗು ಮೂಕಿಡು ಇದಕ್ಕೊಂದು ಲೇಸದ ದುಂಬುಗು ಲೇಸದ ಬಿನ್ನೆ ಸಾಮಾಜಿಕ ಧಾರ್ಮಿಕ ಶೈಕ್ಷಣಿಕ ಕ್ಷೇತ್ರದ ಮುಂದಾಳು ಕೊಡುಗೈ ದಾನಿ ಸಮಾಜದ ಬೇತೆ ಬೇತೆ ಮರ್ಗಿಲಿಡು ಸೇವಿನ ಸಂದಾಯತ ಮಂತನ ಸಮುದಾಯದ ಮಲ್ಲ ಶಕ್ತಿ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ಕ್ಷೇತ್ರಾಡಳಿತ ಸಮಿತಿದ ಮಲ್ಲ ಗುರಿಕಾರ್ಲು ಶ್ರೀಯುತ ಜಯಂತ ನಡುಬೈಲು ಮದಿಪ್ಪನು ದುಂಬುದಿವೋಡೊಂದು ಭಿನ್ನಯಿತನುವೆ. ಓಂ ಶ್ರೀ ಗುರುಭ್ಯೋ ನಮಃ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಕಾರ ಪತಂತು. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು ದೆನ್ನ ಆಶ್ರಯ ಬರ್ಪಿನಂಚಿನ ಈರಬಂಡಡಿ ಬಿಲ್ಲವ ಗ್ರಾಮ ಸಮಿತಿದ ಗ್ರಾಮ ಸಮಿತಿ ಮಹಿಳಾ ಗ್ರಾಮ ಸಮಿತಿ ಬುಕ್ಕ ಯುವವಾಹಿನಿ ರಿಜಿಸ್ಟರ್ ಉಪ್ಪಿನಂಗಡಿ ಘಟಕದ ಆಶ್ರಯ ನಡಪಿನಂಚಿನ 157ನೇ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಜನ್ಮ ದಿನಾಚರಣೆತ ಅಂಗವಾತು ನಡಪುಣಂಚಿನ ಗುರುಪೂಜೆ ಭಜನಾ ಕಾರ್ಯಕ್ರಮ ಮಹಾ ಮುಲ್ಪದ ಬೆಂದಿನಗಳಿಗೆ ಮದಿಪುಣು ಕೊರ್ಪಿನಂಚಿನ ಕೆಲಸ ತ ಈ ಒಂಜಿ ಧರ್ಮ ಲೇಸದ ಧಾರ್ಮಿಕದ ಸಭಾ ಕಾರ್ಯಕ್ರಮದ ವೇದಿಕೆಟ್ ಇನಿ ಗುರಿಕರ್ಮ ವಹಿಸಿನ ಇಂಚಿನ ಬಿಲ್ಲವ ಸಂಘದ ಪ್ರಧಾನ ಕಾರ್ಯದರ್ಶಿ ಇಂಚಿನ ಎನ್ನ ಆತ್ಮೀಯ ಸ್ನೇಹಿತ ಇಂಚಿನ ನಾಗೇಶ್ ಮಲ್ನಾಡ್ ಬೇರೆ. ಅದೇ ರೀತಿ ಇನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಬಗೆಟ್ ಮಸ್ತ್ ವಿಚಾರನು ನಂಗೆ ತೆರಿಪಾಯಿನಾರು. ಭುವನೇಂದ್ರ ಕಾಲೇಜಿನ ಪ್ರಾಂಶುಪಾಲರಾಯಿನಂಚಿನ ಸಮಾಜದ ಒಂಜಿ ಸುಧಾರಕರಿಂದ ಪನೋಲಿ ಡಾಕ್ಟರ್ ಮಂಜುನಾಥ್ ಬೇರೆ. ಯುವವಾಹಿನಿ ಈ ಕಾರ್ಯಕ್ರಮನು ಉದಿಪನ ಮಂತಿನ ಸಹಸ್ರಲಿಂಗೇಶ್ವರ ದೇವಸ್ಥಾನದ ಗುರಿಕಾರ್ ದೇವಸ್ಥಾನ ಸಮಿತಿದ ಅಧ್ಯಕ್ಷರ ನೈಂಚಿನ ಕರ್ಣಾಕರ್ ಸುವರ್ಣ ಬೇರೆ. ಯುವವಾಹಿನಿ ಕೇಂದ್ರ ಸಮಿತಿದ ಗುರಿಕಾರ ನೆಂಚಿನ ಉದಯಮಿನ ಮಟ್ಟುಂಬೇರೆ. ಯುವವಾಹಿನಿ ಉಪ್ಪಿನಂಗಡಿ ಘಟಕದ ಅಧ್ಯಕ್ಷರಾಯಿನಂಚಿನ ಕುಶಲಪ್ಪ ಬೇರೆ. ಈರಬಂಡರಿ ಗ್ರಾಮ ಬಿಲ್ಲವ ಗ್ರಾಮ ಸಮಿತಿದ ಗುರಿಕಾರ ನೆಂಚಿನ ವಸಂತೆರೆ. ಈ 5 ಗ್ರಾಮನು ತ ಸಂಚಾಲಕಾತ್ ಪುತ್ತೂರು ಬಿಲ್ಲವ ಸಂಘದ ಸಂಚಾಲಕರಾಯಿ ನಂಚಿನ ಅಶೋಕ್ ಕುಮಾರ್ ಪರ್ಪಂಬೇರೆ ಬತ್ತಿನಂಚಿನ ಎನ್ನ ಮಾತ ಆತ್ಮೀಯ ಬಂಧುಲೆ. ಇನ್ನೊಂದು ಆತುಂಜಿ ವಿಚಾರವನ್ನು ನಮ್ಮ ಡಾಕ್ಟರ್ ಮಂಜುನಾಥೇರು ಪಂಡೇರು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಬಗೆಟ್ ಅನ್ನ ಬಗೆನ ಎನ್ ದಾಲ ಪಣ್ಯರ ಸಾಧ್ಯ ಪೂಜಿ ಆಂಡ ಇರ ಬಂಡಡಿತ ಬಗೆಟ್ ಎಂಕ್ ತೂನಾಗ ಮಸ್ತ್ ಇನಿ ನಮ್ಮ ಸಮಾಜದ ಒಂಜಿ ಸಂಘಟನೆದ ಬಗೆಟ್ ಮಸ್ತ್ ಖುಷಿಯ ಒಂದುಂಡು. ಆಂಜೋಳು ಪೊಂಜನಾಗಲು ಜವನೇರು ಈ ಒಂಜಿ ಗ್ರಾಮ ಸಮಿತಿ ಸದನ್ನ ದಿಕ್ಕು ಸಂಬಂಧಪಟ್ಟದ್ದು 170 ಇಲ್ಲದನ್ನ ಉಂಡು ಈರಬಂಡಡಿಟ್ ಮಲ್ಲ ಗ್ರಾಮ ಸಮಿತಿ ಸದನ್ನ ಒಂಜಿ ಫಸ್ಟ್ಗೆ ಬಿಲ್ಲವ ಸಂಘದ ಆನಾಗ ಆ ಗ್ರಾಮ ಸಮಿತಿಲು ಆನಾಗ ಈರಬಂಡಡಿತ ಒಂಜಿ ಎಡ್ಡೆ ಏತಾ ದಿನೊಟ್ಟು ಮಸ್ತ್ ಜನ ಸೇರುತ್ತ ಈ ತೊಂಜಿ ಅದ್ದೂರಿಯಾತು ಗುರುಪೂಜೆದ ಮೂಲಕ ಸಮಾಜದ ಸಂಘಟನೆ ಮಲ್ಪಣಂಚಿನ ಕೆಲಸ ಇನಿ ಮಾಜಿ ಅಧ್ಯಕ್ಷರನ್ನೊಂಜಿ ಗುರುತಿಸಪ್ಪ ನಾವು ಅವತ್ತಂತೆ ಬೇತೆ ಬೇತೆ ವಿದೊಟ್ಟು ಕೆಲಸ ಮಂತಿನಗ್ಲೇನು ಒಂಜಿ ಗುರುತಿಸಪ್ಪನಂಚಿನ ಒಂಜಿ ಕೆಲಸ ಗುರುಪೂಜೆದ ಮಾಲ್ಪುಣ ಮೂಲಕ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಮೂಲಕ ಸಮಾಜದ ಒಂಜಿ ಸುಧಾರಕರ ಆ ತತ್ವ ಪಸರಿಸುವ ಮೂಲಕ ಇನಿ ಹಿರೇಬಂಡಾರಿ ಗ್ರಾಮ ಸಮಿತಿ ಒಂಜಿ ಎಡ್ಡೆ ಬಿಲ್ಲವ ಸಂಘದ ಪುತ್ತೂರು ಬಿಲ್ಲವ ಸಂಘಗೂ ಒಂಜಿ ಅಡಿಪಾಯ ಪಾಡ್ನಂಚಿನ ಗ್ರಾಮ ಸಮಿತಿ ಏನ ಪನಿಯರ ಈ ಸಂದರ್ಭೋಟು ಏನ ಪಣ್ಣೊಂದು ಉಳ್ಳೆ ಬಂದೊಲೆ ದಯಪಂಡ ದಿನ ಪಿರವು ಬೆಂದಿನಗಲು ಮಸ್ತ್ ಜನ ಉಳ್ಳೇರು ಸದನ್ನ ದುಂಬು ಸುಂದರಯ್ಯಲ್ಲಿ ಅವಾರ್ಡ್ ದೇವಪ್ಪಯ್ಯರ ಅವಾರ್ಡ್ ಐನೆಡ್ದ ಬುಕ್ಕ ಅಶೋಕ್ ಕುಮಾರ್ ಬೆದವೇತೆ ಜವನೇರ್ ಆ ಪೊರ್ತುದ ಜವನೇರು ಇನಿ ಇನಿ ಅಗಲ ಯಾಕಡೆ ಶಾಸಕರು ಪಂಡೇರು ಅಜ್ಪ ವರ್ಷದ ಮಿತ್ತದ ಆತಂಡು ಅಂಚಿನ ಮಲವಲ್ಲ ಜವನೇರು ಆ ಪೊರ್ತರು ಬೆಂದದ ಇನಿ ಇರಬಂಡಡಿತ ಒಂಜಿ ಸಂಘಟನೆ ಮೂಲಕ ಎಂಗ್ಲ ತೂಂದಿತ್ತ ಯಾನಿ ಎನ್ಮ ವರ್ಷ ಇಪ್ಪನಾಗ ಏಪಾಲ ಈರಬಂಡಡಿತ ಆ ಗುರುಪೂಜೆ ಅವಾರ್ಡ್ ಸತ್ಯನಾರಾಯಣ ಪೂಜೆದ ಅವಾರ್ಡ್ ಹೆಚ್ಚಿನ ಅತಿ ಹೆಚ್ಚಿನ ಪೂಜೆಲು ಆ ಒಂದು ಇಪ್ಪುಣ ಸಂದರ್ಭ ಮಸ್ತ್ ವರ್ಷಲು ಆ ಒಂದು ಇತ್ತಂಡು ಅವತ್ತಂದೆ ಬೆದವೇತೆ ಜೋಕ್ಲೇನು ಪ್ರತಿ ವರ್ಷ ಜೋಕ್ಲೆಗ್ ಆ ಒಂಜಿ ಪ್ರತಿಭಾ ಪುರಸ್ಕಾರ ಕೊರ್ಪಿನ ಮೂಲಕ ಮೂಲ ಗುರುತಿಸಪ್ಪನಂಚಿನ ಕೆಲಸ ಪ್ರತಿ ವರ್ಷಲ ಇನಿ ಈರಬಂಡಾಡಿಟ್ ಆ ಒಂದು ಇಪ್ಪು ಆ ಒಂದು ಇತ್ತಂಡು ಇನಿ ಅಂಚಿನ ಸಂದರ್ಭ ಇನಿ ಇನಿಕ್ ಎತ್ತಂಡು ಬಂದೊಲೆ ಯಾಕಡೆ ಶಾಸಕರು ಪಂಡೇರು ಏನ ಹೆಚ್ಚ ಪನ್ಪಿಯರ ಬುಜ್ಜಿ ಮೂಲೊಂಜಿ ಹಿರೇಬಂಡಾಡಿಟ್ ಒಂಜಿ ಸಮುದಾಯ ಭವನ ಅತನ ಸಮುದಾಯದ ಒಂಜಿ ನಾರಾಯಣ ಗುರುಗಳೇನ ದಾದಾಲ್ನ ಒಂಜಿ ಆಂಡ ಏನೈಕ್ ಅನುದಾನನು ಕೊರ್ಪೆ ಅವು ನಮ್ಮ ಪುತ್ತೂರು ಬಿಲ್ಲವ ಸಂಘದ ಮೂಲಕ ಕೊರ್ಪೆಂದು ಪನ್ಪಿನ ಒಂಜಿ ವಾಗ್ತಿ ಮಲ್ಪರೇನು 10 ಲಕ್ಷದ ಮಿತ್ತು ದೀಡಿಯರ್ಲ ಏನು ಇತ್ತೆ ಅನುದಾನಲು ಉಂಡು ಸಮುದಾಯ ಭವನಗೆ ದೀರ್ಣಂಚಿನ ಉಂಡೊಂದು ಯಾನೊಂಜಿ ಈತೆ ಪನ್ಪಿನ ನಂಕ್ ದಾಯ ಪಂಡ ನಂಕ್ ಒಂಜೊಂಜಿ ಕಡೆಟ್ ಇನಿ ಪುತ್ತೂರು ಬಿಲ್ಲವ ಸಂಘ ಮಾತೃ ಸಂಘ ಆತು ರಿಜಿಸ್ಟರ್ ಆತು ಬೇತ ಕಡೆಟ್ ರಿಜಿಸ್ಟರ್ ಆಯರ ಆಪುಜಿ ಬೈಲ ಪ್ರಕಾರ ಆಂಡ ಸಮುದಾಯ ಭವನದ ಮೂಲಕ ನಮ್ಮ ಜನಕುಲೇನು ಮೂಲೊಂಜಾತ್ ಸೇರ್ಸಾತ್ ನಮ್ಮ ಜನಕುಲೊಂದು ಪನ್ಪಣಾತ್ ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಎಂಚ ಪಂತೆರ ಒಂಜೇ ಜಾತಿ ಒಂಜೇ ಜನ್ಮ ಒಂದೇ ಮತ ಪನ್ಪಿನ ಆದರಟು ಮಾತ ಜನಕುಲೇನು ಒಂಜಿ ಸೇರ್ಸಾತ್ ಒಂಜಿ ನಮ್ಮ ಒಂಜಿ ಸಮುದಾಯ ಭವನದ ಮೂಲಕ ಆಪಣಂಚಿನ ಎಡ್ಡೆ ಕೆಲಸನು ಆಂಡ ಅಲ್ಲಲ್ಲು ಗ್ರಾಮ ಸಮಿತಿದ ಮೂಲಕ ಆಂಡ ಐಕ್ ಒಂಜಿ ಎಡ್ಡೆ ರೀತಿದ ಸಂಘಟನೆ ಆಪುಂಡು ನಾರಾಯಣ ಗುರುಕುಲೇನ ಪ್ರತಿ ವರ್ಷ ಒಂಜಿ ಭಜನೆ ಅವಾರ್ಡ್ ಪ್ರತಿ ವರ್ಷ ಒಂಜಿ ಆಪಣ ಗುರುಪೂಜೆ ಅವಾರ್ಡ್ ಐಕೊಂಜಿ ಎಡ್ಡೆ ರೀತಿದ ಅವಕಾಶಲು ಆ ಜಾಗಟ್ ಆ ಪ್ರತಿಯೊಂಜಿ ಕಡೆಟ್ ಆ ಜಾಗಟ್ ಅಲ್ಲಲ್ಲಿ ತಿಕ್ಕೊಂಡು ಐಕೊಂಜಿ ಏರಲ್ಲ ಉದಾರ ಧಾನ್ಯಗಳೇನು ಅಶೋಕ ಕರ್ನಾಟಕ ಪಂಡೆ ಏರಲ್ಲ ಉದಾರ ಧಾನ್ಯಗಳು ಇತ್ತನ ಒಂಜಿ 5 ಸೆನ್ಸ್ 10 ಸೆನ್ಸ್ ಜಾಗನ ಉದಾರ ಮನಸ್ಸುಟ್ ಕೊರಿಯಂಡ ಅಲ್ಲಲ್ಲೊಂಜಿ ನರಪ್ಪನಂಚಿನ ಒಂಜಿ ಕೆಲಸಲ ಎಡ್ಡೆ ರೀತಿಟ್ ಆಯರ ಸಾಧ್ಯ ಆಪುಂಡು ಬಂದಲೆ. ಇನ್ನು ನಮ್ಮ ಸಮಾಜೋಟು ಭಾಷಣೋಟು ಮಸ್ತ್ ಜನ ಪನ್ಪ ಪಾತೇರ್ಪ ಇನಿ ಡಾಕ್ಟರ್ ಮಂಜುನಾಥರು ಒಂಜಿ ನಾರಾಯಣ ಗುರುಕುಲೇನ ಎಲೆ ಎಲೆತ ಇನ್ನು ಮಾತ ತಿರುಳು ಆರು ಎಂಚೆಂಚಿನ ಓಲೋಲು ಶೈಕ್ಷಣಿಕ ಅವಾರ್ಡ್ ಒಂಜಿ ಧಾರ್ಮಿಕದ ಮೂಲಕ ಅವಾರ್ಡ್ ಪ್ರತಿ ಕಡೆಟ ಆರು ಕ್ರಾಂತಿಕಾರಿ ಮಂತನಂಚಿನ ಕೆಲಸಲೇನು ಪ್ರತಿ ಒಂಜಿಯನ್ನು ಪನ್ಪ ನಮ್ಮ ಭಾಷಣೋಟು ಪನ್ಪ ನಮ್ಮ ಕೇನ್ಪ ಆಂಡ ಆರ್ನ ಗುರುಕುಲೇನ ಆ ತತ್ವ ಆದೇಶನ ಏತಿ ಜನ ಪರಿಪಾಲನೆ ಮಲ್ಪ ಆರು ನಾರಾಯಣ ಗುರುಕುಲೇನ ಎಂಚಿನ ವೈಶಿಷ್ಟ್ಯನ ನಮ್ಮ ತೆರಿಯೋನಿಯರ ನಾನಲ ನಮ್ಮ ಜೋಕುಲೆಗ್ ನಮ್ಮ ಜವಣ್ಯರಿಗೆ ನಾನಲ ಗೊತ್ತಿಜ್ಜಿ. ಪ್ರತಿ ವರಿಯಗಳ ಆ ನಾರಾಯಣ ಗುರುಕುಲೇನ ಪುಸ್ತಕ ಉಂಡು IT ಎಂಚಿನ ಓದುನ IT ಎಂಚ ಪನ್ಪಿನೇನು ಕೆಲವು ಕಡೆಟೆ ಇದ್ದಿ ಆರ್ನ ಫೋಟೋನು ದೀದಿಯರು ನಮ್ಮ ಕೆಲವು ಅಂಜುಪ ದೇವರನ್ನ ಸೈರಿಟ್ ಆರ್ನ ಫೋಟೋಲಿ ನೀನು ನೀ ಹೆಚ್ಚಿನ ಕಡೆಟ್ ಪ್ರತಿ ಇಲ್ಲಲ್ಲ ಆ ಒಂಜಿ ಕೆಲಸ ಆವಂತುಂಡು ಪ್ರತಿ ಒಂಜಿ ಕಡೆಟ್ಲ ನಾರಾಯಣ ಗುರುಕುಲೇನ ಒಂಜಿ ಫೋಟೋನು ದೀಡ್ತಾ ಆರಾಧನೆ ಮಲ್ಪಣಂಚಿನ ಇತ್ತೆ ಪ್ರತಿ ಕಡೆಟ್ಲ ಆವಂತುಂಡು. ಅಂಡ ಈ ಪ್ರತಿ ವರಿಲ ಆಯ್ನ ನಾರಾಯಣ ಗುರುಕುಲೇನ ಒಂಜಿ ಆರಾಧನೆ ಮಲ್ಪಣ ಮೂಲಕ ಆರ್ನ ಶಕ್ತಿ ಏತುಂಡು ಪನ್ಪುನೇನು ನಮ್ಮ ಶಿವಗಿರಿಗೆ ಪೋನಗನೆ ನಂಗೆ ಗೊತ್ತಾಪುಂಡು. ನಮ್ಮ ಏತ ಸರ್ತಿ ಶಿವಗಿರಿಗೆ ಏತ ಜನ ಪೋತಾರ ಇದ್ಯಾನು ಗೊತ್ತಿಜ್ಜಿ. ನಮ್ಮ ಏಪಲ ನಮ್ಮ ಗುರುಕುಲೇನ ಜಾಗೆಗೆ ನಮ್ಮ ಒವೇ ತರವಾಡ ಅವಾರ್ಡ್ ನಮ್ಮ ತರವಾಡ ಅಲ್ಲಿ ಪ್ರಶ್ನೆ ಅನಾಗ ಗುರುಕುಲೇನ ಸ್ಥಾನಗೂ ನಿಗಲು ಪೋತು ಬಲ್ಲೆಂದು ಪನ್ಪಿನೇನು ಇನ್ನು ಹೆಚ್ಚಿನ ಕಡೆಟ್ಟು ಆವಂದಿಪ್ಪುಂಡು. ಆ ಗುರುಕುಲೇನ ಸ್ಥಾನಗೂ ಅಂಡ ಶಿವಗಿರಿಗೆ ಪೋಡು ನಮ್ಮ ಶಿವಗಿರಿಟು ಪೋತು ಅರ್ನ ಆ ಶಕ್ತಿದ ಆ ಪ್ರಭಾವ ಎಂಚುಂಡು ಆರು ಎಂಚಿನ ಮಾಂತೇರು ಪನ್ನಾಗ ಅಲ್ಲೂ ಪೋತು ನಂಗೆ ಗೊತ್ತಿಪ್ಪುಂಡು. ನಮ್ಮ ಹೆಚ್ಚಾತ ಯುವವಾಹಿನಿ ಅವಾರ್ಡ್ ಸಂಘಟನೆ ಇಪ್ಪುನಾಗ ಶಿವಗಿರಿಗೆ ಟೂರುಗು ಎಂಗ್ಲ ದೀಡೊಂದಿತ್ತ ಸುಮಾರು ವರ್ಷ ಎಂಗ್ಲ ದೀಡೊಂದಿತ್ತ ದಿಡೊಂದು ಇಪ್ಪನಾಗ ಶಿವಗಿರಿ ಪೋನಾಗ ಅಲ್ಲಿ ಮಲೈ ಮಾರುತ ಬೆಟ್ಟ ಒಂಜಿ ಪನ್ಪುಣ ಉಂಡು. ಮಲೈ ಮಾರುತ ಬೆಟ್ಟಾಗ ಆಡೆಗ ತಿರ್ತದ ಮಿತ್ತು ತೊಗೊಂಡಾಗ ಎಂಕ್ಲೇಟದ ಸಾಧ್ಯ ಆಪುಜಿ ಎಂಕ್ಲೇಟದ ಮಿತ್ತು ಪಾಯರ ಸಾಧ್ಯ ಆಪುಜಿ ಐನು ಮಿತ್ತರಿಯರ ಸಾಧ್ಯ ಆಪುಜಿ ಮನ್ಪುಣಾಗ್ಲಿ ಎತ್ತ ಜನ ಇನ್ನು ತಿಪ್ಪೇರು ಲಾಸ್ಟ್ಗೆ ನಿಕ್ಲಿನ ಒತ್ತೋಡು ಒಂಜಿ ಬಲೆ ಮಿತ್ತು ಪಂಡದು ಒಂಜಿ 4 ಸ್ಟೆಪ್ ಮಿತ್ತು ಬರ್ತನಾಗ ಅಗ್ಲಾತೆ ಎಂಕ್ಲ ಪಣ್ಣಗ್ಲೇಟದ ದುಂಬು ಮಿತ್ತು ಪೋತು ಅಲ್ಲ ಆ ಮಲೈ ಮಾರುತ ಬೆಟ್ಟಾಡು ನಾರಾಯಣ ಗುರುಕುಲು ತಪಸ್ ಮಂತನ ಜಾಗಗೆ ಪೋತು ಬರ್ಪುಣಂಚಿನ ಒಂಜಿ ಉಂಡು ಅಲ್ಲು ಆರ್ನ ಶಕ್ತಿದ ಪ್ರಭಾವ ಅಲ್ಲು ನಂಗೆ ಗೊತ್ತಾಪಿನ ಇಂದು ನಮ್ಮ ನಾರಾಯಣ ಗುರುಕುಲೇನ ಅರಿಯೋನ್ನ ಪರಿಸ್ಥಿತಿ ಇನಿ ನಂಗೆ ಬರ್ಪುಂಡು. ದಯಪಂಡ ನಮ್ಮ ಚಿಂತನೆ ಮಲ್ಪ ಚಿಂತನೆ ಪ್ರತಿ ವರ್ಷ 127 ವರ್ಷ 106 ಪುಟ್ಟದ ಬತ್ತಿ ಬುಕ್ಕ ನಮ್ಮತ ಬದಲಾವಣೆ ಎಂಚ ಆತನಂದು ಪಂಡ್ರೇನು ನಮ್ಮ ಇನಿ ತೆರಿಯೋನ್ನ ಅಗತ್ಯ ಉಂಡು. ಅಪ್ಪಗ ಒಂಜಿ ದೇವಸ್ಥಾನಕ್ಕೆ ಉಳೈ ಪೊಗ್ಗ್ಯರ ಬಲ್ಲಿ ಆ ಪೂಜೆ ಇದ್ಯನ್ನು ನಮ್ಮ ಸೂದ್ರೇರು ಉಳೈ ಪೊಗ್ಗ್ಯರ ಇದ್ದಿ ನಮ್ಮ ಓಲನ ಮನಸ್ಸು ಮಂತ ಇತ್ತಂಡ ಅಲ್ಲ ಎರಪತ್ತ ಅಡಿಕ್ ಅಂಬಿ ಪಾರ್ತ ನಮ್ಮ ಬರೋಡು ಅಂಚಿನ ಮಂತ ಬೇತೆ ಬೇತೆ ವಿದೊಡ್ಲು ಇತ್ತಂಡ ಅಸ್ಪೃಶ್ಯತೆ ಒಂಜಿ ಪನ್ಪುಣ ಆ ಭಾವನೆ ಆ ಪೊರ್ತುಡು ಇಪ್ಪುಣ ದೆನ್ನು ದಕ್ಕೆ ಕಾರಣಭೂತ ಆಯಿನ ನಮ್ಮ ಇನಿ ತರೆದೇರ್ತದ ನಮ್ಮ ಒಂಜಿ ದೇವಸ್ಥಾನ ಪೋತು ನಮ್ಮನೆ ಒಂಜಿ ಅಲ್ಲ ಜೀರ್ಣೋದ್ಧಾರ ಮಂತದ ಬ್ರಹ್ಮಕಲಸತ ಗುರಿಕರ್ಮೆ ಆವೋಡಂಡ ಇನಿ ಆ ನಾರಾಯಣ ಗುರುಕುಲು ಇನಿ ಐಕ್ ಕಾರಣ. ಇನಿ ಅನ್ನೆ ಕರ್ನನ್ನೆ ಸಹಸ್ರಲಿಂಗೇಶ್ವರತ ಒಂಜಿ ಅಧ್ಯಕ್ಷನ ಪಟ್ಟರಂಡ ಐಕ್ ನಾರಾಯಣ ಗುರುಕುಲೇನೆ ಕಾರಣ. ದಯಪಂಡ ದುಂಬದ ಕಾಲೋಟು ನಂಗೆ ಅವಕಾಶ ಇದ್ಯಾಂಡು ಅಂಡ ಇನಿ ನಂಗೆ ಪ್ರತಿ ಕಡೆಟ್ಲ ನಂಗೆ ಇನಿ ಅವಕಾಶಲುಲ್ಲ ಅಂಚಿನ ಕೆಲಸ ಇನಿ ನಾರಾಯಣ ಗುರುಕುಲೇನ ಶಕ್ತಿದ ಆ ಕ್ರಾಂತಿಕರ ದೆನ್ನು ನಮ್ಮ ನಮ್ಮ ಮನಸ್ಸಿಟ್ಟು ನಮ್ಮ ಅರಿಯ ನೋಡು ಬಂದಲೆ ನಮಾತ್ ಸಂಘಟನೆ ಮೂಲಕ ಸಂಘಟನೆ ಏಪಲ ಸಂಘರ್ಷಗತ್ತು ಸಂಘಟನೆ ನಮ್ಮ ಒಟ್ಟಾತ್ ಶಕ್ತಿಗೂ ತೊಜ್ಪನಂಚಿನ ಕೆಲಸ ನಮ್ಮ ಆವಡು ನಮ್ಮ ಜೋಕ್ಲಿಗೆ ಒಂಜಿ Narayana ಗುರುಕುಲೆನ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಕಲ್ಪನ ಮೂಲಕ ಅಗ್ಲೇನು ದುಂಬುತ ಬಾಳುಗು ಆ ಒಂಜಿ ಎಡ್ಡೆ ದೀಪಾಪ್ಲೆಕ ಅಗ್ಲೇನು ಬೆಳಗಾಪನ ಕೆಲಸ ನಮಾರ್ಥ ಆವಡು ಪನ್ಪನ ಪಾತೆರನು ಪಂಡಂತು. ಇನಿ ಯಾಕಡೆ ಮಾನ್ಯ ಶಾಸಕಿಯರ್ಲ ಪಂಡೇರು ಇನಿ ಕೋಟಿ ಚೆನ್ನೆಯರ್ನ ನಂಗೆ ಒಂಜಿ ಮಲ್ಲ ಮಲ್ಲ ಪಂಡ ಮಲ್ಲವು ಇನಿ ಕೋಟಿ ಚೆನ್ನನ ಜಾಗೇಟು ನಮ್ಮ ಪುತ್ತೂರುಟು ಉಳ್ಳ ಅಂಚನ ಕೋಟಿ ಚೆನ್ನೆಯನ್ನ ಆ ಪುದಾರುಟು ಇನಿ ಬಸ್ ಸ್ಟ್ಯಾಂಡ್ ತಲ ಒಂಜಿ ಆಪುಣು ಪನ್ಪಣೇನೆ ಐನೆಂಕ್ಲ ಲಾಸ್ಟ್ಗೆ ಯುವ ವಾಹಿನಿ ಇಪ್ಪನಾಗ ಎಂಗ ಶಾಸಕರ್ನ ಅಡೆಗೆ ಮೂಲು ಮಹೇಶ್ ಎರುಳ್ಳೇನು ಮಹೇಶ್ ಯಾನ್ ಎಂಕ್ಲ ಒಂಜಿ ಐನಾಜಿ ಜನತ ತಂಡ ಬತ್ತದು ಎಂಕ್ಲ ಆರೆಗೆ ಒಂಜಿ ಮನವಿ ಕೊಡ್ತಿತ್ತ ಅಪ್ಪಗ ಯುವ ವಾಹಿನಿತ ಗುರಿಕರ್ ನಾರಾಯಣ ಗುರಿಕರ್ ಇತ್ತೇರ ಆ ಪೊರ್ತುಡು ಆ ಪೊರ್ತುಡು ಮನವಿ ಯುವವಾಹಿನಿತ ಮೂಲಕ ಕೊಡ್ತಿತ್ತ ಐನ ಸ್ಪಂದನೆಗೆ ಇನಿ ಫಲ ತಿಕ್ಕುತ್ತು. ಇನಿ ಅವು ನನ್ನ ಕೆಲವೇ ದಿನೊಟ್ಟು ಅವೊಂಜಿ ನಮ್ಮ ಬಿಲ್ಲವ ಸಂಘದ ಮೂಲಕ ಅಲ್ಲೊಂಜಿ ಮಲ್ಲ ಆಯ್ನ ಅನವರನಲ್ಲ ಆಯರ ಉಂಡು ಅಂಚಿನ ಕೆಲಸ ಇನಿ ನಮ್ಮ ಕಡೆಟ್ ಆವಂತುಂಡು ಬಂದಲೆ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ಪುದರಟು ಇನಿ ಇಡೀ ಖಾಲಿ ನಮ್ಮ ಪುತ್ತೂರತ್ತು ದಕ್ಷಿಣ ಕನ್ನಡ ಅತ್ತು ಕರ್ನಾಟಕ ಅತ್ತು ಇಡೀ ವರ್ಲ್ಡ್ ಇಡೀ ವಿಶ್ವಟೇ ಇನಿ ಗೆಜ್ಜೆಗಿರಿ ಪುದರುತ್ತ ಮೂಲಕ ನಮ್ಮ ಸಮಾಜದ ಒಟ್ಟಾತು ಇಪ್ಪ ದಯಪಂಡ ಕೋಟಿ ಚೆನ್ನೇರ್ಲ ಖಾಲಿ ಬಿಲ್ಲವ ಸಂಬಂಧ ಸಮಾಜಕ್ಕೂ ಸಂಬಂಧಪಟ್ಟದರ್ಥ ಆದ್ರೆ ಇಡೀ ಅಗಲು ಇಡೀ ಸಮಾಜಕ್ಕೂ ಬಾಕಿ ಸಮಾಜಗಳ ಸಂಬಂಧಪಟ್ಟಂಚಿನ 227 ಗರಡಿತ ಒಂಜಿ ಇತ್ತಿನ ಬೇತೆ ಬೇತೆ ದೆಟ್ಟಿತ್ತನಂಚಿನ ಆ ಕೋಟಿ ಚೆನ್ನೇರ್ನ ಅವಳ ನಮ್ಮ ಸಮಾಜಟು ಉಂಡು ಅಂಚಾತ್ ನಂಗೆ ಒವ್ವೇ ಎಂದಿದ್ದಿ ನಮಾತು ಒಟ್ಟಾತು ಎಡ್ಡೆ ಮನಸ್ಸಿಟ್ಟು ನಮ್ಮ ಬುಕ್ಕೊರಿಯಾಗ ಆ ಅನ್ಯಾಯ ಮಲ್ಪತೆ ನಮ್ಮಾತು ನಮ್ಮ ಬುಕ್ಕೋರಿಯಾಗ ಅಗ್ಲಿನ ಮಿತ್ತು ಕಣಪ್ಪನಂಚನ ಕೆಲಸ ಮಲ್ಪಕ ಒರಿಯನ ಕಾರ್ ಒಯ್ಪಂತೆ ನಮ್ಮಿಟ್ಟು ಸಮಾಜೋಟು ಇನಿ ತೂವೊಂದುಳ್ಳ ಎಂಕ್ಲ ಪ್ರತಿ ಕಡೆಟ್ಲ ಸಂಘ ಏತ ಏತ ಕಡೆಟ್ಟು ಸಂಘಗಳು ಅಪ್ಪ ಬೇತ ಪುದರಟು ಸಂಘ ಅಪ್ಪ ಒಂತ ಪೊರ್ತರು ಸಂಘ ಆತು ಕೂಡ ಅವು ವಿಭಜನೆ ಆಯ್ತು ಬುಕ್ ಕೂಡ ಬೇತೆ ಬೇತೆ ಒಂದಿಪ್ಪ ಇನಿ ನಮ್ಮ ಸಮಾಜಟು ಉಳ್ಳೈನ ಒಂಜೇ ಒಂಜಿ ಮಲ್ಲ ಅಂದ ಏನು ಮಿತ್ತು ಪೋಪೇಡ ಅಗ್ಲಿನ ಕಾರ್ ಒಯ್ಪುನ ಕೆಲಸ ನಮ್ಮ ಸಮಾಜೋಟ ಬೇತ ಸಮಾಜ ಅತ್ತು ನಮ್ಮ ಸಮಾಜೋಟ ಇನಿ ಆವಂತುಂಡು ಐಕ್ ನಮ್ಮ ಎಡೆ ಮಲ್ಪಂತೆ ಒವ್ವೇ ರಾಜಕೀಯ ಅವಾರ್ಡ್ ಆರ್ಥಿಕ ಅವಾರ್ಡ್ ಶೈಕ್ಷಣಿಕ ಅವಾರ್ಡ್ ಪ್ರತಿ ಕಡೆಟ್ಲ ನಮ್ಮ ಸಮಾಜದ ಪೋನಾಗ ಅಗ್ಲಿ ಬೆರಿ ತಟ್ಟದು ನಿಗ್ಲು ದುಂಬು ಪೋಲೆ ಪನ್ಪುಣ ಪಾತರು ಪಣ್ಣಂತು ಅಗ್ಲೇ ಸಹಕಾರ ಕೊರ್ಪುಣ ಮೂಲಕ ಮಾಂತನ ಮಾತ್ರ ನಾರಾಯಣ ಗುರುಕುಲು ಪಣ್ಣಂಚಿನ ಪಾತರಿಗೂ ಸಮ ಸಂಘಟನೆಗೆ ಬಲಯಿತ ಪನ್ಪುಣೆಗೆ ಅರ್ಥ ತಿಕ್ಕುನು ಪನ್ಪುಣ ಪಾತರು ಪಣ್ಣಂತು. ಇನಿ ಈರ ಬಂಡಾಡಿತ ಈ ಒಂಜಿ ಎಡ್ಡೆ ದೆಟ್ಟು ವಸಂತೇರ್ನ ಗುರಿಕರ್ಮೇಟ್ ಅಶೋಕೇರ್ನ ಸಂಚಾಲಕತ ಅಡಿಟ್ಟು ದಿಕ್ಕ ಮಾಂತ ಬೆಂದಿನ ಹಿರಿಯರ್ನ ಅಡಿಟ್ಟು ಇಂಚಾತ್ ಎಡ್ಡೆಡ್ಡೆ ಕಾರ್ಯಕ್ರಮ ಆವಾಡು ಈ ಹಿರೇಬಂಡಾಡಿದ ಗ್ರಾಮ ಸಮಿತಿಲ ಪುತ್ತೂರು ಬಿಲ್ಲವ ಸಂಘತ ಒಂಜಿ ಮಲ್ಲ ಗ್ರಾಮ ಸಮಿತಿನ ತೋಜತ್ ಬರಡು ದಯಬಂಡ ಎಂಕ್ಲ ಇತ್ತ ತೋಜೊಂದುಳ್ಳ ಐನ ಶಾಂತಿಗೋಡು ಒಂಜಿ ಬಿಲ್ಲವ ಗ್ರಾಮ ಸಮಿತಿ ತೋಜೊಂದುಂಡು ಬಿಲ್ಲ ಅಲ್ಲಲಂಚನೆ ಈ ಒಂಜಿ ಕಾರ್ಯಕ್ರಮ ಬಂಡ ಅಲ್ಲ ಒಂಜಿ 100 ಇಲ್ಲಿ ಇತ್ತನಂಚಿನ ಶಾಂತಿಗೋಡು ಇನಿ ಅಗ್ಲಿನ ಬೊಕ್ಕ ಸೆಟ್ಟು ಸದನ್ನ 10-16 ಲಕ್ಷ ರೂಪಾಯಿ ಅಕೌಂಟು ಜಮೆ ಆಯ್ತು ಕಾಸು ಉಂಡು ಅಗ್ಲಿನ ದೆಟ್ಟು ಪ್ರತಿ ವರ್ಷ ಅಗಲು ಸಾಧಾರಣ 150-200 ಜೋಕ್ಲೆಗ್ ಪ್ರತಿ ವರಿಯಾಗಲ ಪ್ರತಿ ಜೋಕ್ಲು ಇಲ್ಲ ನಾರ್ತ್ ನಾರ್ತ್ ಉಚಿತ ಪುಸ್ತಕ ಕೊರ್ಪುಡಂಚಿನ ಕೆಲಸನೂ ಇನಿ ಅಗಲು ಅಲ್ಲು ಮಲ್ತೊಂದು ಒಳ್ಳೇರು ಪ್ರತಿ ಇಲ್ಲಡೆಗೆ ಪೋತು ಪ್ರತಿ ವರಿಯಾಗಲ ಡಿಗ್ರಿ ಹಿಡ್ದು ಬತ್ತನ ಒಂಜಿನ LKG ಹಿಡ್ದು ಬತ್ತನ ಇಡೀ ಕಲ್ಪನಂಚಿನ ಆ ಕೆಲಸನೂ ಇನಿ ಅಗಲು ಮಂತ ಅಂಚಿನ ಕೆಲಸ ಮೂಲ ಆವಂತುಂಡು ನಾನಲ್ಲ ದುಂಬು ಎಡ್ಡೆಡ್ಡೆ ಕೆಲಸಲು ಆವಾಡು ಪನ್ಪಡ ಪಾತೆನು ಪಣ್ಣಂತು ನಾರಾಯಣ ಗುರುಕುಲು ಪ್ರತಿ ವರಿಯಾಗ್ಲ ಪ್ರತಿ ವರಿಯಾಗ್ಲ ಅಗ್ಲನ ದೆಕ್ ಅಗ್ಲ ಅನುಗ್ರಹ ಕೊರಾಡು ಕೋಟಿ ಚೆನ್ನೇರು ದೇಯಿ ಬೈದಿತಿ ನಿಗ್ಲನ ಪಿರವು ಇತ್ತಿತ ನಿಗ್ಲು ಮಲ್ಪಿನಂಚಿನ ಕೆಲಸಗೂ ಎಡ್ಡೆ ಅಣು ಕೊರಾಡು ಪಣ್ಣಂತು ಪಾತೆನು ಪಣ್ಣಂತು ಅವಕಾಶ ಜೈ ಜೈ ಗುರುದೇವ್. ಸಮುದಾಯದ ಸಂಘಟನೆ ಸಮುದಾಯದ ಮಾತ ಬಂಧುಲ ಅಭಿವೃದ್ಧಿಗೆ ಪೂರಕವಾಗಿ ನಾವು ಗುರು ನಾರಾಯಣ ಸಂದೇಶ ನಮ್ಮ ಮಾತ ಯುವಜನಕ್ಕೂ ತೆರಿಪವನಂಚಿನ ಕಜ್ಜ ನಮ್ಮ ಮನಪುರ ಎಡ್ಡೆ ಮದಿಪು ನಮ್ಮ ದುಂಬುದಿನ ಜಯಂತ ನಡುಬೈಲು ಮೇರೆಗೆ ಸೊಲ್ಮೆಲ ಸಂದಾಯತ ಮಂತೊಂದು ಇನ್ನಿತ ದಿನಟ ಈ ಮನ್ನಿಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ 127ನೇ ಜನ್ಮದಿನಾಚರಣೆ ನಡೆತದನು ಭಜನಾ ಸೇವೆ ಗುರು ಪೂಜೆ ಅಂಚನೆ ಧಾರ್ಮಿಕ ಸಭೆ ನಡೆತಂಡು ಈ ಒಂಜಿ ಸೇವೆ ಪೊರ್ಲಾವುಡುಂಡ ಈ ಭಾಗದ ಮಸ್ತು ಜನ ಸಮುದಾಯದ ಜವನಿರು ಸಮುದಾಯದ ಮಾತ ಮುಖಂಡರನ ಪರಿಶ್ರಮ ಉಂಟು ಮಾತಿರ್ಲ ಕೃತಜ್ಞತೆಗೆ ಅರ್ಹರೆ ಅಂಡ ಒಂಜಿ ರಡ್ಡು ಜನನು ಇನ್ನಿತ ಈ ಲೇಸದ ಪೊರ್ಲು ಮಂತನ ರಡ್ಡು ಜನಕ್ಕೂ ಮಾನಾದಿಗೇರು ಮನಪುರಂಚಿನ ಕಜ್ಜ ನಡಪೆರಂಡು ಬಾರಿ ಪೊರ್ಲುದ ಈ ಒಂಜಿ ಧಾರ್ಮಿಕ ಲೇಸದ ವೇದಿಕೆಗೆ ನಿರ್ಮಾಣಗೂ ಕಾರಣಕರ್ತರು ಸೆಟ್ಲೆಪಾಲ್ ಒನ್ನ ಕಮಲ ಶ್ರೀಮತಿ ರತ್ನಾವತಿ ಚಂದ್ರಶೇಖರ ಪೂಜಾರಿ ವೇದಿಕೆ ಈ ವೇದಿಕೆಯ ನಿರ್ಮಾಣ ಮಂತಿನಾರು ಸೆಟ್ಲೆಪಾಲ್ ಶ್ರೀಮತಿ ಚಂದ್ರಾವತಿ ರತ್ನಾವತಿ ಚಂದ್ರಶೇಖರ ಸುಪುತ್ರನ Suresh Salian Setlapal sir ದಯಮಲ್ತದ ಮತ್ತರಮೆ ಬತ್ತದ ಈ ಒಂಜಿ ಗೌರವದ ಅರ್ಪಣೆ ಇರು ಸ್ವೀಕಾರ ಮನ್ಪುಡುದು ಕೇಳೋದಿಲ್ಲ. ಇನ್ನಿತ ಈ ಕಾರ್ಯಕ್ರಮದ ಉದ್ದೀಪನ ಮಂತ್ರ ಕರುಣಾಕರ ಸುವರ್ಣರ ಬೇರು ಶ್ರೀಯುತ ಸುರೇಶ್ ಸಾಲಿಯಾನ್ ಬೇರೆಗೆ ಶಾಲುನು ಪಾಡದು ಕೃತಜ್ಞತೆಯನ್ನು ಮಾತ ಬಂಧುಲ ಪರವಾದ ಸಲ್ಲಿಸೋಡು ಪಣದ ಸಂದರ್ಭ ವಿನಂತಿ. ಧಾರ್ಮಿಕ ಲೇಸದ ಈ ಒಂಜಿ ವೇದಿಕೆಯನ್ನು ನಿರ್ಮಾಣ ಮಲ್ತಿನ ಬಹುಶಃ ಶ್ರೀಮತಿ ರತ್ನಾವತಿ ಚಂದ್ರಶೇಖರ ಸಟ್ಲೆಪಾಲ್ ಈ ಕುಟುಂಬದ ಮುಕ್ಕಲ ಜೋಕುಲು ಇನ್ನು ಸಮಾಜದ ಬೆತೆ ಮರಗಿಲಿಡು ಸೇವೆ ಸಂದಾಯತ ಮಂತೊಂದು ಸಮುದಾಯದ ಮಲ್ಲ ಶಕ್ತಿಯಾದ ಬುಳಿಚಿಲಾತೇರು ಪನ್ಪುನ ಬಾರಿ ಪೆರ್ಮೆದ ವಿಚಾರ ಸೊಲ್ಮೇಲು. ಅಂಚನೆ ಈ ಒಂಜಿ ಧಾರ್ಮಿಕ ಲೇಸದ ಅಂಚನೆ ಗುರುವರಿಯರ್ನ ಪೂಜೆ ಇಪ್ಪು ಭಜನಾ ಸೇವೆ ಇಪ್ಪು ನೆಕ್ ಮಾತೆಕ್ಲ ಶಾಮಿಯಾನದ ವ್ಯವಸ್ಥೆ ಮಂತಿನಾರು ಸಿರಡಿ ಸಾಮಿಯಾನದ ಮಾಲಕರನ ಯೋಗಾನಂದ ಬೇರಿಕೆ ದಯಮಲ್ತದ ಮತ್ತೊಮ್ಮೆ ಬರುಡು ಈ ಒಂಜಿ ಗೌರವವನ್ನು ಸ್ವೀಕಾರ ಮನ್ಪುಡುದಿರಡ ಕೇನನುವ. ಈ ಒಂದು ಕಾರ್ಯಕ್ರಮ ನಿಗಲ ಮಾತಿರಲ್ಲ ಪುರ್ಲುಗ ಸಾಕರಡು ಪುರ್ಲಾತಂದು ನನಾತ್ ಸೇವೆಯನ್ನು ಮನುಪಂಚ ಶಕ್ತಿ ಭಗವಂತೆ ನಿಗಲ ಅನುಗ್ರಹ ಮನುಪಡಪಡದು ಭಿನ್ನಯಿತೊಂದು ಈ ಒಂದು ಕಾರ್ಯಕ್ರಮ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯರ್ನ 127ನೇ ಜನ್ಮದಿನಾಚರಣೆ ಭಜನಾ ಸೇವೆ ಗುರುಪೂಜೆ ಬುಕ್ಕ ಧಾರ್ಮಿಕ ಲೇಸದ ಈ ವಿಚಾರ ಲೋಕಗೊರ್ಮೆ ಬಿರುಕುನಲ್ಪ ನಮ್ಮೊಟ್ಟಿಗೆ ಪುತ್ತೂರು ಸುದ್ದಿ ಬಿಡುಗಡೆ ಪತ್ರಿಕೆ ಮೀಡಿಯಾ ಸುದ್ದಿಯ ಮೀಡಿಯಾದಕ್ಲು ನಮ್ಮೊಟ್ಟಿಗೆ ಇನ್ನು ಲೈವ್ ಮಂತದ್ದು ನೇರ ಪ್ರಸಾರ ಒಂದುಂಟು ಅಕ್ಲಿಲ್ಲ. ಈ ಸಂದರ್ಭಡು ಸಲ್ಮೇನ ಸಂದಾಯತ ಮಂತದ್ದು ಲೇಸದ ದುಂಬುಗು ಈ ಲೇಸದ ಗುರುಕಾರ್ಮೆ ವಯಸ್ಸಾಯಿನಾರು ಒರಿ ಕಲಾವಿದೆ ಸಂಸಾರ ಪರಂಪರ ಆ ಒಂಜಿ ಕೂಡುಕಟ್ಟಡ ಕಲಾವಿದೆ ಕೂಟ ಒಂದು ಪುತ್ತೂರು ಬಿಲ್ಲವ ಸಂಘದ ಕಾರ್ಯಂತೆ ಅದು ಇನ್ನಿತ ಲೇಸದ ಗುರುಕಾರ್ಮ ವಯಸ್ಸಾಯಿನ ನಾಗೇಶ್ ಬಲ್ನಾಡು ಗುರುಕಾರ್ಮದ ಪಾತ್ರ ದುಂಬುದಿ ಒಡದು ಭಿನ್ನೈತರು. ಗುರುಭ್ಯೋ ನಮಃ. ಸುರುಕಾದ ಸ್ಥಳ ಸಾನ್ನಿಧ್ಯೋಡು ಶಕ್ತಿಡು ಮೆರವೊಂದಿಪ್ಪುನಂಚಿನ ಷಣ್ಮುಖ ದೇವರನ್ನು ಮನಸಾರ ಅಂದು ಬಂತೊಂದು ಈ ಸ್ಥಳ ಸಾನ್ನಿಧ್ಯೋಡು ಕಾರ್ಣಿಕಡು ಮೆರವೊಂದಿಪ್ಪುನ ಸರ್ವ ಶಕ್ತಿಲೆಗೆ ತರೆ ತಗ್ಗಾದು ಲೋಕಶಾಂತಿದ ಹರಿಕಾರೆ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಮನಸಾರೆ ನೆಂತೊಂದು ಪುತ್ತೂರು ಬಿಲ್ಲವ ಸಂಘದ ನೀರೆಲಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ಗ್ರಾಮ ಸಮಿತಿ ಹಿರಬಂಡಾಡಿ ನೆತ್ತ 127ನೇ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲೆನ ಜನ್ಮದಿನಾಚರಣೆದ ಈ ಒಂಜಿ ಧಾರ್ಮಿಕ ಸಭೆತ ಉದ್ಘಾಟನೆ ಮಂತನಂಚಿನ ಶ್ರೀಯುತ ಹಿರಿಯರಾಯನಂಚಿನ ಅಂಕಲ್ನ ಕರುಣಾಕರ ಸುವರ್ಣ ಬೇರೆ ಅಂಚನೆ ನಮಕ್ ಮಾತಾ ಗುರು ಸಂದೇಶ ಕೊರ್ನಂಚಿನ ಮಂಜುನಾಥ್ ಕೋಟೆಯನ್ನು ಬೇರೆ ಅಂಚನೆ ಈ ಹಿರೇಬಂಡಾಡಿ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾಯಿನಂಚಿನ ಕುಶಾಲಪ್ಪ ವಸಂತ ಕಜೆಂಬೆರೆ ಅಂಚನೆ ಯುವವಾಹಿನಿದ ಉಪ್ಪಿನಂಗಡಿ ಘಟಕದ ಅಧ್ಯಕ್ಷರಾಯಿನ ಕುಶಾಲಪ್ಪ ಹತ್ತುಕಲಸೆಂಬೆರೆ ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಅಧ್ಯಕ್ಷರಾಯಿನ ಪವಿತ್ರ ಎಲ್ಲಿಯಂಬೆರೆ ಅಂಚನೆ ಕ್ಷೇತ್ರ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿತ ಗೌರವಾಧ್ಯಕ್ಷರಾಯಿನ ಅಂಚನೆ ಬಿಲ್ಲವ ಸಂಘದ ಪುತ್ತೂರದ ನಿಕಟಪೂರ್ವ ಅಧ್ಯಕ್ಷರಾಯಿನ ಎನ್ನ ಆತ್ಮೀಯರಾಯಿನ ಜಯಂತ ನಡುಬೈಲಿಂಬೆರೆ ಅಂಚನೆ ಪುತ್ತೂರು ಬಿಲ್ಲವ ಸಂಘನ ಒಂಜಿ ಪ್ರತಿಷ್ಠಿತವಾದ ಕಟ್ಟುನಂಚಿನ ನಮ್ಮ ಸುಮಾರು ಹಿರಿಯರುಲ್ಲೇರು ಐಟ್ ಅಧ್ಯಕ್ಷರಾದ ಬೆಲೆಮಂತನಂಚಿನ ಶ್ರೀಯುತ ವರದರಾಜ್ ಉಪ್ಪಿನಂಗಡಿ ಬೇರೆ ಅಂಚನೆ ಬೇತೆ ಬೇತೆ ಬೆಳ್ತಂಗಡಿ ಬೇತೆ ಬೇತೆ ಬಿಲ್ಲವ ಸಂಘದ ಸಂಘಟಕರ ನಮ್ಮೊಟ್ಟಿಗೆಲ್ಲರು ಅಂಚನೆ ವೇದಿಕೆದ ದುಂಬತ್ತ ಇಪ್ಪುನ ಮಾತಾ ಸಮಾಜ ಬಂಧುಲೆ ವಿದ್ಯಾರ್ಜನೆಯಿಂದ ಸ್ವತಂತ್ರರಾಗಿ ಸಂಘಟನೆಯಿಂದ ಬಲಯುತರಾಗಿ ಪನ್ಪುನ ಒಂಜಿ ಧ್ಯೇಯ ವಾಕ್ಯ ಒಂದು ನಮ್ಮ ಹಿರಿಯರು ನಮ್ಮ ಬಿಲ್ಲವ ಸಮಾಜ ಯುವ ಜನಾಂಗ ದುಂಬು ಬರೋಡು ಪಂಡದು ಸಮಾಜದ ಮುಖ್ಯ ವಾಹಿನಿಗೆ ಬರೋಡು ಪನ್ಪುನ ಒಂಜಿ ಮಹಾದಾಶದಿ ಒಂದು 1976ನೇ ಇಸವಿಡು ನಂಗೆ ಪುತ್ತೂರುಡು ಒಂಜಿ ಬಿಲ್ಲವ ಸಂಘ ಸ್ಥಾಪನೆ ಮಂತೇರು. ಇನಿ ಅವು ಹಂತ ಹಂತವಾದ ಬೊಳೆದು 1998 ವಿಷಯವಿಡು ನಮಕೊಂಜಿ 51 ಗ್ರಾಮ ಸಮಿತಿ ಆದ ಸಾಧಾರಣ ದೇಶಡ್ ಅತ್ತಂದೆ ರಾಷ್ಟ್ರ ವಿದೇಶಡ್ಲ ಒಂಜಿ ಪ್ರತಿಷ್ಠಿತ ಪುತ್ತೂರು ಬಿಲ್ಲವ ಸಂಘ ಓಲ್ಲ ಇಂಚಿನ ಕೆಲಸ ಕಾರ್ಯ ಯಾವೊಂದು ಇಜ್ಜಿ ಪನ್ಪುನ ಪುಗರ್ತೆಗ್ ಪಾತ್ರರಾತನು ಪಂಡ ತಪ್ಪ ಒಂದು ನೆಕ್ ಬೆಂದನಂಚಿನ ಅನೇಕ ಹಿರಿಯರೇನು ಈ ಪೊರ್ತುಡು ಸ್ಮರಿಸ ಒಂದು ನಮ್ಮ ಖಂಡಿತ ಸಂಘಟಿತರಾತ ದಯಪಂಡ ನೆಕ್ಕೊಂಜಿ ಎಡ್ಡೆ ಉದಾಹರಣೆ ದಾಯ್ತ ಪಂಡ ಮುರಣಿ ಜನವರಿ 26ನೇ ದಾನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿನ ಒಂಜಿ ಸ್ತಬ್ಧ ಚಿತ್ರ ನಿರಾಕರಣದ ಐಕ್ ನಮ್ಮ ಬಿಲ್ಲವ ಸಮಾಜಗ ಸ್ವಾಭಿಮಾನಗ ಧಕ್ಕೆ ಅನಗ ನಮ್ಮ ಮಾತ ಪಕ್ಷಾತೀತವಾದ ಮಾತೆರ್ಲ ಸೇರಿದು ಐನೊಂಜಿ ಗುರು ಸಂದೇಶ ಯಾತ್ರೆನು ಪುತ್ತೂರು ಬಿಲ್ಲವ ಸಂಘದ ಮುಖಾಂತರ ಅವಿಭಜಿತ ತಾಲೂಕು ಕಡಬೆಪ್ಪು ಪುತ್ತೂರಿಪ್ಪು ದೆತ್ತ ನೇತೃತ್ವದ ಸುಮಾರು 51 ಗ್ರಾಮ ಸಮಿತಿ ಇರ್ತು ನಮ್ಮ ಮಾತ ಸೇರಿದ ಇನ್ನೊಂಜಿ ಯಶಸ್ವಿಯಾದ ಆ ಸಂದೇಶ ಯಾತ್ರೆನು ಒಂಜಾತ್ ಅರ್ಥಪೂರ್ಣವಾದ ಮನ್ಪ್ಯರ ನಮ್ಮ ಮಾತ ಸಾಧ್ಯ ಆತಂದ್ರೆ ಐಕ್ ಶ್ರಮಿಸೈನಂಚಿನ ಮಾತೆರೆಗ್ಲ ಯಾನು ಪುತ್ತೂರು ಬಿಲ್ಲವ ಸಂಘ ಪರ ಬಿಲ್ಲವ ಸಂಘದ ಪರವಾದ ಸೊಲ್ಮೆನೆನ್ ಸಂದಾಯ್ತು ಮಂತೋನ್ವೆ ಅಂಚನೆ ಮೂಲು ಹಿರಬಂಡಾಡಿ ಗ್ರಾಮ ಸಮಿತಿಡು ಇತ್ತ ಇಂಕ ಮೂಲ ತೂನಗನೆ ಗೊತ್ತಾಪುಂಡು ನೆತ್ತ ಅಧ್ಯಕ್ಷರು ಪದಾಧಿಕಾರಿಲು ಇನಿ ಈ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮ ಆವಡುಂದಾಂಡ ಏತ್ ಕೆಲಸ ಮಲ್ತದೆ ಇರಂದು ಮುಲ್ತ ಜನನು ತೂನ ಗೊತ್ತಾಪುಂಡು ನಂಗೆ ಎಂಕ್ಲೆ ಪುತ್ತೂರು ಬಿಲ್ಲವ ಸಂಘಡ್ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ಪೋಡಾಂಡ ಒಂಜಿ 100-200 ಜನ ಸೇರ್ಸೋಡಾಂಡ ಭಾರಿ ಕಷ್ಟ ಒಂದಿತ್ತು ಅಂಡ ಅಂಚಿತನಲ್ಪ ಮೂಲು ಒಂಜಾತ್ ಸಾಧಕರಿಗೆ ಸನ್ಮಾನ ಗುರು ಸಂದೇಶ ಧಾರ್ಮಿಕ ಕಾರ್ಯಕ್ರಮ ಮೂಲ ನಡತೊಂದು ಉಂಡು ನೆಕ್ ಪುತ್ತೂರು ಬಿಲ್ಲವ ಸಂಘದ ಪರವಾದ ಯಾನು ಸೊಲ್ಮೇಲೇನು ಸಂದಬೆ ಬಂದುಲೆ ಮೂಲು ಯಾನ್ ನಿಕಡೆ ಮಾತೊಂಜಿ ವಿನಂತಿ ಮಲ್ತೊನ್ನೆದಾಯ್ತ ಬಂಡ ಇತ್ತ ತಾನೇ ಸಾಧಾರಣ ಹಿರೇಬಂಡಾಡಿ ಗ್ರಾಮಡ್ ಒಂಜಿ 170 ಇಲ್ಲುಂಡು ಪನ್ಪನ ಒಂಜಿ ವಿಚಾರ ಎಂಕ್ ತೆರಿದು ಬತ್ತಂಡು ಅಂಡ ನಮಕ್ ಪುತ್ತೂರು ಬಿಲ್ಲವ ಸಂಘಡ್ ಮುಲ್ಪ ಹಿರೇಬಂಡಾಡಿಡ್ ಖಾಲಿ 40 ಆಜೀವ ಸದಸ್ಯರು ಇಪ್ಪುನೆ ನಿಕಲ್ಡ ಎನ್ನ ಸಂಘದ ಕಾರ್ಯದರ್ಶಿ ಆದ ಒಂಜಿ ವಿನಂತಿ ಮಲ್ತೊನ್ನೆ ದಯದೀದ್ ಒಂಜಿ 500 ರೂಪಾಯಿ ಕೊರ್ದು ಪ್ರತಿ ಇಲ್ಲಲಿಡ್ತಲ ಒರಿ ಬಿಲ್ಲವ ಸಂಘದ ಆಜೀವ ಸದಸ್ಯರಾಂಡ ಸಂಗೋಡು ಆಪುನ ಪೋಪುನಂಚಿನ ನಂಕ್ ಕಾರ್ಯಕ್ರಮಕ್ಕೂ ಭಾಗವಹಿಸ್ಯಾರಪ್ಪಂಡು ಮಹಾಸಭೆಗೆ ಭಾಗವಹಿಸ್ಯಾರಪ್ಪಂಡು ಸೂಕ್ತ ಸಲಹೆ ಸೂಚನೆಗಳನ್ನು ಕೊರೊಂದು ಸಂಘ ಅಭಿವೃದ್ಧಿಯಾರ ಇತ್ತ ತಾನೇ ಪಲ್ಲೆಕನ್ನೇ ಮಸ್ತ್ ಜನ ಪಂಡೇರು ನಮ್ಮ ಸಂಘ ಸಂಘರ್ಷಗತ್ತು ಸಮಾಜದ ಅಭಿವೃದ್ಧಿಗೆ ಎಂದು ಗುರು ಸಂದೇಶ ಕೊರ್ನಾರ್ಲ ಮಸ್ತ್ ಅವೇನೇ ಪಂಡೇರು ಅಂಚಾದ ನಂಗೆ ಸಂಘನೊಂಜಿ ಅಭಿವೃದ್ಧಿ ಮನ್ಪ್ಯಾರ ಸಹಕಾರಿ ಆಪುಂಡು ಅಂಚನೆ ನಮಕ್ 51 ಗ್ರಾಮ ಸಮಿತಿಗೆ ನಮ್ಮ ವೈಶಿಷ್ಟ್ಯದಾದ ಪಂಡ ನಮ್ಮ ಬಂಟ್ವಾಳ ಆದಿಪು ಬೆಳ್ತಂಗಡಿ ಇಂಚಿ ಪೋಂದೊಂದಿತ್ತಂಡ ನಂಗೆ ಅಲ್ಪ ಅಲ್ಪ ಗುರುಮಂದಿರಲ್ಲಿ ತಿಕ್ಕೊಂಡು ಅಂಡ ನಮ್ಮ ಪುತ್ತೂರುಡು ಕಡಬ ಒಕ್ಕ ಪುತ್ತೂರು ಬಿಲ್ಲವ ಸಂಘ ಇತ್ತ ಕಡಬ ತಾಲೂಕು ಬೇತಾಯಿ ಇರ್ತದ್ದು 51 ಗ್ರಾಮ ಸಮಿತಿಗೆ ಒಂಜೇ ಗುರುಮಂದಿರ ನಮ್ಮ ಅಲ್ಪ ತ್ರಿಕಾಲ ಪೂಜೆ ನಡಪುಂಡು ಅಲ್ಪ ಶಾಶ್ವತ ಪೂಜೆ ಅಂದ ಆಪುಂಡು ಸುಮಾರು 2000 ರೂಪಾಯಿ ನಮ್ಮ ಕೊರಂಡೊಂದಿತ್ತಂಡ ನಮ್ಮ ಶುಭ ದಿನಟ್ಟು ಮದಿಮೆದಾದಿಪ್ಪು ಪುಟ್ನ ದಿನ ಆದಿಪ್ಪು ಇಜ್ಜಂಡ ಇಲ್ಲು ಕಟ್ನ ದಿನ ಆದಿಪ್ಪು ಇಂಚಿನ ದಿನಟ್ಟು ಶಾಶ್ವತ ಪೂಜೆ ವರ್ಷಡೊಂಜಿ ಮನ್ಪವನಂಚಿನ ನಮ್ಮ ಅಲ್ಪ ಇಪ್ಪುನೆ ಒಂಜಿ 100 ಶಾಶ್ವತ ಪೂಜೆ ಮಾತ್ರ ಇತ್ತ ಈ ಕೊರೋನಾಡ್ತ ಅವರ ದಾದಾತನ ಪಂಡ ನಮಕ್ ಆದಾಯ ಇಪ್ಪುನೆ ಪಂಡ ಖಾಲಿ ಮದಿಮೆ ನಮ್ಮ ಹಾಲ್ಡ್ ಮದಿಮೆ ಇನ್ನಿತರ ಕಾರ್ಯಕ್ರಮ ಆದ ಐಟು ಬತ್ತನಂಚಿನ ಎಂಚಿನ ನಮ್ಮ ಖರ್ಚಾದ ಒರಿಪುಂಡ ಅವೇನು ನಮ್ಮ ಸಮಾಜಕ್ಕೆ ಕೊರ್ಪ ಅವು ಎಂಚ ಕೊರ್ಪ ಪಂಡ ವಿದ್ಯಾರ್ಥಿ ವೇತನ ದಿಪ್ಪು ಇದ್ಯಂಡ ವೈದ್ಯಕೀಯ ಸಹಾಯಧನ ದಿಪ್ಪು ಸುಮಾರು ನಂಕ್ ವಾರೋಡು ಒಂಜಿ ರಡ್ಡು ಮೂಜಿ 51 ಗ್ರಾಮ ಸಮಿತಿ ಅರ್ಜಿಲ್ ಬರೊಂದಿಪ್ಪ ಅವೆತ್ತ ಬಿಲ್ ಅಂತೂನಾಗ ಮಸ್ತ್ ಬೇಜಾರಾಪುಂಡು ಅಂಡ ನಮ್ಮಲ್ಲಿ ಇಪ್ಪುನೆ ಖಾಲಿ ಒಂಜಿ 2000 ಕೊರ್ಪುನ ಅಂಚಿನ ವ್ಯವಸ್ಥೆಯಲ್ಲಿ ಇಪ್ಪುನೆ ಇಂದು ನಮ್ಮ ಜಾಸ್ತಿ ಅವಡೊಂದು ಎನ್ನೊಂಜಿ ಅನಿಸಿಕೆ ಅಂಚನೆ ಶಾಶ್ವತ ಪೂಜೆ ನಮ್ಮಲ್ಲಿ ಮಸ್ತ್ ಆನಂದ ಅಂಡ ನಮಗೆ ಇತ್ತದಾದ ಪಂಡ ಅರ್ಚರಕ್ಕೆ ಅರ್ಚಕಕ್ಕೆ ಸಂಬಳ ಕೊರ್ಪುನ ಅಂಚಿನ ಕಷ್ಟ ಒಂದುಂಡು ಅಂಚನೆ ನಮಕ್ ಹಾಲ್ ಉಂಡು ನಮ್ಮ ಮಾತ ತೂವೊಂದುಲ್ಲ ಇತ್ತೆ ಹಾಲ್ ಕಟ್ಟದ ಮಸ್ತ್ ವರ್ಷ ಆದ ಆಯ್ನಿರ್ತಾವರ ಇತ್ತ ಮಾತ ಜವನೇರು ಒಂಚೂರು ಪೊರ್ಲುದ ಹಾಲ್ ಬೋರ್ಡು ಒಂಜಿ ಪಾಶ್ ಬೋರ್ಡ್ ಪನ್ಪುನಕ್ಲು ಒಂಜಿ ಬಯಕೆ ಇಪ್ಪುಂಡು. ಆಂಡ ಫಸ್ಟ್ಗೆ ನಮ್ಮ ಎಡ್ಡೆ ಶುಭ ಕಾರ್ಯ ನಮ್ಮ ಇಲ್ಲಲಿಡ್ದು ಪಿದೈ ನಡಪುಂದಿತ್ತಿನ ನಿಕ್ಲ ಫಸ್ಟ್ ಆಪ್ಷನ್ ದಯದೀದ್ ನಮ್ಮ ಪುತ್ತೂರು ಬಿಲ್ಲವ ಸಂಘ ಕೊರ್ಲೆ. ಐಟ್ ಬತ್ತನಂಚಿನ ನಮ್ಮ ಆದಾಯ ಇಂಚಿನೊಂಡು ಐನ್ ನಮ್ಮ ಸಮಾಜದ ಕಟ್ಟ ಕಡೆ ಏರು ಜನ ಉಲ್ಲೇರು ಅಕ್ಲೆಗ್ ಕೊರ್ಪುನಂಚಿನ ವ್ಯವಸ್ಥೆ ನಮ್ಮ ಭಾರಿ ಒಂಜಿ ಪಾರದರ್ಶಕವಾದ ಹಿರಿಯಣ್ಣಕ್ಲು ಪಾರದು ಕೊರ್ನಂಚಿನ ಅಡಿಪಾಯಡ್ ಐನ್ ಭಾರಿ ಒಂಜಿ ಪಾರದರ್ಶಕವಾದ ಆವೊಂದುಂಡು. ಐಕ್ ನಿಕ್ಲ್ಡ ಮಾತ ವಿನಂತಿ ಮಲ್ತೊನ್ನೆ ಒಂಜಿ ಶಾಶ್ವತ ಪೂಜೆಲ ನಿಕ್ಲು ಮಲ್ಪೋಡು. ನಮಕ್ ಗುರು ಮಂದಿರ ಉಂಡು. ನಿಕ್ಲು ಪುತ್ತೂರುಗು ಬತ್ತಾರಂದಿತ್ತಂಡ ಅನ್ಯ ಜಾತಿ ಸಮುದಾಯದಕ್ಕಲು ಏತೋ ಜನ ಬೊಲ್ಪು ಬತ್ತದ ನಮ್ಮ ಗುರು ಮಂದಿರಡ್ ಪೂಜೆ ಸಲ್ಲಿಸವನಂಚಿನ ಕೆಲಸವನ್ನು ಮಲ್ತೊಂದುಲ್ಲೇರು. ನಿಕ್ಲ ಪುತ್ತೂರು ಬತ್ತಂದಿತ್ತಂಡ ಒಂಜಿ ಪೊರ್ತು ನಮ್ಮ ಗುರು ಮಂದಿರಕ್ಕೆ ಭೇಟಿ ಕೊರ್ಲೆ. ಅಂಚನೆ ನಿತ್ಯ ಪೂಜೆ ಉಂಡು ನಮ್ಮ ಗುರು ಮಂದಿರಡ್ ಸುಮಾರು 250 ರೂಪಾಯಿ ಕೊರಂಡ ಅವೆಲ್ಲ ಮನ್ಪವಲಿ. ಅಂಚನೆ ಏರು ಆಜೀವ ಸದಸ್ಯ ಸಂಗೋಡ ಆತ ಜರ ಅಕ್ಲು ಆದ್ ನಮ್ಮ ಪುತ್ತೂರು ಬಿಲ್ಲವ ಸಂಘನ ಗುರು ಸಂದೇಶ ಪನ್ನಂಚಿನ ಸರ್ ಪಲ್ಲೇಕನೆ ನಮಕ್ ಬದಲಾವಣೆ ಬೊಡ್ಚಿ ಬದಲಾವಣೆ ಮಾರಕ ಅಂದ್ ಪಂಡೇರು. ನಮ್ಮ ನನಾತ್ ಸುಧಾರಿಯರ ನಿಕಲ್ನ ಸಹಭಾಗಿತ್ವ ಐತೊಟ್ಟಿಗೆ ಇಪ್ಪಡು ಪಂಡೊಂದು ಈ ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನಡಪದ ಕೊರ್ನಂಚಿನ ಈ ಹಿರೇಬಂಡಾಡಿ ಗ್ರಾಮ ಸಮಿತಿಗೆ ಕುಡರ ಧನ್ಯವಾದ ಪಂಡೊಂದು ನಮ್ಮ ಒಂಜಿ ಈ ಸಂದರ್ಭದ ಒಂಜಿ ಎಲ್ಲಿಯ ಕತೆ ಎಂಕ ನೆನಪ ಒಂದುಂಡು. ಒಂಜಿ ಊರುಡು ಒಂಜಿ ಬ್ರಹ್ಮಕಲಶ ಒಂದಿತ್ತನಿಗೆ ಐಕ್ ಮರತ್ತ ಅಗತ್ಯತೆ ಇತ್ತನಿಗೆ. ಊರದ ಮಾತ ಜವನೇರು ಗುಡ್ಡೆ ಇರ್ತು ಮರ ಕಡ್ತದ್ದು ಪುಗೆಲಿಡು ತುಂಬೊಂದು ಬರೊಂದಿತ್ತೇರಿಗೆ. ಅಂಚನೆ ಬತ್ತದು ತೋಡು ದಾಟದ ಬತ್ತದು ಮಜಾಲ್ಡೆ ಬಣ್ಣಗ ಗುಡ್ಡೆ ಇರ್ತು ಜತ್ತೊಂದು ಬತ್ತದು ಮಜಾಲ್ಡೆ ಚೋಂಕಾರಿ ಇತ್ತಂಡು. ಆ ಚೋಂಕಾರಿಡೆಲ್ಲ ತುಂಬೊಂದು ಬತ್ತದು ದೇವಸ್ಥಾನದ ಜಾಲಡು ಪಾಡಿಯರಿಗೆ. ಆ ಬ್ರಹ್ಮಕಲಶದ ಅಧ್ಯಕ್ಷರು ಅಲ್ಲಿ ಇತ್ತೇರಿಗೆ. ಈ ಮರತ್ತ ಕೊಡಿಟ್ಟಲ ಕಡೆಟ್ಲ ಪತ್ತನಕಲು ಸುಸ್ತುಡು ಅಲ್ಪ ಮಸ್ತ್ ಬಚ್ಚಿದ ಬೂರೊಂಡೇರಿಗೆ. ನಡುಟು ಇತ್ತನಕಲು ಬಾ ಮಸ್ತ್ ಆರಾಮ ಹೊಡಿತೇರಿಗೆ. ಒಂದು ದಾಯಪಂಡ ದಾಯಿಂಚ ಅಂಡಂದು ಕೇಂದ್ರ ನಿಕ್ಲಿ ದಾಯಿಂಚ ಇತ್ತು ಆಯಾಸ ಅಂಡಂದು ಕೇರ್ನಾಗ ಅಕಲು ದಾಯತಂದಾರಿಗೆ ಅಧ್ಯಕ್ಷರಿಗೆ ಅಂದಾಜಾಯಿಜಿ ಮಾತೇರ್ನೆಲ್ಲ ಕಾರು ತೂಯರಿಗೆ. ಕಾರು ತೂನಾಗ ಈ ಮರತ್ತ ನಡುಟು ಪತ್ತನಕಲ್ನ ಕಾರಡು ಚೋರು ಇಜ್ಜಿ ಪಿರೌಲ ಎದುರ್ಲ ಪತ್ತನಕಲು ಫುಲ್ ಚೋಂಕಾರು ಉಂಡು. ದಯಪಂಡ ಕಂಡೋಡು ಮೇಕಲು ನಡ್ತೊಂದು ಬಣ್ಣಾಗ ಈ ಕಂಡೋಡು ಚೋರ ಆಪುಂಡು ಪಂಡದ್ದು ಈ ನಡುಟು ಪತ್ತನಕಲು ಮರಟ್ಟು ನೇಲ ಒಂದನೆ ನಮ್ಮ ಸಂಘಟನೆಲ್ಲ ಅಂಚನೆ ಉಂಡು. ದಯಪಂಡ ಅಧ್ಯಕ್ಷರು ಕಾರ್ಯದರ್ಶಿ ಮಾತ್ರ ಕೆಲಸ ಮನ್ಪುಣ ಅಂಚಿನ ಕೆಲಸ ಅವಂದುಂಡು. ಅಂಚೆ ಮೂಲು ಈ ಹಿರೇಬಂಡಾಡಿ ಗ್ರಾಮ ಸಮಿತಿ ಅವು ಖಂಡಿತ ಐಕ ಅಪವಾದ ಅಂದು ಪನ್ಪೆ. ದಯಪಂಡ ಮಾತೇರ್ಲ ಆ ಮರಟ್ಟು ಒಟ್ಟಿಗೆ ಪತ್ತೊಂದು ಆ ದಿನ್ನೋನು ಪತ್ತೊಂದು ಇಂಚಿ ಪಾಡ್ನಂಚಿನ ಕೆಲಸ ಆತಂಡ್ರು. ನನಾತ್ ಈ ಗ್ರಾಮ ಸಮಿತಿ ಇರ್ತು ನಮ್ಮ ಸಮಾಜದ ಕಟ್ಟ ಕಡೆತ್ತ ಜನಕುಲ್ನ ಕಣನೀರು ಒರೆಸಿನಂಚಿನ ಕೆಲಸ ಆವಡ್. ನನ್ನ ದುಂಬುಗು ಇಂಚಿನ ಅನೇಕ ಕಾರ್ಯಕ್ರಮ ಮೂಲು ಆಯೋಜಿಸ ಆವಡು. ಈ ಒಂಜಿ ಇತ್ತೆ ಶಾಸಕರು ಪನ್ನಲೆಕೊನೆ ಪುತ್ತೂರು ಬಿಲ್ಲವ ಸಂಘದ ಮುಖೇನ ಈ ಗ್ರಾಮ ಸಮಿತಿದ ಅಧ್ಯಕ್ಷರನ್ನ ಮುಖಾಂತರ ನಮ್ಮ ಈ ಕೊಂಜಿ ದಾಯ್ತ ಸಮುದಾಯ ಭವನಗ್ ಅನುದಾನ ಕೊರಪೆ ಪಂತೇರ ಅವೇನು ಆಯ್ನಾತ್ ಬೇಕಾ ಐಕ್ ಬೋಡ್ತಿನ ಪ್ರೊಸೆಸಿಂಗ್ ಮಲ್ಪಿಯರ ಯಾನು ಕಾರ್ಯದರ್ಶಿ ಆದ ರೆಡಿ ಉಳ್ಳೆ. ಸದನ ನನ್ನ ಜೂನುಡು ಮಹಾಸಭೆ ಆಯರುಂಡು ಐಕ್ ದುಂಬೆ ಅಧ್ಯಕ್ಷರಡ ಏನೊಂದು ವಿನಂತಿ ಬಂತು ಐನಾತ ಬೇಕ ಬತ್ತದ ಐಕ್ ಹೆಂಚಿನ ಪ್ರೊಸೆಸಿಂಗ್ ಆವಡ ಐನು ಬಿಲ್ಲವ ಸಂಘದ ಮುಖಾಂತರ ಮಲ್ಪುಗ ಆ ಒಂಜಿ ಸಮುದಾಯ ಭವನ ಮೂಲು ಐನಾತ ಬೇಗ ಮೂಲು ಕಟ್ಟದ ಉದ್ಘಾಟನೆ ಆವಡೊಂದು ಏನೊಂಜಿ ಮನಸ್ಸು ಎನ್ನೊಂದು ಅಂಚನೆ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಯಾನು ಆಕ್ಸಿಡೆಂಟಲ್ ಅಧ್ಯಕ್ಷ ಎಂದು ಪನ್ನೋಡಿ ದಯಪಂಡ ಇನಿ ಬೊಲ್ಪು ಮುಟ್ಟೆ ಅಧ್ಯಕ್ಷ ಆದಿಜ್ಜಾನ್ ಎಂಕಲ್ನ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಅರ್ನ ಊರುದ ದೇವಸ್ಥಾನದ ಬ್ರಹ್ಮಕಲಶ ಆದಿಪ್ಪು ನೇರ್ತಾರೆ. ಇನಿ ಅಕೇರಿದ ದಿನಿ ಇನಿ ಬ್ರಹ್ಮಕಲಶ ಆ ಒಂದುಂಡು ಅಂಚಾದ ಆರು ಈ ಅಧ್ಯಕ್ಷತೆಯನ್ನು ವಹಿಸೊಂದಿತ್ತೇರು. ಕೋಡೆ ರಾತ್ರಿ ಮುಟ್ಟ ಎಂಕಲ್ನ ಉಪಾಧ್ಯಕ್ಷರಾಯಿನ ಡಾಕ್ಟರ್ ಸದಾನಂದ ಕುಂದರ್ ಆರು ಬರ್ಪೆ ಪಂಡಿತ್ತೇರು. ಇನಿ ಬೊಲ್ಪುಗು ಶಾಂತಿಗೋಡು ಬಿಲ್ಲವ ಗ್ರಾಮ ಸಮಿತಿಡು ಕ್ರಿಕೆಟ್ದ ಮ್ಯಾಚ್ ಇತ್ತಂಡು ಅಲ್ಪಲ್ಲ ಇತ್ತಂಡು ಆಡೆಗೆ ಯಾನು ಬೋದಿತ್ತೆ ಅಲ್ಪ ಅರ್ಥ ಬುಕ್ಕ ಮೂಲು ಸದಾನಂದ ಕುಂದರ್ ಪಂಡೇರು ಈ ಜೀರೆ ಪೋಡ ಪುಣ್ಣ ಅಂಚಾದ ಯಾನೊಂಜಿ ಆಕ್ಸಿಡೆಂಟಲ್ ಪ್ರೆಸಿಡೆಂಟ್ ಆದ ಮೂಲು ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಕುಲ್ ಇತ್ತೆ ಎಂಕೊಂಜಿ ಒಂಜಿ ಅವಕಾಶ ಕೊರ್ನ ನಿಕ್ಲೆ ಮಾತ ಸೋಲೆ ಇತ್ತಿದ್ದು ಸೊಲ್ಮೆ ಸಂದ ಒಂದು ಈ ಒಂಜಿ ಅವಕಾಶ ಸೊಲ್ಮೇಲು. ಪುತ್ತೂರು ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘದ ಅಭಿವೃದ್ಧಿಗೆ ನಿಗ ಮಾತಿರಲ ಸಾಕಾರ ಮನ್ಪಡು, ಸಮುದಾಯದ ಅಭಿವೃದ್ಧಿ ನಮ್ಮ ಮಾತಿರನೊಟ್ಟಿಗೆ ಸಾಕಾರ ನಡಪಡು ಪನ್ಪುನಂಚಿನ ಶುಭ ಸಂದೇಶನು ಇನ್ನಿತ ಲೇಸದ ಗುರಿಕಾರ ಮೇನ ವಯಸ್ಸಾಯಿನ ನಾಗೇಶ್ ಬಲ್ನಾಡ್ ನಮ್ಮ ದುಂಬುದೀತೀರ ಇರಿಗೆ ಸೊಲ್ಮೆನ ಸಂದಾಯ ತಮ್ಮಂತಲ್ವ ಲೇಸದ ದುಂಬುಗು ಇನ್ನಿತ ಈ ಲೇಸುಗು ಬತ್ತಿನಂಚಿನ ಬಿನ್ನೆರಿಗೆ ನೆಂಪುದ ಕಾಣಿಕೆಯನ್ನು ಕೊರಪುನಂಚಿನ ಕಜ್ಜೆ ನಡಪೆರಂಡು ಇನ್ನಿತ ಲೇಸದ ಗುರಿಕಾರ್ಮ ವಯಸ್ಸಾಯಿನ ಶ್ರೀಯುತ ನಾಗೇಶ್ ಬಲ್ನಾಡು ಬೆರೆಗೆ ನೆಂಪುದ ಕಾಣಿಕೆಯನ್ನು ಬಿಲ್ಲವ ಗ್ರಾಮ ಸಮಿತಿ ಹಿರೇಬಂಡಾಡಿದ ಗುರುಕಾರನ ವಸಂತ ಕಜಂಬೇರೆ ಕೊರದು ಅವರಿಗೆ ಕೃತಜ್ಞತೆಯನ್ನು ಸಲ್ಲಿಸೋಡು ಪಡೆದ ಈ ಸಂದರ್ಭಡು ಭಿನ್ನಯುತ್ತವೆ. ಲೇಸದ ದಿನ್ನೆ ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲದನ್ನ ಗುರುಕಾರ್ಲನ ಶ್ರೀಯುತ ಉದಯ ಅಮೀರ್ ಮಟ್ಟು ಮೇರೆಗೆ ನೆಂಪುದ ಕಾಣಿಕೆ. ಅಂಜನೆ ಶ್ರೀ ಕ್ಷೇತ್ರ ಗೆಜ್ಜೆಗಿರಿ ಕ್ಷೇತ್ರಾಡಳಿತ ಗೌರವಾಧ್ಯಕ್ಷರನ್ನ ಶ್ರೀಯುತ ಜಯಂತ್ ನಡುಬೈಲು ಮೇರೆಗೆ ನೆಂಪುದ ಕಾಣಿಕೆ. ಅಂಜನೆ ಯುವವಾಹಿನಿ ಉಬಾರು ಘಟಕದನ್ನ ಗುರುಕಾರ್ಲನ ಶ್ರೀಯುತ ಕುಶಾಲಪ್ಪ ಹತ್ತು ಕಲಶ ಬೆರೆಗಳ ನೆಂಪುದ ಕಾಣಿಕೆ. ಸೊಲ್ಮೆಲು ಲೇಸದ ದುಬ್ಬುಗು ಸೊಲ್ಮೆ ಸಂದಾಯದ ಶ್ರೀಯುತ ನವೀನ್ ಪಡ್ಸು ಬೆರೆ. ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು, ಬಿಲ್ಲವ ಗ್ರಾಮ ಸಮಿತಿ, ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ ಬುಕ್ಕ ಯುವವಾಹಿನಿ ರಿಜಿಸ್ಟರ್ ಉಪ್ಪಿನಂಗಡಿ ಘಟಕ the ಆಶ್ರಯಡು ನರತನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ 127ನೇ ಜನ್ಮ ದಿನಾಚರಣೆ ಕಾರ್ಯಕ್ರಮ ಭಜನಾ ಕಾರ್ಯಕ್ರಮ ಗುರುಪೂಜೆ ನಡೆತದೆ. ಇತ್ತೆ ತಾನೇ ಧಾರ್ಮಿಕ ಲೇಸು ನಡತು ಬತ್ತಂಡು. ಈ ಧಾರ್ಮಿಕ ಲೇಸದ ಗುರಿಕಾರ್ಮೇನ್ ವಹಿಸೈನಾರು ಶ್ರೀಯುತ ನಾಗೇಶ್ ಬಲ್ನಾಡು, ಕಾರ್ಯದರ್ಶಿಲು ಶ್ರೀಯುತ ಕಾರ್ಯದರ್ಶಿಲು ಬ್ರಹ್ಮಶ್ರೀ ನಾರಾಯಣ ಗುರು ಬಿಲ್ಲವ ಸಂಘ ರಿಜಿಸ್ಟರ್ ಪುತ್ತೂರು ಮೇರೆಗೆ ಮೂಲ ಸೇರ್ದನ ಮಾತ ಬಂಧುಲ್ನ ಪರವಾದ ಮೇರೆನು ಮೋಕೆಡು ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ. ಅದೇ ರೀತಿ ಈ ಕಾರ್ಯಕ್ರಮವು ಚಾಲನೆ ವ್ಯವಸ್ಥಾಪನ ಸಮಿತಿ ಶ್ರೀ ಶಾಸ್ತ್ರಲಿಂಗೇಶ್ವರ ಮಹಾಕಾಳಿ ದೇವಸ್ಥಾನ ಉಪ್ಪಿನಂಗಡಿ ಮೇರೆಗಳ ಮುಖ್ಯ ಮಾತ ಬಂಧುಲ್ನ ಪರವಾದ ಮೋಕೆಡು ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ. ಅದೇ ರೀತಿ ಗುರು ಸಂದೇಶ ಕೊರ್ನಾರೆ ಶ್ರೀಯುತ ಡಾಕ್ಟರ್ ಮಂಜುನಾಥ್ ಕೋಟ್ಯಾನ್ ಪ್ರಾಂಶುಪಾಲರು ಶ್ರೀ ಭುವನೇಶ್ವರ ಕಾಲೇಜ್ ಕಾರ್ಕಳ ಮೇರೆಗಳ ಮೂಲ ಸೇರಿದನ ಮಾತ ಬಂಧುಲ್ನ ಪರವಾದ ಪ್ರೀತಿಪೂರ್ವಕವಾದ ಮೋಕೆಡ್ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ. ಅಂಚನೆ ಇಲೇಶದ ಮಲ್ಲ ಬಿನ್ನೆರಾಜ್ ಮಾನ್ಯ ಶಾಸಕರು ಪುತ್ತೂರು ಬೇರೆ ಕಾರ್ಯಕ್ರಮದ ನಿಮಿತ್ತವಾದ ಇಲೇಶದ ನಿರ್ಗಮಿಸದೆ ಆರೆಗಳ ಮೂಲ ಸೇರಿದನ ಮಾತ ಬಂಧುಲ್ನ ಪರವಾದ ಸೊಲ್ಮೆ ಸಂದಾಯ್ತ. ಅದೇ ರೀತಿ ಇಲೇಶದ ನನೋರಿ ಬಿನ್ನೆ ಜಿಪ್ಪುನಾರೆ ಶ್ರೀ ಉದಯ ಅಮೀನ್ ಮಟ್ಟು ಗುರಿಕಾರ ಯುವವಾಹಿನಿ ರಿಜಿಸ್ಟರ್ ಕೇಂದ್ರ ಸಮಿತಿ ಮಂಗಳೂರು ಬಿರ್ಲಾ ನಮ್ಮೊಟ್ಟಿಗೆ ಉಪಸ್ಥಿತಿಯಲ್ಲಿದ್ದಾರೆ. ಬೇರೆಗಳ ಮೂಲ ಸೇರಿದ ಮಾತ ಬಂಧುಲ್ನ ಪರವಾದ ಪ್ರೀತಿಪೂರ್ವಕವಾದ ಮೋಕೆಡ್ ಸೊಲ್ಮೆ ಸಂದಾಯ್ತ. ಅದೇ ರೀತಿ ನನೋರಿ ಬಿನ್ನೆ ಶ್ರೀಯುತ ಜಯಂತ್ ನಡುಬೈಲು ಕ್ಷೇತ್ರಾಡಳಿತ ಸಮಿತಿ ಗೌರವ ಗುರುಕಾರೈನ ಗೌರವ ಗುರುಕಾರ ಕ್ಷೇತ್ರಾಡಳಿತ ಸಮಿತಿ ಕ್ಷೇತ್ರ ಗೆಜ್ಜೆಗಿರಿ ನಂದನ ಬಿಸಿಲು ಬೇರೆಲ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ. ಬೇರೆಲ್ಲ ಮೂಲ ಸೇರಿದ ಮಾತ ಬಂಧುಲ್ನ ಪರವಾದ ಪ್ರೀತಿಪೂರ್ವಕವಾದ ಮೋಕೆಡ್ ಸೊಲ್ಮೆ ಸಂದಾಯ್ತ ಮಂತಂದ್ರೆ. ಅದೇ ರೀತಿ ಗೌರವ ಉಪಸ್ಥಿತರಿದ್ದಾರೆ ಶ್ರೀಯುತ ಅಶೋಕ್ ಕುಮಾರ್ ಪಡ್ಕೋ ವಲಯ ಸಂಚಾಲಕರೇ ಬಿಲ್ಲವ ಗ್ರಾಮ ಸಮಿತಿ ಉಪ್ಪಿನಂಗಡಿ ವಲಯ ಬೇರೆಲ್ಲ ನಮ್ಮೊಟ್ಟಿಗೆ ಉಪಸ್ಥಿತರಿದ್ದಾರೆ. ಬೇರೆಲ್ಲ ಮೂಲ ಸೇರಿದ ಮಾತ ಬಂಧುಲ್ನ ಪರವಾದ ಮೋಕೆಡ್ ಸೊಲ್ಮೆ ಸಂದಾಯ್ತ. ಅಂಚನೆ ಶ್ರೀ ಕುಶಾಲಪ್ಪ ಗುರಿಕಾರ ಯುವವಾಹಿನಿ ರಿಜಿಸ್ಟರ್ ಉಪ್ಪಿನಂಗಡಿ ಘಟಕ ಬೇರ್ಲ ಇಲೇಸುಡ್ ಉಪಸ್ಥಿತರಿದ್ದಾರೆ. ಬೇರೆಲ್ಲ ಮೂಲ ಸೇರಿದ ಮಾತ ಬಂಧುಲ್ನ ಪರವಾದ ಮೋಕೆಡ್ ಸೊಲ್ಮೆ ಸಂದಾಯ್ತ ಮಂತಂದ್ರೆ. ಅಂಚನೆ ಈ ಲೇಸದ ಈ ಲೇಸದ ಬಿಲ್ಲವ ಗ್ರಾಮ ಸಮಿತಿಯ ಗುರುಕಾರನ ಶ್ರೀಯುತ ವಸಂತ ಕಜೆ ಬೇರ್ಲ ನಮ್ಮ ಉಪಸ್ಥಿತರಿದ್ದಾರೆ. ಆರೆಲ್ನ ಮೂಲ ಸೇರಿದ ಮಾತ ಬಂಧುಲ್ನ ಪರವಾದ ಮೋಕೆಡ್ ಸೊಲ್ಮೆ ಸಂದಾಯ್ತ ಮಂತೊಂದುಲ್ಲೆ. ಅಂಚನೆ ಶ್ರೀಮತಿ ಪವಿತ್ರ ಬೆಲಿಯ ಗುರಿಕಾರಲು ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಹಿರೇಬಂಡಾಡಿ ಬೇರ್ಲ ಲೇಸಿಡು ಉಪಸ್ಥಿತಿಲಿರು ಬೇರೆಲ್ಲ ಮೂರ್ತಿಯನ್ನ ಮಾತಾ ಬಂಧುಲ ಪರವಾದ ಮೋಕೆಡ್ ಸೊಲ್ಮೆ ಸಂದಾಯಿತ. ಅದೇ ರೀತಿ ಈ ಕಾರ್ಯಕ್ರಮದ ಬಾರಿ ಪೂರ್ಣದ ನೇರ ಪ್ರಸಾರನು ಮಂತ್ರಂಚಿನ ಸುದ್ದಿ ಮೀಡಿಯಾದ ಫಲಕ ಪುತ್ತೂರು ಮುಕ್ಕಲೆಗಳ ವಿಲೇಸ್ತ ಪರವಾದ ಮೋಕೆಡ್ ಸೊಲ್ಮೆ ಸಂದಾಯಿತ ಮಂತೊಂದು. ಅಂಚನೆ ಗುರುಕುಲ್ನ ಗುರುಪೂಜೆ ನಡಪದ ಕೊರ್ನಂಚಿನ ಅರ್ಚಕ ವೃಂದದಕ್ಲೆಗ್ಲ ವಿಲೇಸ್ತ ಪರವಾದ ಮೋಕೆಡ್ ಸೊಲ್ಮೆ ಸಂದಾಯಿತ ಮಂತೊಂದು. ಅದೇ ರೀತಿ ಭಜನಾ ಕಾರ್ಯಕ್ರಮ ನಡಪದ ಕೊರ್ನಂಚಿನ ಮಂಜುಶ್ರೀ ಭಜನಾ ಮಂಡಳಿ ಶಿವನಗರ ಹಿರೇಬಂಡಾಡಿ ನೆಂತ ಭಜನಾ ಮಂಡಳಿದ ಪದಾಧಿಕಾರಿನಾಗ್ಲೆಗ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದು. ಅಂಚನೆ ಬಾರಿ ಪೋರ್ಲದ ಸೌಂಡ್ ಸೌಂಡ್ ವ್ಯವಸ್ಥೆ ಮಂತ್ರಂಚ ಸವಿ ಸೌಂಡ್ ಉಪ್ಪಿನಂಗಡಿ ಹೊಲಗದಕ್ಲೆಗ್ಲ ಸೊಲ್ಮೆ ಸಂದಾಯಿತ ಮಂತೊಂದು. ಬಾರಿ ಪೋರ್ಲದ ವೇದಿಕೆಯನ್ನು ನಿರ್ಮಾಣ ಮಂತಿನಂಚಿನ ಸೆಟ್ಲಬಾಲ್ ಒಣ್ಣ ಕಮ್ಮಲ ರತ್ನವತಿ ಚಂದ್ರಶೇಖರ್ ವೇದಿಕೆ ನಿರ್ಮಾಣ ಮಂತಿನಂಚಿನ ಸೆಟ್ಲಬಾಲ್ ಇಲ್ಲದಕ್ಲೆಗ್ಲ ಲೇಸ್ತ ಪರವಾದ ಮೋಕೆಡ್ ಸೊಲ್ಮೆ ಸಂದಾಯಿತ ಮಂತೊಂದು. ಅದೇ ರೀತಿ ಶಾಮಿಯಾನ ವ್ಯವಸ್ಥೆ ಮಂತ್ರಂಚಿನ ಶಿರಾಡಿ ಶಾಮಿಯಾನದ ಮಾಲಕರೈನ ಶ್ರೀಯುತ ಯೋಗಾನಂದ್ ಬೇರಿಕೆ ಮೇರೆಗ್ಲ ಮಾತ ಬಂಧುಲ್ನ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದು. ಈ ಕಾರ್ಯಕ್ರಮ ಭಾರಿ ಅದ್ದೂರಿಯಾದ ನಡಪಡಂಡ ದಿಂಚಿ ರಾತ್ರಿ ಪಗಲು ಸಂಬಂಧಿಸಿದ ಬಿಲ್ಲವ ಗ್ರಾಮ ಸಮಿತಿಯ ಮಾತ ಪದಾಧಿಕಾರಿನಾಗ್ಲೆಗ್ಲ ಮಾತ ಬಂಧುಲ್ನ ಪರವಾದ ಸೊಲ್ಮೆ ಸಂದಾಯಿತ ಮಂತೊಂದು. ಅಂಚನೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಾಕಷ್ಟು ಮಾತ ಬಂಧುಲೆಗ್ ಸೊಲ್ಮೆ ಸಂದಾಯಿತ ಮಂತೊಂದು. ಬ್ರಹ್ಮಶ್ರೀ ನಾರಾಯಣಗುರು ಸ್ವಾಮಿ ಬಿಲ್ಲವ ಸಂಘ ಪುತ್ತೂರು, ಬಿಲ್ಲವ ಗ್ರಾಮ ಸಮಿತಿ, ಬಿಲ್ಲವ ಮಹಿಳಾ ಗ್ರಾಮ ಸಮಿತಿ ಹಿರೇಬೆಟ್ಟಾಡಿ, ಯುವವಾಹಿನಿ ಉಪ್ಪಿನಂಗಡಿ ಘಟಕ ಮಕ್ಕಳ ಮುಖಾಲಿಕೆ ನಡೆದ ರಂಜನ ಬ್ರಹ್ಮಶ್ರೀ ನಾರಾಯಣಗುರುಗಳನ್ನ 127ನೇ ಜನ್ಮದಿನಾಚರಣೆದ ಈ ಒಂದು ಬೊರ್ಲಲ್ಲಿ ಇಟ್ಟಿದ್ದು ನಮ್ಮೊಟ್ಟಿಗೆ ಈ ಪಾಲ್ಪಡೆಯ ಬಂದಿನ ಯುವವಾಹಿನಿ ಕೇಂದ್ರ ಸಮಿತಿ ಪುಟ್ಟನಿನ ಕಾರ್ಯಂತರು ಕಾರ್ಯದರ್ಶಿ ಸತೀಶ್ ಕೀಳ್ಪಾಡಿ ಮೇರೆಗಳ ಮೊಂಗೇಡು ಈ ಒಂದು ಲೇಸಿಗೆ ಎದುಕೊಂದು ಸೊಲ್ಲು ಸಂದಾಯ ತಂದರು. ಅಂಚನೆ ಈ ಒಂದು ಕೊಲ್ಲದ ಈ ಒಂದು ಕಾರ್ಯಕ್ರಮ ಮಾಡ್ತಾರ ಜಾಗದ ವ್ಯವಸ್ಥೆ ಮಂತುಗಳನ್ನ ಆನಂದ ಶೆಟ್ಟಿ ಮೃತ ಸಹೋದರರು ಹೆನ್ನಾಳ ಮೊದಲ ಮಾತ್ರ ಇಲ್ಲ ಸೊಲ್ಮೇಲೆ ಸಂದೇಹ ತಂತಾರೆ. ಈ ಒಂದು ಕಾರ್ಯಕ್ರಮ ಕೊಲ್ಲು ನಡಪೇರ ಜಾಗದ ವ್ಯವಸ್ಥೆ ಮಂತು ಕೊಡ್ತಾರೆ. ಬೈದನ ಮೆಗ್ದಿ ಕಾಂತಣ ಬೈದನ ಬುಡೆದಿ